తెలిపావుడు ಒಂಜಿ ಆತು ಪೊರ್ತು ಮೋನಡು ತೆಲಿಕೆ ಮೂಡ ಆವಡು ಪನ್ಪುನ ಒಂಜಿ ಒಂಜಿ ಉದ್ದೇಶದಿ ಒಂದು ಈ ಒಂಜಿ ವೇದಿಕೆಡು ಎಂಕ್ಲೆನ ಮೂಲು ದೂರಡ್ದು ಲೆಪುಡಾದು ತೆಲಿಕೆದ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿದ್ದೇವೆ. ತೆಲಿಕೆದ ಗೊಂಚಿಲ್ ಪನ್ಪುನ ಹಾಸ್ಯದ ಪ್ರಸನ ಗಾಯನ ಕಾರ್ಯಕ್ರಮ ಅಂಚನೆ ನೃತ್ಯ ಕಾರ್ಯಕ್ರಮದ ಒಂಜಿ ಸಮ್ಮಿಳಿತ ಕಾರ್ಯಕ್ರಮ ತೆಲಿಕೆದ ಗೊಂಚಿಲ್ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತೀನಿ ದಾಯಿಗೆ ಪಂಡ ನಿಖಲ್ನ ತೆಲಿಕೆ ನಿಖಲ್ನ ಮನೋರಂಜನೆಗೋಸ್ಕರ ಅದಕ್ಕೋಸ್ಕರ ಸುರ್ಕಾತ್ ಸಂಘದ ಸಂಘ ಮಿತ್ರರಿಗೂ ಜೋರಾಯಿನ ಅಭಿನಂದನದ ತಾಟಿ ಸಂದಾಯಿತ ಮಲ್ಪಡು ಬಂದು ನಿಖಲ್ಡ ಮಾತಾಡಲಾಕೇನೊಂದಿಲ್ಲ ತೆಲಿಕೆ ಪನ್ಪನು ಅವೇತೋ ಸಿಖ್ ಸಂಕಟಲಿಗೆ ಮಾತ್ರ ರಾಮಬಾಣ ಅಪ್ಪನಿಗೆ ಅಂಚಿಂತವಲು ನಿಖಲ್ನ ತೆಲಿಕೆ ನಿಖಲ್ನ ಮನೋರಂಜನೆಗೋಸ್ಕರ ಈ ಒಂಜಿ ಲೇಸು ತೆಲಿಕೆದ ಗೊಂಚಿಲು ನಿಖಲಿಗೆ ಮಾತಾಡಗಳ ಗೊತ್ತಿತ್ತಿಲಕ ನಮ್ಮ ಟಿವಿ ಪ್ರಸಾರ ಅಪ್ಪಿನಂಚಿನ ಬಲೆ ತೆಲಿಪಾಲೆ ಈ ಒಂಜಿ ರಿಯಾಲಿಟಿ ಶೋಡು ಮಾತಾ ಸುತ್ತುಡ್ಲ ಪಾಲ್ಪಡೆದು ಪ್ರಶಸ್ತಿ ಸುತ್ತುಗು ಬತ್ತನಂಚಿನ ತಂಡ ಪಂಡ ಊರು ಪರ ರಾಜ್ಯ ಪರ ದೇಶಡ್ಲ ಪ್ರದರ್ಶನ ಕೊರದು ಮೆಚ್ಚುಗೆದ ಪಾತರ ಪಡೆಯಿನಂಚಿನ ತಂಡ ಪಂಡ ನಮ್ಮ ಕಲಾವಿದರು ಬೆದರ ತಂಡದ ಒಂಜಿ ಅಂಗಸಂಸ್ಥೆ ಟೀಮ್ ಮಿಜಾರ್ ನಿಗ್ಲೇನು ಬಂಜಾರ ತೆಲಿಪಾರೆ ಎಂಗ್ಲ ತಂಡದ ಮಾತಾ ಕಲಾವಿದರು ಸಜ್ಜಾದು ಅಂತಿದ್ದಾರೆ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಶುರು ಆಡ್ಬಂಡ ಗಣಪತಿನ ಸುಗಿಪು ಅಗತ್ಯ ಏಪಲ ಗಣಪತಿನ ದುಂಬತ್ತಿಗೆ ದಿವಂದೇ ಎಂಗುಲು ಮಾತಾ ಕಾರ್ಯಕ್ರಮ ಶುರು ಮಲ್ಪುನ ನಮ್ಮ ಸನಾತನ ಸಂಸ್ಕೃತಿದ ವಾಡಿಕೆ ಅಂಚನೆ ಗಣಪತಿನ ಸುಗಿಪದ ಮುಖ್ಯನ ಈ ಒಂಜಿ ಕಾರ್ಯಕ್ರಮ ಚಾಲನೆ ಮಲ್ಪರೆ ನಿಕಲ್ಡ ಮಾತಾಡಲ ಅನೂಕೆರನ್ನ ಟೀಮ್ ಮಿಜಾರ್ ಶಂಭು ಮಗಲಂಬೋದರ ದುಂಬುನಿ ನದಿ ಒಂದು ಇಂಬುನಿ ಕೊರಡೊಂದು ಸುರುಟು ಸುಗಿತದು ನಂಬೊಂದು ಓಮಿತ್ತ ಲೋಕದ ಅರಸು ಕಣ್ಣುಗು ತೋಜುನ ರೂಪ ಕೈಕು ತಿಕ್ಕುನ ಗಂಟು ಇಯತ್ತು ಕೊಪ್ಪರಿಗೆ ಪರಕೆ ಕೊರ್ರಗಿಚ್ಚಿ ಕಾಲಿ ಕೈ ರಟ್ಟೆನು ಜೋಡ್ಯಾದ ನಟುನಾ ಆಡಂಬರದ ಭಕುತಿ ಎನ್ನತ್ತು ಸಂದಾವ ನಿಕ್ಕು ಸೊಲ್ಮೆ ಕಚ್ಚೊಡೆನ್ನ ಕೊರ್ಲ ಗೆಲ್ಮೆ ಮಹಾಗಣಪತಿಯನ್ನು ಸುಗಿತೊಂದು ಅಪ್ಪ ಶಾರದನ ಸ್ಮರಣೆ ಮಲ್ತೊಂದು ಈ ಕ್ಷೇತ್ರಡು ನಿಲ ಐನಂಚಿನ ಮಾತ ದೈವ ದೇವರನ್ನ ಸ್ಮರಣೆ ಮಲ್ತೊಂದು ಕೂಡ್ದಿ ಕಲಾಭಿಮಾನಿ ಬಂಧುಲೇನು ಮೋಕೆಡು ಎತ್ಕೊಂಡು ಈ ಒಂಜಿ ತೆಲಿಕೆದ ಲೇಸನು ಶುರು ಮಲ್ತೊಂದುಲ್ಲ ತೆಲಿಕೆದ ಗೊಂಚಿಲ್ ಬಂಧುಲೆ ಏಪಲ ಋಣಾನು ಬಂದ ರೂಪೇಣ ಪಶು ಪತ್ನಿ ಸುತಾಲಯ ಒಂಜಿ ಆಣಗ ಪೊಣ್ಣಗಾಣ ಆ ದೇವೇರು ದುಂಬೆ ಸೃಷ್ಟಿ ಮಲ್ತುಪ್ಪೇರು ಒಂಜಿ ಮದಿಮೆ ಆಯ್ ಬೊಕ್ಕ ನಮ್ಮ ಯೌವನಾವಸ್ಥೆಡು ಮಲ್ತಿನಂಚಿನ ಕೆಲವು ತಪ್ಪುಲುಪ್ಪ ಲವ್ ಪ್ರೀತಿ ಪ್ರೇಮ ಪಣದು ಅಂಚಿಂಚಿ ಒಂಚೂರು ಸಾದಿ ತತ್ತುಪ್ಪ ಆ ಸಾದಿ ತತ್ತಿನ ಪಜ್ಜಲು ಮದಿಮೆ ಆಯ್ ಬೊಕ್ಕ ನಮ್ಮ ಎದುರುಗು ಬತ್ತಂಡ ಐಟ್ ಕುಸೇಲಿ ಎಂಚ ಪುಟ್ಟುಂಡು ಪನ್ಪನಿ ನಿಕ್ಲ ದುಂಬತ್ತಿಗೂ ಬಂಜಾರ ತೆಲಿಪಾವನ ಮುಖ್ಯನ ತೆರಿಪಾದ ಕೊರ್ರೆ ಬರುವುದಿಲ್ಲ ನಿಕ್ಲ ಜೋರುದ ಮೋಕ್ಯದ ತಾಟಿ ತೊಟ್ಟಿಗೆ ಎತ್ಕೊಳ್ಳಿ ಟೀಮ್ ಮಿಜಾರ್. ಪ್ರತಿ ಒಂಜಿ ಮನುಷ್ಯನ ಪಾತೆರ ಒಂಜಿ ಬೇತೆಪ್ಪುಡು ಮನಸ್ಸು ಒಂಜಿ ಬೇತೆಪ್ಪುಡು ಪಾತೆರಗುಲ ಮನಸ್ಸುಗಳ ಕಾಂಬಿನೇಷನ್ ಪೂಜಿ ಮೂಲೊಂಜಿ ಸಂಸಾರ ಉಂಡು ಪಿದೈದ ವಿಷಯದುಂಡ ಸೂಪರ್ ಉಲೈದ ವಿಷಯದುಂಡ ಕಾಂಪರ್ ಆನೆಯ ಮೇಲೆ ಅಮ್ಮೆರು ಕಂಡೆ ಅಮ್ಮೆರ ಮೇಲೆ ಅಜ್ಜೆರು ಕಂಡೆ ನನ್ನೇನ ಕಂಡೆ ಊಟದಲ್ಲಿ ಕಪ್ಪು ಚೂರ್ಣ ಕಂಡೆ ಊಟದಲ್ಲಿ ಕಪ್ಪು ಚೂರ್ಣ ಕಂಡೆ ನೀರು ಬಂದು ಮಾಲ್ತು ಹೋಗ್ತೀನಿಯಾ ಛೇ ಬಂದು ಮಾಲ್ತು ಹೋಗ್ತೀರಿಯಾ ಬಾರಿ ಬಂಗಪ್ಪನ ಬಂದು ಮಾಲ್ತು ಹೋಗಿರ್ದಂಡ ಎಂಚಿನ ನೋಡಿ ಹಲೋ ಅವು ಸಾರಿ ಇನ್ನೋದಲ್ಲ ಮಾತೇರಿಗೆ ಹಲೋ ಚೆಕ್ ಒಂದು ಕುದಿಕೆ ಮುಲ್ತಿಲೆ ಕಾಣ ಅವು ಸಮ ಸರಿ ಹೆಜ್ಜಿ ಒಂಚು ಬಿರಾಲಗೆ ಇತ್ತವರ ಮಾತಾಡಿಗೆ ಹಲೋ ಯವ್ವ ಒಂದು ಕೋಗಿಲೆ ಕಾಡುಗೆ ಹೋಗಿಲೆ ಅಂಚ ಎಂಚ ಒಂದು ಕಣ್ಣಾನಿ ಹೊಡೆದಿ ಬಂಡದು ನಮ್ಮ ಎಂಚೊಳ್ಳ 5 ವರ್ಷ ನಲ್ಲ ನಂಗೆ ಡಿಮಾಂಡ್ పోతుంది ಗೊತ್ತುಂಟಾ ಆತ್ಮ ಅಲ್ಲ ಫಂಕ್ಷನ್ ಗೆ ನಮ್ಮಲ್ಲಿ ಲೇಜ್ಯರ ಅವೇ ಮಾಡ್ತೀನಿ ಐಕೆ ಮಾಡ್ತೀನಿ ಏಪಲ ಕಣ್ಣಾನಿ ಹೊಡೆದಿ ಎಂಚ ಪೋಟ್ನಮ್ಮ ಏಮೇಲ ಒಂದೆಲ್ಲ ಏಮೆತ್ತ ಅಂಜು ಬೇತದ ಅದನ್ನ ಜೋಡಿ ಉಂಡಿ ಅವಂಗೆ ನೆನಪುಳಾರ್ ಬುಜಿತ್ತೆ ಜೋಡಿದ ವಿಶೇಷ ಪಡ ಆವಡ ಅಂದತ್ತ ಒಂಜಿ ಖಂಡಾನಿ ಅಲ್ಪ ಒಂಜಿ ಖಂಡಾನಿಯಾಗ ಒಂಜಿ ಏತು ಜನ ಮರ್ಯಾದೆ ಕೊರುತ್ತೀರಿಯಾ ಅವೇನು ಅಲಚನೆ ಅಲ್ಪೋಡಿ ಇಲ್ಲಾಡು ಒಂಚೂರಾನ ಮರ್ಯಾದೆ ಕೊರ್ಪಣೆ ಅಂಕ ಅತ್ತಿ ಖಂಡನಿಗೆ ಮಾತ್ರ ಮರ್ಯಾದೆ ಕೊರ್ಪುನು ಏನಾನು ಏತು ಜನ ತೂಂದಿತ್ತೇನು ದಿನೇ ಗೊತ್ತುಂಡಿ ಏರೇನು ಏನಾನು ನೀನಾನೆ ಏರ್ದು ಅಂತೆ
ಅತ್ತಿ ಪೊಂಜೋಲ್ ಮಾತ ಅಂಚವನೆ ಸೀರೆನು ಸೀರೆ ನಾನು ಸತ್ಯವಂತ ಮಾರೈತಿ ಅಂತ ಬೇಜಾರು ಬರಲ್ಲಿ ಇಂಚಿನ ಸೀರೆ ಒಂದು ಏಪ ಹೋಲಿತೀನಿ ಸೀರೆ ಅಯ್ಯೋ ಇರಿಗಿರಿ ಸೀರೆದ ನೆನಪಿಜ್ಜ ಗೊತ್ತು ಜಿಂಕುಂದು ಹೊಸ ಸೀರೆನಾ ಮೇಲ್ ಸೀರೆ ಮೇಲ್ ಸೀರೆ ಮೇಲ್ ಸೀರೆ ಹಾ ಅವ್ವ ನಮ್ಮನೆದ ಬರೋ ಸೀರೆಲು ಪುಡಿಯ ಮೇಲ್ ಸೀರೆ ಮಿತ್ತು ಸೀರೆ ಅಡಿ ಸೀರೆ ಅಯ್ಯೋ ದೇವರೇ ನೀ ಮೇಲ್ ಸೀರೆ ಇರ್ ಮದ್ಮೆದಾನಿ ಕೊಡ್ತೀನ ಸೀರೆ ನೆನಪಿದ್ದೀರಿ ಓ ಯಾನೇ ಕೊಡ್ತೀನಿ ಓಕೆ, ಇದ್ದೀರಾ? ನಾನು ಸುಮಾರು ಜನ ಕೊಡ್ತೇನೆ ನೆನಪು ಅಜ್ಜಿ ಯಾವ ಹೆಂಗ್ ನೆನಪಿತ್ತು ಜಾತಿ ಹಾ. ಐಕೆ ಬಂದ್ಬಿನಿ ಅಲ್ಪ ಏನಾರ ಪಾತ್ರ ಅಂತದೆ ಬಗ್ಗವ ತಿರ್ಗ ಏನು ಅಲ್ಲಿ ಕಾಲ್ ಬರುದುಂಡಿ ಏರ್ದು ಏರ್ದಲ್ಲ ನೀ ಏರ್ದಲ್ಲ ಒಂದೇನ ಫ್ರೆಂಡ್ ನೈ ಅಂದ ಏರು ತುಂಬು ಜನ ತುಂಬುಗ ಅಂಬುಜಿ ಅಂಬುಜ ಅಂಬುಜಾನ ತತ್ತಣಿ ಅವು ನಿಕ್ಕ ಪನ್ನಗ ತತ್ತೀನಿ ಉಂತಲಿ ಯಾನ್ ಪಾತಿರ್ವೆ ಡಾಮರ್ ಮಿಸ್ಟಿಕ್ ಹಲೋ ದಾದಾಗೆ. ಬೋಲ ಅಂಬುಜ ಓ ಇಂದಿನಲ್ಲ ಗುತ್ತು ಜತಿ ಮಲ್ಲ ಇವಟ ನನ್ನ ತುಳುಟು ಅಂದಂದು ಈ ಪೋಲದಿ ಎಂಡ ಪಾತಿರನ್ನು ಬುಡ್ಚಿ ಹೌದಾನೆ ಬೆಚ್ಚ ಎಂಕ್ಲ 5 ವರ್ಷದ ಈತ್ಲಾಕ ಎನ್ನ ಕಂಡನಿ ಫಂಕ್ಷನ್ ದಿತ್ತೀರು ನಿಕ್ ಬರ್ರೆ ಸನ್ನೆ ನಿಕ್ ಯಾನಂದೆ ಬಂಡ ನೆಡ್ಡಾಂಡಿ ಬೊಕ್ಕಿಂಚಿನ ಗೊತ್ತುಂಡ ಹ? ಇಂಕ ಪದ್ರಾಡ ಪವನ್ ಬಂಗಾರ ಪಾಡ್ದಿರ್ದಿ ಏಪಯ ಮಾತು ಒಪ್ಪದದಿ ಅವನ ಸಮ ಹಾ. ಸಂತೆದ ಮಂಜೇಶ್ವರ ಬೊಕ್ಕಿಂಚಿನ ಗೊತ್ತುಂಡ ಎಂಕ್ ಈ ಸತ್ತು ಮನಿ ಕನಪೆ ಪಂತಿರ್ದಿ ಮನಿಯ ಓ ಮನಿ ಎಂಕದಾನೆ ಗೊತ್ತುಂಟು ಕೇಳುವೆ ಆರಡನೆ ಹ? ದಿ ಓ. ಈರೆಂಕ್ ಓ ಮನಿ ಕನಪೆ ಪಂತೀನಿ ನಾಗಮನಿ ಅಲ್ಲದಿ ನಾಗಪನಿಗಿದಿ ಅಂದು ಉಂತುಂತು ಎಂಚೊಂಡು ನಾರಡನೆ ಕೇನವ ಈ ಆರೆ ಪನ್ಪೇರು ಅಲ್ಲಿ ಅವು ಎಂಚೊಂಡು ಪನ್ನುಡಿಕೆ ಆಳ್ಕೆ ಹಾ. ಉಲ್ಲಲ್ಲ ಉಲ್ಲಾಲ್ ಉಲ್ಲಾಲ್ ತುಂಬುಜ ಅಂಬುಜ ಅಂಬುಜ ಹಾ. ಅಂಬುಜ ಓ ಪನ್ ಓ ಎಂಜಿನ ಮನಿಯಾವು ಅವು ಓಲ್ ತಿಕ್ಕೊಂಡೊಂದಿಗೆ ఉన్నాయి ಅವು ಈ ಮಲ್ಲ ಕಾಡಲೆಗೆ ಉರ ಬೋಡು ಚಾರ್ಮಾಡಿ ಘಾಟಿ ಬೊಕ್ಕ ಆಗುಂಬೆ ಘಾಟಿ ಪುರ ಗೊತ್ತುನ ತನಕ್ಕೆ ಘಾಟಿ ಗೊತ್ತುಂಡ ತನಕ್ಕೆ ಅಡೆ ಪೋದು ಮಲ್ಲ ಮಲ್ಲ ಕಾಡಲೆಡು ಪುಂಚಲೇನು ಪುರ ನಾಡು ಪುಂಚ ಪುಂಚ ಗೊತ್ತಲ್ಲ ಹುಚ್ಚುದ ಪುಂಚ ಪುನತ ಅವು ತಿಕ್ಕಂಡು ಆಯ್ತು ಲೈ ಕೈ ಬಾಡೋಡು ಮಲ್ಲ ಸಂಕ ಮಾಲೆ ಮಾಡೋದು ಒಂದು ಹುಚ್ಚುಂಡತ್ತ ಮಲ್ಲ ಇತ್ತ ತಾರೆ ಟುಪ್ಪುಂಡು ಮಣಿ ಓ ಅಂದು ಇತ್ತೆ ಯಾನು ಮಧ್ಯಾಹ್ನ ಒಣಸು ಮಲ್ತದ್ದು ಬಿದಾಡುವೆ ಬೊಕ್ಕ ಬೈಯಾಡು ತಿಕ್ಕೆರ ಸಾಧ್ಯತೆ ಉಂಟು ಬರ್ಪನ ಈ ಬೊಕ್ಕ ನಿನ್ನ ಕುಟುಂಬದಕ್ಕಳು ಬರ್ಪೇರ ಒಂಜಿ ಕೆಲಸ ಮಾಡ್ಕೊಳ್ಳಿ ಮಂಜಾಲ ಬಸಟ್ಟೆವಾಳೆಯೋ ಈ ರೀತಿ ನೀರು ಕಟ್ ಮಾಡ್ತೀನಿ ನೀರು ಕಟ್ವಾಲ್ ಬಂದೆ ಅಂತ ಸೈಪಿನವ ಕಂದೆ ಒಂಜಿ ಭೂತದ ಮನಿ ಗಂಟೆ ಕಾಸಿಜ್ಜಿ ಹಾಲು ನಾಗವನಿಗೆ ಓದ್ತಲ್ಲ ಮಂಡೆ ಚೆಡು ಪ್ರಗಮತ ಎವ್ವೇ ಪಂತಿ ನೀರು ಯಾನು ಸೈಡ್ ಮನಿ ಗಣಪ ಅದು ನಿಕ್ಕು ಅಂತ ನಾನು ಕಡೆಪಿಗಾಲ ಗಣಪ ಎಂದು ಅಂತೀನಿ ಇದೆ ಕಡೆ ಎಪಿಕಲ್ ಕನಪೆ ಪಂತಿನ ಆ ಬಕ್ಕ ಯಾನ್ ಕಲ್ಲು ಬಂದಾಗ ಬೇತೀನಿ ನೀನು ಎಂಚಿನ ಅವಡು ನಮ್ಮ ಹೆಚ್ಚಿನ ಗೊತ್ತಿದೆ ಇತ್ತೆ ನಮಕ್ ಮದ್ಮೇದ 5 ವರ್ಷ ಅಂಡ 5 ವರ್ಷ ಎಂಚ ಈತ್ ದಿನ ಹಾ. ಏನ ಹನಿಮೂನ್ ಗ್ಲೆತ್ತಂ ಪೋತಾರ ಒಂಜಿ ದಿನ ಅಂಡಲ ಮಕ್ಕದಾಗಿ ಹನಿಮೂನ್ ಪುರ ದಾಯಿ ಮಂಡೆ ಚೊಡುಪುನಾಗ ಪಟ್ಟದ ಆತಿ ಪಕ್ಕದಲತ್ತಿ ನೀತ ಹನಿಮೂನ್ ಪೋಡೆ ಸರಿ నీకు ఓడే పోడు ఆశండు ఎంకుండతి ఆ. స్విట్జర్లాండ్ కి పోయి రాసి ఉండి ఓడే స్విట్జర్లాండ్ కి లేతం పోపరి ಸ್ವಿಟ್ಜರ್ಲ್ಯಾಂಡ್ಗೆ ಲೆತ್ತೊಂದು ಪೋಪುಜಿ ఒక ಖಜಾವು ಲ್ಯಾಂಡ್ಗೆ ಲೆತ್ತೊಂದು ಪೋಪೆ ವಾಮಂಜೂರುಡು ಒಂಜಿ ಖಜಾವು ದೊರ್ಪುನ ಲ್ಯಾಂಡ್ ಉಂಡು ತಡೆ ಲೆತ್ತೊಂದು ಪೋಪೆ ಒಂಜಿ ಸಿಗರೆಟ್ ದೆತ್ತೊಂದು ಒಂಜಿ ತೂಕೊರ್ರೆ ಸಿಗರ್ಲೈಟರ್ಗೆ ಗತ್ತಿಜ್ಜಿ ಸ್ವಿಟ್ಜರ್ಲ್ಯಾಂಡ್ದ ಸುದ್ದಿ ವಾತಿರುವಾಳು ಎಂಚಿನ ಅವಡು ಬಾರಿ ಖುಷಿ ಆಯ್ನಿಯ ಎಂಕ್ ನೀನು ಒಂಜಿ ಆ ಫಂಕ್ಷನ್ ದಲ್ಪ ಗಡಿ ಗಡಿ ತೂಕಂದಾಪಿನಿ ಯಾನು ಇಂಚ ನಿನ್ನೋರ ಇಂಚ ನಾನು ನಿಲ್ಕದಿ ಯಾನು ಚೇಜಿ ಉಪ್ಪುನಾಗ ನಿನ್ನೋರ ತೂಯ ಇಂಚ ಓಲ್ಲ ಅಂದ ತೂಕಂದು ಈ ಒಂಜಿ ಸೈಡ್ಗೆ ಹೋದು ಈ ಎರಡನ ಪಾತ್ರ ಒಂದಿತ್ತ ಏರಡ ಮನೆಗೆ ಅವು ಗುಲಬೆಕ್ಕಡಿ ಗುಲಬೇಕಡ ಪಾತ್ರ ಒಂದಿತ್ತ ಎಂಚ ತೋಜೊಂದಿತ್ತ ಎಂಚ ದಿಟ್ಟೋ ರಂಬೆನಿ ಅಂದ್ಯಾ ಅವು ಬುಡ್ಕ ಬಕ್ಕೊಂಜಿ ಕುಡೋರ ಒಂಜಿ ಮಿಡ್ಲಿಡು ತೂಕ ನಾಡು ಆ ಪಕ್ಕ ತೂಪ ಈ ಒಂಜಿ 90 ಡಿಗ್ರಿ ಬೆಂಡಾದು ಗಿರಿಜಕ್ಕಡ ಪಾತ್ರ ಒಂದಿತ್ತ ಅವಳ ತೂತಾರಿ ಎಂಚ ತೋಜಂತ ಎಂಚ ದಿಟ್ಟೋ ಬೇವರ್ಸಿ ಊರ್ವಾಸಿ ಊರ್ವಾಸಿ ಅಂಚ ಪಲ್ಲೆ ಸೂಪರ್ ತೋಜಂತೆ ಅಯ್ಯೋ ಈರೆ ನನ್ ಕುಗರ್ರೆ ಇಂಕ ನಾದಿ ಯಾಪಲ ಕೈದಿನಾಗ ಮೇಲು ಕೈದಿನಾಗ ಪಂಡದ ದೀಲವ ದಾಯ್ಗು. ಮಲ್ಲ ಪೊಲಿಮಲ ದೀಲೆ ಕಾಡು ಅಂದ ಬಗ ಎಂಜಿನೆ ಅವು ನಾರು ಕಾಟಿದಿನ ಕೈ ಪೂರ ಮದ್ನಾದ್ ಬಣ್ಣಗಳ ಒಂದ್ವೇ ಕೈ ಇತ್ತೀನಿ ನಿನ್ನ ಅಮ್ಮೆಯರು ತುಂಬ ಕಲ್ಲಿಗೆ ತೋಂತೇರ ನರಂಬು ಪೂರ ಮಿತ್ತು ಊರ್ದುಂಡಿ ಕರ್ಮ 5 ವರ್ಷ ಆಯ್ತ ಮದ್ನಾದ್ ಆವ ಇತದಾನ ಹಾ 5 ವರ್ಷ ದುಂಬುದ ಮಾತವರ ಎನ್ನಿಲೆಗೆ ಎನ್ನೋಡು ದಯ ಬಣ್ಣಗ ಆನಿ ನಿನ್ನ ಒಂಜಿ ಫಸ್ಟ್ಗೆ ಮದಿಮಾಯ ಮದುಮಲಾದ ಬೈದಿನಿ ಬಣ್ಣಗ ನಿಕ್ಕೊಂಜಿ ಕಳಸೇಡಿ ಹರಿದಿದ್ದೀರಿ ಅವೇನು ಕಿಚ್ಚಿದ್ದಾಗ ಅವೇನವರ ಎನ್ನುವೆ ಸುರ್ಪನಕಿ ಆನಿ ಕೊರೋನಾ ಶುರು ಆಪಿ ನಾನಿ ಬತ್ತ ಒರ್ಚು ಬಂಡಾಲ ಇಲ್ಲವಾಗಲು ಒತ್ತಾಡು ಬಂದು ಹೇಳ್ತೀನಿ ಬಂಗಾಲ ಕಲ್ತಿರ ನನ್ನ ಲವಾರ್ನ ಬುಡ್ದು ನಿನ್ನ ಕೆಡು ಮೂಸುಡು ತೂದು ಎಂಗೆ ಸಾಕಾದ್ಬೋದು ದಿ ಎನ್ಯಾರಿ ಎನ್ನಿಯ ಎಂಚಿನೊಂದು ಎಂಟ್ರೆನ್ಸ್ ನಿನ್ನ ಈ ಇಂಚ ಬತ್ತೀನಿ
ಕಿಕ್ ಅರಿಬೋದು ಸೀದಾ ಅರಿಬೋದು ನತ್ತ ಆ ಕಳಸೆಡ್ಚಿನ ಅರಿಬೋದು ಎನ್ನ ಅಮ್ಮೆರ ಫೋಟೋ ಮಾಡ್ದಿತ್ತೀರಲ್ಪ ದಿವಂಗತ ಸೇಸಪ್ಪ ಅವು ಬೋದು ಪಾಠ ತೀರ್ತು ಬಿಡ್ದಾರಿ ಹೆಚ್ಚಿನ ಎಂಟ್ರಿಯ ಸಾಲಿಡ್ ಎಂಟ್ರಿ ಬೇಡ ಸಾಲಿಡ್ ಎಂಟ್ರಿ ಮಹಾಲಕ್ಷ್ಮಿ ವೈದ್ಯಲ ಕಾತನಿಲ್ಲ ಎನ್ನ ಎಂಟ್ರಿ ಎಂಜತ್ತಲು ಈರ್ನ ಬೋಡಿ ಬೋಡ್ಬೇಕ ನಿನ್ನ ಬಂಡಿ ಒಕ್ಕ ಉಂತಲೇ పోకుంటా యాన్ దాయిన మధ్యనో ఇల్లేదట్లా వస్తాయి కదా యాని ముసుంటు నాయని ఛే ఎన్న ఐటోలు ఈ జంత ఐటోలు సైతే పోయి ಭಯಂಕರ ಪುಗಾರಿ ಅದು ಜೊನತ ಅಂದಿ ಎಂಚತ್ತನೆ ಈರ್ನ ತುಂಟಾಟು ನೀನ್ ಕಳ್ಳ ಕಲ್ಲ ಬಣ್ಣಕ ಈ ಪಾತೆಗಾಲ ಕಲ್ಲು ಅನ್ಲೆಕ ಎಂಚಿನ ನೋಡಿ ಬಾರಿ ಬೇಜಾರ ನಮ್ಮ ಆತ್ಮಲ್ಲ ಫಂಕ್ಷನ್ಗೆ పోతತ್ತ ಅವಳು ಆರ್ ಏರ್ ಪಂಡ ಚಿಕ್ಕಪ್ಪೆ ಪಣ್ಣಗ ಆರಗಿ ಆರ ಪೊನ್ನ ಮನಸ್ಸು ಯಾನ ಚಿಕ್ಕಮ್ಮ ಪನೋಡು ಯಾನು ನಿನ್ನ ಮಾಮಿಗೆ ಅಂಚೆ ಇಂಚ ಪನದು ಪೇರ್ತಾರೆ ಆರು ಅವಳು ಪೋದು ನಲ್ದಿರತ್ತ ಸ್ವಯಂ ಅಂದಿ ನಮ್ಮ ಫಂಕ್ಷನ್ ನಲ್ಪಂದ ಬೀತಿರಲ್ಲಿ ಇಪ್ಪಿರರಿ ಅಂಚತ್ತೆ ಅರಗಿ ದುಂಬೆ ಆರು ಯಕ್ಷಗಾನದ ಒಂಜಿ ಎಡ್ಡೆ ಒಂದು ಸ್ತ್ರೀ ಪಾತ್ರದ ಅಂಚ ಪಣ್ಣದ ಪೋಯಿನಲ್ಪ ಪೂರ ದಾಯತೋ ಜಪ್ಪವಡು ಮೇರೆಗೆ ಭರತನಾಟ್ಯ ಅಲ್ಪ ದಾಯ ಮಲ್ಪಡು ನಾನು ಕೇಳಿ ಅಲ್ಲಿ ಚೀರ ಇಕ್ಕಿದ್ದಾರೆ ನೆರ್ಪುನ ಮಲ್ಲ Kutakajum dadim danakajum dalam kutakajum dadim danakajum dalam kutakajum dadim danakajum dalam kutakajum danakajum ఇదిలా పుత్తుమోను ఎవడెల్లల నేను నానులా చట్టే నాగవల్లి నక్కని రద్దు తరుగుత ಎಷ್ಟು ಹಾಕೊಂಡು ಚೊಲ್ಲಿಟ್ಟು ಇತ್ತು ಉಲ್ಟ ಗೊಪ್ಪೆಯ ವಿಡ ಮಾಟೆ ಸಾವುದ ಸ್ವರೇ ಇರ್ನ ಎಬೆ ಮಕ್ಕಳ ಮಾತ್ರ ಜಾಗೃತಿ ತಾನೆ ಏಪಲ ಹಚ್ಚಿನ ಬಾಲೆ ಏಪಲ ಏನನೆ ಚಿಕ್ಕಪ್ಪ ನೆಪ್ಪು ಏತಿ ಕಿರಿಕಿರಿ ಚಿಕ್ಕಪ್ಪ ಅಂತಂದೆ ಮಗ ಈರ್ ಬನ್ಲಕ ಚಿಕ್ಕ ಮನ್ಲೆ ಬರ ಮರ್ಲ ಎನ್ನ ಅಪ್ಪನ ಹೃದಯ ಮಾತ್ರ ವಾತ್ಸಲ್ಯ ಉಂಟು ಗೊತ್ತುಂಟ ತಾನೆ ಚಿಕ್ಕಮ್ಮ ಅಂದಲೆ ಎప్పుడు ಮೋಕಿಡು ಆಡಿ ಈ ಲಂಚನ ಮಗ ಮಾಮಿ ಇಂದಲೆ ಎప్పుడు ಮಾಮೂಲಿ ಲಿಪ್ಪರ ಬಲ್ಲಿ ಅವ ಯಾನ್ ಏಪಲ್ ಅಂಚಿನ ತಿಲೆಪ್ಪುನು ಎಂತ ಡ್ಯಾನ್ಸ್ ಎಂಚಾತ್ರ ನಿಮಗ ಅಯ್ಯೋ ದೇವರೇ ಏತು ಶೋಕು ಏತು ಲಾಗಿ ಡ್ಯಾನ್ಸ್ ಇರ್ನ ಏತು ಹಾಗೆ ನಂಚಿದೆ ಮಗ ಹಾಗೆ ಸ್ತ್ರೀ ಪಾತ್ರ ಪಣ್ಣ ನಂಜೆ ನಂಜೆ ಸೈಪಿ ಅಂದೆ ಯಾಪದನ್ನು ನೆರೆದೆಪ್ಪುನು ಏನನ್ನು ಕಡಪಡು ದೆಪ್ಪುನು ಎನ್ನ ಕುಡುಂಜಿ ಡ್ಯಾನ್ಸ್ ಇತ್ತದೆ ಮಗ ಆ ಎಂಸಿದೆ ಬುಟ್ನೆ ಇಚ್ಚಿ ಗೊತ್ತುನಾ ಎಂಜೆ ಏಟಾಂಡು ಯಾನ್ ಬುಡ್ಪುಜಿ ಬೊಕ್ಕೊಂಜ ಸ್ತ್ರೀ ಪಾತ್ರಕ್ಕೆ ಯಾಪಲ ನೆರಂದೆಪ್ಪುನಿ ಯಾನೊಂದು ಆಟಾಡಿ ವೇಷ ಮಲ್ತ ನನ್ನ ಏತು ಪೊರ್ಲು ತೋಜು ಗೊತ್ತುಂಡ 66 ಬಸ್ಪಾಸುರ ಮಲ್ತಂಡ ಯಾನು ಮೋಹಿನಿ ಸರಪಡಿದಾರೆ ರಾವಣೆ ಮಲ್ತಂಡ ಯಾನು ಮಂಡೋದರಿ ಏನ್ ಶೋಕ ಅప్పుడు ಗೊತ್ತುನಾ ಚಲ್ಲ ಮಲ್ಪಟ್ಟಿದ್ದಾನೆ ಒಂದು ಸ್ತ್ರೀ ಪಾತ್ರಕ್ಕೆ ಏತು ಮಹತ್ವ ಗೊತ್ತು ನಿಕ್ಕೆ ದೇವರಿ ಎಂಕ ದಾಯ ಆಣ ಜನ್ಮ ಕೊರಿಯರ ನೆಕ್ಸ್ಟ್ ಒಂದು ಜನ್ಮ ಇತ್ತಂಡ ಪೊಣ್ಣ ಜನ್ಮ ಅದೇ ಪುಟ್ಟವಡೆ ನಾನು ಬೊಕ್ಕ ಯಾನ್ ಈದ್ ಉದ್ದ ಜಡೆ ಇದು ಈದ್ ಪೂದೀದ್ ಬಲಿ ಬರೋದು ಭಾರಿ ಆಸೆ ಮಗ ಬೊಕ್ಕ ದೇವರಿ ಎತ್ತ ಇರ್ದೇನುಣ್ಣತ್ತ ಪೊಣ್ಣ ಅದು ಪುಟ್ಟದು ಒಂಜಿ 10 ಒಂಜಿ ಜೋಕ್ಲಿನ ಅವಳ ಪೊಣ್ಣಲಿನೇ ಪೇತ್ತದುಣ್ಣತ್ತ ಒಂಜಿ ಕ್ರಿಕೆಟ್ ಟೀಮ್ ಮಲ್ಪಡೊಂದು ಭಾರಿ ಆಸೆ ಮಗ ಇಂಕೆ ನನ್ನ ದೇವರಿ ಏಪ ನಡಪ ಬೇರೆ ಎಲ್ಲ ಆಸೆನಿ ಇತ್ತೆ ಎಕ್ಕರ್ದ ಒಂಜಿ ಓರಿದನ್ನತ್ತ ಮಗ ನಿನ್ನ ಉಂಡತ್ತವು ಪಾಡ್ ಯಾ ಬುಡ್ಪುಣ್ಣ ನಿಕ್ಕಿಯ ನಲಿಪ ತುಂಬೆ ಇದಕ್ಕೆ ಸೊಂಟ ಬೇಡತ್ತ ಪುರ ಈ ನಮ್ಮನೆ ನಲಿಪರತ್ತ ಸೊಂಟ ಎಲ್ಲ ಹೆಚ್ಚಿಗೆ ಅಂಡ ಆಸ್ಪತ್ರೆಗೆ ಏರ್ಕೊಂಡು ಬಿದ್ದಿದ್ದೇನೆ ಹೆಚ್ಚಿಗೆ ದಾಲಿಚ್ಚಿ ಜನಕ್ಕೂ ದಾಲ ಪೋಡಿದ್ದೇನವ ಕಲೆ ಕೇಪಲ ಇನ್ಸಲ್ಟ್ ಮಲ್ಪರ ಬಲ್ಲಿ ಏನ್ చేస్తుంది ನಿಮಗ ಭಾರಿ ಶೋಕ ಆತನೆ ಬಲಿ ಚೂರ ಅರವತ್ತಲೆ ಬಲಿ ದೇವರೇ ಈ ಪುಂಜ ಒಂಜಿ ಬೇಗ ಮರ ಕಟ್ಟುದುಂಡೋ ಯಾನೇ ತೆಡ್ಡಿಡಿತದ್ವೆ ನೆ ಕೀ ಪ್ರಾಯಡ್ ಪೋಕಲದ ಟಿಕ್ ಟಾಕ್ ಸೈತು ಬಯರೆ ಅಪ್ಪ ಎನ್ನ ಮರ್ಮಲ್ ಹತ್ತು ಮಗ ನಿಜವಾತ್ಲ ಎನ್ನ ಮಗಲಿ ಎನ್ನ ಬುರ್ರೆ ಲೆಕ್ಕವತ್ತ ನೀನು ಅರದ ಬತ್ತು ಮಗ ಸೈಟ್ వచ్చినాలని ಬೇಗ ಬಲ್ದೈತೆ ಒಂದು ಸೈಟ್ ಹೊಲ್ಟ ಎಂಕೊಂಜಿ ಮುಲ್ ಪೊರ್ಲು ಟಿಕ್ ಟಾಕ್ ಮಂತ ನಿಂತದಲ್ಲಿ ಸೈಯರಳ ಸೈಟ್ వచ్చినాలు ಛೇ ಈ ರಡ್ಡು ಚಾನಲ್ ಇಲ್ಲಿ ಗುರ್ತು ಬೋತುಂಡ ಎನ್ನ ದುಂಬುದ ಲವರೊಟ್ಟಿಗೆ ಯಾರು ಫುಲ್ಲೊಡಿತದೆ ಎಂಗ್ ಬಾರ್ಪೆ ಫನ್ ಮಾಡ್ತಲ್ಲ ಪುರ್ಸೊತ್ತಿಜಿ ನಂಜೆ ತಿರುಪತಿಲ್ಲ ಯಾನ್ ಬಾರ್ಪೆವ ನಮ್ಮನೆ
పోదు గువేలు బూర్జేర్లేవు ಪಾಪಿ ಎಂಜಿನ ಪಾಪ ಈ ಪ್ರಾಯದ ಏತ್ ಎನರ್ಜಿ ತುಲಿ ಎನರ್ಜತ್ ಮೇಟಿಡಿ ಸೈಡ್ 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 ದಿ ಯಾನೆ ಯಾಕಡೆ ಬತ್ತಿ ಸಾತಿ ಗೀಡ ಪನ್ನೊಂದು ಪಂದಿತ್ತಿ ದಾದಾ ನಮ್ಮ ರೂಮ್ ಕಾಲಿಂಡತಿ ಏ ಪೊಡ್ಡಿಚ್ಚ ಕಾಲಿಂಡು ಅವಳು ಅದೇ ಅಂದೆ ದಿ ಇನಿಕ್ ಇರ್ ಬಾಡಿಗೆಗೆ ಜನಲೆ ತೊಂದು ಬರುಡು ಅತ್ತ ಮಾರది ಇನಿಕ್ ಆವಡು ಬಂದ ಅವು ಎಂಚಾಪಿನವು ಅವು ಮಾತೆ ಪಂತಾನ ಪೊಂಜೋಲು ಉಲ್ಲೇರು ಹಾ ಪೊಂಜೋಲ್ ಬರ್ಚಿ ಪೊಂಜೋಲ್ ಬರ್ಪಿನೇ ಬರ್ಚಿ ಬರ್ಪು ನಂಡ ಬಾಡಿಗೆಗೆ ಅಂಜೋಲ್ ಮಾತ್ರ ಅಪಗಂಡ ಅಂಜೋಲು ಬರೋಲಿ ಅಂಜೋಲ್ ಬರೋಲಿ ಇಂಚಿನ ಮಾರದೆ ಎನ್ನಿಕಲ್ ನಂಜ ಅವಸ್ಥೆ ಅಂಜೋಲ್ ಇರ್ದಾಲ ಕಂಪ್ಲೇಂಟ್ ಆಪು ಆ ಬಾಬಾ ಪೊಂಜೋಲು ಮಾತ್ರ ಕಂಪ್ಲೇಂಟ್ ಆಪಿನ ಐಕಿ ಬರ್ಚಿ ಬರ್ಪಿನ ಸರಿ ತನಿಖೆ ತಾನೇ ಹೊಡಿತೆ ಇನಿಕ್ ಜನ ಅವಡು ಗೊತ್ತಾನತಿ ಎಂಚಲ ನೀ ನಮಕ್ ಬೈಯಡು ನೋಡತಿ ನೋಡ್ಬೇಕಾ ಯಾನ್ ಕುಕ್ಕರ್ ನುಪ್ಪುದಿದ್ ಬರ್ಪೆ ಒಂಚೂರು ತುಳಿ ಅದು ಇನಿಕ್ ಬಾಡಿಗೆಗೆ ಜನ ಬರ್ಪಿನಿ ಮಂಡ ಎಂಚ ಬರ್ಪಿನಿ ಅಕ್ಕಳು ತೂ ಓಡ್ಚ ತೂ ದಕ್ಲೆಗೆ ಪಸಂದ ಅವಡು ಖುಷಿ ಅವಡು ಐದು ದೊಕ್ಕತ್ತ ಬರ್ಪಿನಿ ಕೂಡ ಮೊಲೆಗೆ ನಾನುಲೇ ಅವಡು ಬನ್ನಾಗ ಎನ್ನ ಲವ್ವರ್ ಇಜ್ಜಲೆ ದುಂಬುದ ಇಲ್ಲ ದಕ್ಕಲು ಒತ್ತಾಯ್ಡು ಮೊಲೆನ ಮದ್ಮೆ ಹೇಳ್ತೀನಿ ಥ್ಯಾಂಕ್ ಅಲ್ಲಿ ನಾಟಕದ ಅಲ್ಲಿ ಏಪೋರ್ ದಿಂಚಿ ಬರ್ರೆ ಕಾತುಗುಲ್ದಾಲು ಯಾನ್ ಏಪ ಲೆಪ್ಪು ಅಂತ ಕಾತುಗುಲ್ದಾಲು ಇನಿ ಅಲ್ಲಿಗೆ ಫೋನ್ ಮಲ್ತದು ಆನ ವೇಸೋಡು ಬಲ ಅಂದ ಬನೋಡು ಹಾಲು ಮೂಲು ಕುಲ್ಲು ಹಾಲು ಐದು ಪೆಂಕ್ಲಿಗೆ ಒಟ್ಟಿಗೆ ಪೊಲಿ ಮೊಲೆ ಗೊತ್ತಾಗ್ಬಿಟ್ಟು ಮಂಗೇತಿಗೆ ಕಾಲ್ಪ ಕಾಲಿ ಫೋನ್ ಮಾಡ್ಪಾಗ ಅಪ್ಪ ಫೋನ್ ಮಾಡ್ತಾರೆ ಓಲ್ಲ ಬರುಡಿ ದೇವರ ಏತು ಫಾಸ್ಟುಲ್ಲಲ್ಲ ಬರೋಡೆಗೆ ಒಂದು ವಿಷಯದಾದ ಗೊತ್ತುಂಡ ಇನಿ ನಿಕ್ಕೊಂಜಿ ಬಾರಿ ಸಂದರ್ಭ ಕೂರ್ದು ಬೈದಲ್ಲಿ ಇನಿ ಉಂಡತ್ತ ಈ ಒಂಜಿ ಪೊನ್ನ ವೇಷ ಬುರ್ದು ಮೀಸೆ ಪ್ರತೀತಿ ಆ ನವೇಶ್ವರ ಬರ್ಬೋದು ಹಾ ಆತು ಪಕ್ಕಲ ಮೀಸೆ ಪ್ರತೀತಿ ರಿಕ್ಷಾದ ಕುಲ್ದಾಂಡ ಏತು ಫಾಸ್ಟುಲ್ಲ ಮಾರೈತಿ ಈ ಗ್ರೇಟ್ ಅವ ಬೇಗಲ್ಲ ದೇವರ ಎಂಚಿನ ಅವಸ್ಥೆ ಏತು ಫಾಸ್ಟುಲ್ಲಲಿಯಾ ಐಕೆ ಬಂದ್ಪಿನಿ ಮೋಲ್ ದಾಲಾಗಿ ಲೆಕ್ಕೋಗೆ ಹೆಜ್ಜಿ ಮೊಲೆ ಕಾಲ್ಪಾಗ ಇತ್ತೆಲ್ಲ ಬರ್ ದೇವೇರ್ನ ದಯಾ ಓಡೆ ಮುಟ್ಟ ಉಂಡು ಬಾನು ಈತ ಪಂಡದ ಹೋಯ್ನತ್ತ ಬಾಡಿಗೆಗೆ ಒಂಜಿ ಜನ ಓಡು ಬಾಂಡು ಒಂಜಿ ಎಡ್ಡೆ ಹುಡುಗಿ ಏ ಪೊರ್ದಿಚ್ಚಿ ಕಾಲ್ ಮಲ್ತೊಂತಿ ಎಂಕಿನೇನೆ ಬೇಜ್ಜಿ ಇತ್ತೇನ ಫೋನ್ ಮಾಡ್ತೀನಿ ಬರೋದಿಲ್ಲಗೆ ಬಾರಿ ಎಡ್ಡೆ ಹುಡುಗಿ ಇನಿ ಅಂಡಿ ಇರೆನ್ನ ಕಂಡೆ ಕೋಡ ಮುಟ್ಟೇರಿ ಒಂಜಿ ಪಾತಿರುಗಿ ಅಂಚ ಬನ್ನ ಮಾತಾ ಏನ್ ಚಲ್ಲ ಐ ಆಮ್ ಗುಡ್ ಮುಲ್ಪ ಬಾಡಿಗೆಗೆ ರೂಮ್ ಉಂಟು ಪಂಡಿ ನಾವು ಎಂಕುಲೆ ಬಂತೀನಿ ಬಾಡಿಗೆಗೆ ರೂಮ್ ಉಂಟು ತಾನೆ ಮೂಲು ಇಂಚು ಬಲ್ಲ ತಾನೆ ನಡಪ್ಪನು ಅಂಚ ನಡುತ್ತಾನ ಅವು ದಾದಂದು ಬಣ್ಣಗ ಮ್ಯೂಸಿಕ್ ಮಾಸ್ಟರ್ ಪಕ್ಕ ಭರತನಾಟ್ಯ ಪೂರ ಕಲ್ಪಾವೆ ಅಂಚ ಮ್ಯೂಸಿಕ್ ಪನೊಂದು ಭರತನಾಟ್ಯ ಪೋನಕ ಕುಲ್ಕೊಂದು ಪೋಪಿನಿ ಆತಿ ಓ ಅಂಚ ಕುಲ್ಕುನಿ ಅಂಚ ಕುಲ್ಕುನಿ ಪಡು ఆయన ಸ್ವರದನೆ ಕುಯ್ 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 ಕುಂಡು ಸ್ವರಲ್ಲ ಅಂಚನ ಕುಯ್ ಬಣ್ಣ ಚಕ್ರಿ ಒಂದು ಅವು ಸ್ವರದಾದ ಬಣ್ಣಗ ಆಗ ಕೊರೋನಾದ ಒಂಜಿ ಡೋಸ್ ಮಾತ್ರ ಆತಿ ಸೆಕೆಂಡ್ ಡೋಸ್ ಕೂತುನಾಗ ಸರಿ ಅಂದಿ ಸೆಕೆಂಡ್ ಕುತ್ತುನಾಗ ಸರಿ ಯಾವತಿ ಸರಿ ಯಾವದಿ ನಬೆ ನಿನ್ನ ಪುದರಿಂಚಿ ನಬೆ ಜಯಂತಿ ಜಯಂತಿ ಓ ಜಯಂತಿ ನಿಕ್ಕ ಪ್ರಾಯ ಆಯ್ತು ದಾದಿಗಿರಿ ಪೊಣ್ಣನ ಪ್ರಾಯಕ್ಕೆ ಇಂಟರ್ಬಲ್ಲಿ ನನ್ನ ಸಂಬಳಕ್ಕೆ ಇಂಟರ್ಬಲ್ ಟಾಪ್ ಚೀರಿಗೆ ದಾದ ಬಣ್ಣಗ ಪ್ರಾಯ ಯಾರನ್ನ ಕೇಳಿನಿ ನಾನು ಯಾನಿತ ಪೊನ್ನನ ಪ್ರಾಯ ಕೇಳಿನತ್ತು ನಿನ್ನ ಪ್ರಾಯ ಕೇಳಿನಿ ಏತಂದು ಅವು ಆಯ್ನ ತೂನಾನಿ ಗೊತ್ತಾಗ ಒಂದು ಏತು ಪ್ರಾಯ ಒಂದು 22 ವರ್ಷ ಆತಿ ಏತು ಪ್ರಾಯ ಏತು 22 ವರ್ಷ ಅಲ್ಲಯ್ಯ ಎಂಚ ಗೊತ್ತಾಗ ಅವು ಎಂಚ ಗೊತ್ತಾಯಿ ನಿನಗೆ ಒಂದು ಫಿಗರ್ ನಾವು ಗೊತ್ತಾಗ ನಾವು ಏತು ವರ್ಷ ಅಂದು ಬಲಿಂಚಿ ದಿ ಆನ ಜಿಮ್ಮು ಪೋಪಿನ ಅಂದತಿ ಕೇಳಿ ಪೋಪಿನ ಕೇಳಿ ಏನುದೆ ಯಾನೆ ಬಂತ ಜಿಮ್ಮು ಪೋಪಿ ಇರೆಕ್ ಪೋರೆ ಸಣ್ಣಿರೆಗ್ ತುಲೆ ಬಂಜಿ ಈತ್ ಮಲ್ಲಾತಿನ್ ಒಂಚೂರು ಆಯ್ನ ಕಲ್ಪಲೆ ಯಾನ್ ನನ್ನ ಕಲ್ಪನೆ ಪಾತೆ ನಂಜು ಅತ್ತಿಗೆ ಅಂದು ಅಂದಬೆ ಪೊನ್ನ ಮರ್ಲು ಮೀನಿದ್ದತ್ತ ಇಂಡಿಯಾ
ಓಹೋ ಎಂಕತ್ತ ಇರೇ ಗುಂಡು ಎಂಕ್ ದುಂಬೆ ಗೊತ್ತುಂಡು ಯಾನ್ ಆಗ ಕೇಂಡಿ ಆಗ ಬನ್ನವರ್ಲಿ ಆಗ ಬನ್ನವರ್ಲಿ ದೇ ಯಾನ್ ದಾಯ ಕೇಂಡಿನಿ ನಮ್ಮ ಬಿತ್ತಿಲ್ ಪೂರ ಮರ್ಯಾದ ಬಿತ್ತಿಲು ಅಂದಪ್ಪ ಹಾ ಬಾರಿ ಮರ್ಯಾದ ಐಕ ಕೇಂಡಿನಿ ಯಾನ್ ಅಲ್ಲೇ ಚೂರು ಮರ್ಯಾದ ಬಿತ್ತಿಲಿಂದ ಒಂದು ಪರ್ಪಿನ ಅಭ್ಯಾಸ ಮಿನಿ ಉಂಡ ಒಂದು ನಿಮಿಷ ನಂಚೂರ ಪಾತ್ಯ ಹಾ ಮಾತೇರ್ಲಿ ಮರ್ಯಾದ ಮರ್ಯಾದಿ ಪೊಡ್ ಪಲ್ಲೆ ಪಂಡಾರೆ ಪಾಂಡ ಪಾಂಡ ಮರ್ಯಾದೆ ಫೋರ್ವರ್ಡ್ ಹಾ ಬಕ ಪರ್ಪಿನ ಅಭ್ಯಾಸ ಮಿನಿ ಉಂಡ ಇಜ್ಜಪ್ಪ ಯಾನ್ ಇದ ಮುಟ ಬರ್ತಿಪ್ಪಂದು ಹಾ ಯಾನ್ ದಾಯ ಕೇಂಡಿನಿ ನಿಕ್ಕ ಬೆಸಜಿನ ಮಲ್ಲೆಜ್ಜಿ ಎಂಕ ಬಯ್ಯನಗ ಚೂರ್ ದೆತ್ತೋ ನಬ್ಬೆಸ ಉಂಡು ಬನ್ನಾಕನ ಹೊಡುಂದು ಸರಿ ಸರಿ ಹಾ ಒಂದು ರಾತ್ರಿ ಬೇಗ ಬರ್ಪತ್ತ ರಾತ್ರಿನಾ ಯಾನ್ ಬೇಲದಲ್ಲಿ ತಿರ್ದ 6 ಗಂಟೆ ಬತ್ತಾಪುಡು 6 ಗಂಟೆ ಬತ್ತಿ ಬಕ್ಕೊಂಡತ್ತಿ ಯಾನ್ ಚಾಲ್ ಚಪ್ಪುಲಿ ಯಾಲು ಜಪ್ಪರ ಬುಡ್ಕುನ್ಲ ಇದ್ದಿ ನೀರಂಜಿ ರೂಮ್ ದ ಚೋರ್ ಮಾಡ್ದೆ ಬತ್ತಿಂಡೆ ನಾನು ಹೆಣ್ಮ ಗಂಟೆಗೆ ರೆಡಿ ಇತ್ತೆ ರೂಮುದ ಈರ್ದಾಯ್ಗೆ ಹೆಣ್ಮ ಗಂಟೆ ಗಡಿ ಬೋಡು ನೈ ಬೋಡು ಅವು ಯಾನ್ ಚೈತನ್ಯ ಇತ್ತು ತೂಯರಿ ಏಪಲ ಬಾಡಿಗೆ ದಾರಿ ದಾದ ಮಲ್ಪೇರ್ದು ನಮ್ಮ ಚೂಡಾಕಲು ಏಪನಿಗೆ ನಮ್ಮ ಓನರ್ ನಕ್ಲತ್ತ ಬಾಡಿಗೆ ದಾಕುಲ್ದಾಲ ಹೆಚ್ಚು ಕಮ್ಮಿ ಮಲ್ಪೇರ ಒಂದು ವೇಳೆ ಫ್ಯಾನ್ಗೆ ಬಲ್ಲು ಮಿನಿದೆತ್ತು ಸೈಪೇರ ಅತಿ ಪೂರ ನಮ್ಮ ಚೂಡ ಅಂದಿ ಇತ್ತೆ ಬಾಡಿಗೆ ದಕ್ಕಲ್ ನಂಬೇರೆ ಸಾಧ್ಯ ಇಜ್ಜಿ ಒಂಜು ವೇಳೆ ಎಲ್ಲ ಬಲ್ಲದೆ ತೊಂದ್ ಸೈತೀರಡ ಈರ್ ಜೈಲಿಗೆ ಪೋಪುಚಾರ ಜೈಲು ಓಪಿನಿ ದಯಪನಿಗೆ ಒಂದು ಪೂರ ನಿನ್ನ ಪುದಾರದಿದ್ದ ಪೋಡಿ ಈರ್ ಪೋಡ್ ಪೋಡು ಯಾನೋಡು ಒಂದು ಕಾಂಡೆ ಬೇಗ ಲಕ್ಕೋತ ಹಾ ಕಾಂಡಿ ಏನ 5 ಗಂಟೆಗೆ ಲಕ್ಕುಂಡತ್ತಿ ರಂಗೋಲಿ ಮಾತ ಪಾಠ ರಂಗೋಲಿ ಬಣ್ಣಗ ರಂಗೋಲಿ ಬಾರ್ ಬಂಡದುಂಡು ಓಲು ಬಿಸಿರೋಡು ಅದೇ ಮುಟ್ಟ ಹಾಲ್ ಮುಟ್ಟ ರಂಗೋಲಿ ಆ ಸೈಡ್ ಅದ ಇಡೀ ಸೈಡ್ ಗಾಯೆ ಇಲ್ಲಾರ್ದು ಪೇಪರ್ ಸಮತ ಕಾಣಲಕ್ಕ ಬಾರಿ ಮತ್ತೆ ಮಸ್ತ್ ಬೇರೆ ಮಲ್ಪೆ ಹಾ ಅಂಚ ಅಂಚತಿ ಇಪ್ಪಡಿ ಪಟ್ಟಿ ಬಾಡಿಗೆ ತಂದು ಬಂತಾರೆ ಬಾಡಿಗೆ ನಾನು ಪನ್ಪೆತ್ತೆ ಪಲ್ಲೆ ಪಲ್ಲೆ ಅಯ್ಯೋ ಚೂರು ಹಂಚು ಬಾಡಿಗೆ 5 ಪೈಸೆ ಬುರ್ಚಿ ಯಾನೇನಿಕ್ಕೆ 200 ರೂಪಾಯಿ ಲೆಕ್ಕ ದಿ ಪಂಡರಿ ಏತಂದು ಬಂಡೆ ಬಂಡೆ 1,800 ರೂಪಾಯಿ ಬಂಡೆ ಹೌದಾ 200 ಕಮ್ಮಿ ಹೇಳ್ತೀನಿ ನೆಕ್ಸ್ಟ್ ಸರಿ ಮತ್ತೊಂದು ಬೋಲಿ 200 ತಿಂಗಳು ಜೇರ್ಸಾಗ ಎಕ್ಸ್ಟ್ರಾ ಮತ್ತೊಂದು ಬೋಲಿ ಅತಿ ನಾನು ಪಾಪ ರೆಸ್ಟ್ ತೊನಿಗೆ ರೆಸ್ಟ್ ನಿಮಗೆ ಜಯಂತ ಅಂದ ಅಲ್ಪ ಬಣ್ಣಗಿತ್ತಿನ ಬುಲ್ತು ಪಾಯಿಂಟ್ ಹಾಕಿದ್ದೀನ ಪೋ ಪೋ ಅವಲ ವಾ ಪೋ ಇದು ಅವಲ ಅವಳು ಬಾತ್ರೂಮ್ದ ಚಿಲ್ಕ ಇದ್ದಾವ ಆನಂದು ಎಂಕ್ಲೆಂತ ಬಾತ್ರೂಮ್ ಚಿಲ್ಕೊಂಡ ಮೇರೆ ತಾಪವನ ತಾಪಿದಾಯಿ ಮಲ್ಲಿ ಜೌನ್ ಕಾಲಿ ಕರೆಂಟ್ ದಾಯ ಸಮ ತಾಟೆಗೆ ಬಿಲ್ ಬರ್ತದೆ ಕೊಡ್ತು ಹೋಗಿ ನಕ್ಕೆ ಹೆಚ್ಚಿನ ಮರಲು ಹಾಕ್ತಿರ್ನೆ ನಾನು ಬಂದ್ರೆ ಸರಿ ಸರಿ ಅಪ್ಪ ಇದು ಜಾನಿನೇ ಬರ್ತಾರಿ ನಾನು ಐಕೆ ಬನ್ನಿ ಅಂತ ಏಪಲ ಕಂಡನ ನಂಬೋಡು 8 ಜನ ಬೈದಿಜಾ ಐಕೆ ಪೂರ ಕ್ರೆಡಿಟ್ ಏರಿಗೆ ಎಂಟು ಕ್ರೆಡಿಟ್ ಕೊಡು ದೇ ಮುಂದೇನ್ ಬರ್ ಮಾತಿಯೋಡು ಗೊತ್ತಲ್ಲ ಯಾನೆ ಅವಳು ಅಡ್ತುಡು ಆವಾ ಅವಳು ಕುಕ್ಕರ್ಡ್ ಯಾನು ನುಪ್ಪುದಿತ್ತೆ ಏನ್ ಜಾವ ಸರಿ ಕೇಳಲ್ಲ ಕುಕ್ಕರ್ಡ್ ನುಪ್ಪುದಿತ್ತೆ ಕುಕ್ಕರ್ಡ್ ನುಪ್ಪುದಿತಾ ಮೂಜಿ ವಿಸಿಲ್ ಪಾಡಿಸ ತಿಗೆ ಜಾದ ತಿರ್ತದೆ ಇದು ಬರೋಡಿ ಎಷ್ಟು ವಿಸಿಲ್ ಮೂಜಿ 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 ಸರಿ ಐದು ಜಾಸ್ತಿ ಮೂಜಿ ಮೂಜಿ ಮೊಬೈಲ್ ಮೇಲೆ Shaka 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 a boy. Charlie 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 Charlie. Shaka it all over shaka a boy. ಈ ತೊಟ್ಟದೆ ಪುನಃ ಆಯ್ತಾ ಈ ತೊಟ್ಟದೆ ಪುನಃ ಆಯ್ತಾ ಮೂರು ತೊಟ್ಟೆ ಇಜ್ಜಿ ಪೋ ಪೋ ಯಾವ ತೊಟ್ಟದೆ ಪ್ರತಿ ಯೋ ಕೊರೋನಾ ವಾರಿಯರ್ಸ್ ಯೇ ಓ ಈ ಗೋವದಯನ ಗೋಡೇನ ಕಂಟ್ರಿ ಮಾರ್ನಾಯನ ಅವತ್ತು ಯೋ ಕೊರೋನಾ ವಾರಿಯರ್ಸ್ ಗೊತ್ತಾಯ್ತಾ ಇಚ್ಚಿ ಮುಂದೆ ಏರು ಅವೇ ಇರು ಬರವಂತಾರೆ ಫೇಸ್ಬುಕ್ ಮೆಸೇಜ್ ಗೊತ್ತಾಯ್ತಾ ಹೀರೋರ ಕ್ಲಾಸ್ ತಿಪ್ಪಲಿ ಅದೇ ಐಟು ಗೊತ್ತಾವಲ್ಲ ದೇವರೇ ಒಂದೇ ಹೀರಾ ಇಂಕಿರ್ನ ಗುರ್ತೇ ನಿಜ್ಜಿ ಅವೇ ನೀರು ಬಂದರದ ರೂಮ್ ಖಾಲಿ ಉಂಟು ಇಂಚೆ ಇಂಚೆ ಅಂದ್ರೆ ಅಂತ ರೂಮ್ ನಾಡೊಂದು ಬರ್ತೀನಿ ರೂಮ್ ಉಂಡೆ ಅಯ್ಯೋ ದೇವರೇ ಇರ್ನ ಬ್ಯಾಟ್ಲಕ್ಕಿ ಅದನ್ನು ಇತ್ತೊಂದು ಹುಡುಗಿ ಬರ್ತೀನಿ ಅಂದ್ರೆ ರೂಮುಗು ರೂಮೆ ಕುಡಿತ ರೂಮ್ ಬತ್ತಾನು ಇತ್ತೆ ಜಸ್ಟ್ ಒಂಜಿ 2-3 ನಿಮಿಷ ಆಯ್ನಾತ್ರೆ ಓ ಬ್ಯಾಡ್ ಲಕ್ ಇತ ರೂಮ್ ಖಾಲಿ ಇದ್ದ ಇಚ್ಚಿ ಓಕೆ ಮಲ್ಲೆಜ್ಜಿ ತೊಂದರೆ ಜಾನ ಬೇತೆ ರೂಮ್ ತೂಬೆ ಇರ್ದಲ್ಲಿ ಬೇಜಾರು ಬಜ್ಜಿ ಇರ್ಬತ್ತ ಟಚ್ ರಿಪ್ಲೆ ಮೆಸೇಜ್ ಬರ್ತಾನೆ ಪ್ಲೇ ಓಕೆ ಬರ್ಪೆ ಬೈ ಬೈ ಇಚ್ಚಿ ಬಲ್ಲಿ ಏನಂದ್ರೆ ಬಲ್ಲೆ ಇರಿಗೆ ಬೇಜಾಯ್ಜಿಂದ ಯಾನೊಂದು ಪಾತಿರಪ್ಪ ನೋಡಿ ದಾದ ಬಲ್ಲೆ ನಿಕ್ಲಿಗೆ ಒಂಜಿ ರೂಮ್ 2 ಜನ ಶೇರ್ ಮಾಡ್ತಾನೆ ಲೆತ್ತಿ ಓಕೆ
ಯಾವ ಗುಡ್ ಐಡಿಯಾ ಅಲ್ಲ ದಯವಿಟ್ಟು ಸ್ಯಾರಿಂಗ್ ಪೂರ ಕಮ್ಮಿ ಆಗ್ಬಿಡತ್ತೆ ಒಂಜಿನ ಕೂಡ ರಜೆ ಉಂಟು ದಯವಿಟ್ಟು ಎಂಗ್ಳು ಜಾಸ್ತಿ ಅದು ಸ್ಯಾರಿಂಗ್ ಮತ್ತೆ ಜಾಸ್ತಿ ಮಾಡ್ಬೋದು ದಯವಿಟ್ಟು ಎಂಗ್ಳು ನನ್ನ ಫ್ರೆಂಡ್ ಮತ್ತೆ ಒಳ್ಳೆ ಇರುತ್ತೆ ಅಂದ್ರೆ ಒಟ್ಟಿಗೆ ಬಾಡ್ ಮತ್ತೆ ಕುಳ್ಳುವ ಪೂರ ಸ್ಯಾಡೆ ಕುಳುನಿ ಆನ ಬಿಲ್ ಮತ್ತೆ ಒರಿಯೇ ಕೊಡು ಐಟ್ ಸ್ಯಾರಿಂಗ್ ಅಂತ ಓಕೆ ಒಂದು ಬೆಡ್ ರಡ್ಡು ಉಂಟೆ ಬೆಡ್ಲ ಒಂಜೆ ಪುನಿ ಬೆಟ್ಟಿಲ್ಲ ಒಂಜೇನಾ ಓಕೆ ಒಂಜೇನ ಒಂಜಿ ತೊಂದರೆ ದಯಪಂಡ ಯಾನೊಂಚೂರು ಪೋಡಿಗೆ ಎಂಕೊಂಚೂರು ಪೋಡಿಗೆ ಜಾಸ್ತಿ ರಾತ್ರಿ ಮತ್ತೆ ಒಂಚೂರು ಅಲ್ಕದ ಬುರ್ಲೆ ಕಾಪುಡು ಅಂಚೆ ಬರೀಟ್ ಒಂದು ಏಳು ಇತ್ತಂದಲ್ಲ ಇಂಚ ಕೈ ಬಂದ ಉಳ್ಳೆ ಅಂತ ಧೈರ್ಯ ಕಾಪುಡ ಅಂಚ ಅಂಚ ತೊಂದರೆ ಯಾನೊಂಚೂರು ರೆಸ್ಟ್ ಮಾಡ್ಕೊಂಡು ರೂಮ್ ಉಂಟದೆ ಓಕೆ ರೆಸ್ಟ್ ಮಾಡ್ಕೊಂಡು ಅವ್ ಮೂಜಿ ವಿಸಿಲ್ ಪಾಡ್ನೆ ಕುಕ್ಕರ್ ಯಾನ್ ಕಾತೆ ಇಸಿಲ್ ಪಾಡ್ನ ತೋಜ್ ಐಕೆ ಯಾನೆ ಮೂಜಿ ವಿಸಿಲ್ ಪಾಡ್ದು ಜಾತಿ ಜಾತಿಗೆ ಸಂತೆ ಸರಿ ಅಬೇತ್ ನಾವು ಮಲ್ಲ ಏಪಲ ಒಡೆದಿನ ಕಾಯ್ತು ಬೆಡ್ದಿನ ದಿನ ಕಂಡನೇನ ಲಕ್ಷಣ ಬರ್ಪೆ ಓಡಿ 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 ಹೋಗ್ಬಿಡಿ ತಾಯ ಹುಡುಗಿಲ್ಲ ಬಾಡಿಗೆ ಬೈಜೇನ ನಂದು? ಆ ಹುಡುಗ ನಡೆ ಹೋದು ಪಾತ್ ಹೇಳ್ತು ಬರ್ಪೆ ಈರ್ಪ ಅಯ್ಯೋ ಪಾಪ ಹುಡುಗಿ ಬಜ್ಜಿ ಕೋಮಲಾಂಗಿ ಆಯ ಅಲ್ಕದ ಊರ್ನು ಜಾಸ್ತಿ ಆಡ ಇದೆ ಅನ್ಕೋದು ಪಾತ್ರೆ ಅಂಡ ಆಯನ ಪೋದಿಗೆ ಪೋಪು ಐದು ಕೈ ಅಲ್ಪ ಎಡ್ಡೆಡೆ ಬದುಕು ಆಯ್ಕೆ ಸುಚ್ಚು ಅಲ್ಕೊಂಡು ಅವು ಅಲ್ಕೊಂಡು ಒಂದು ಅಲ್ಕೊಂಡು ಗೊತ್ತು ಪುಜಿ ಸೊ ಯಾನ್ಕೊಂಡ ಪಂಡು ಕೊರ್ಪೆ ಇಚ್ಚಿನ ಸ್ವಿಚ್ ಉಂಟು ಆಯ್ ಕಣ್ಣು ಸರಿ ಉಂಡತಿ ಕಣ್ಣು ಸರ್ದಿಲ್ಲ ಒರಿ ಅಪ್ಪನಾಗ ಒಂದು ರೂಮ್ ಉಡ ಆಯ್ಕೆ ಪೋಡಿಗೆ ಬರ್ತೀನಿ ಓ ಈರ ಅಂಚನ ಬಲಿ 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 ಈರ್ ಪೋಡಿಗೆ ಹಾಪುನುಂದ ನನ್ನ ಪೋಡಿಗೆ ಹಾಪುಜಿ ಹಾಕೊಂಡು ದಾಯ ಬರ್ತದ ಮಲ್ಲ ಬಲ್ಚೆಲ್ ಹುಡುಗಿ ಮಲ್ಲಜ್ಜಿ ನೀ ಇತ್ತ ಕುಡ ಜೋಡಿಗೆ ಬರ್ತೀಯ ರೂಮುಗು ಎಂಕೆ ಪಲ ಮೆಸೇಜ್ ಯಾಲ ಪಾರ್ದಿತ್ತೈತಿ ರೂಮ್ ಉಂಡು ಇತ್ತ ಕುಡ ಜೋಡಿಗೆ ಬರ್ತಿ ಅಕ್ಕ ಒಂಜಿ ರೂಮ್ 2 ಜನ ಶೇರ್ ಮಾಡಿ ದಾನೇಂಡು ನಿಕ್ಕಲ ಬರಿ ಮೆಸೇಜ್ ಮಾಡ್ತೇನೆ ಆ ಹುಡುಗಿ ಬೈತೇನ ಬೈದಿ ಅಕ್ಕಲಿಂದ ಒಂದೇ ರೂಮ್ ಹುಡುಗ ಮಾಡ್ದಾನ ಓಕೆ ಒಂಜಿ ರೂಮ್ ಉಟ್ಬಿಡತ್ತೆ ನಮಗ ಮಿರಿಗ್ತದೆಯ ಕುಲ್ಪೆ ಮಿಲಿ ಬಿಟ್ಕೊಂಡದಾನೆ ನಿಕ್ಕ ಮೂಲು ರೂಮ್ ಇಜ್ಜಿ ಆ ಮೂಲು ಒರಿಯಾಗ ಮಾತ್ರ ಕೊಡ್ತೀನಿ ಮೂಲು ರೂಮು ನಿಕ್ಕ ಮೂಲು ರೂಮ್ ಕೊಡ್ಪ ಜಾತಿ ಪೋ ಎಂಚಿನೆ ರೂಮ್ ಆನಮನ ಸೆಕೆ ಒಂದುಂಡು ಯಾರು ಅಂಗಿ ಬರ್ತದ್ದು ಕೂಡ ಒಂದಾನೆ ಸೆಕೆ ಒಂದುಂಡು ಆಯ್ನ ಏರಿ ರೂಮ್ ಬೈದ್ರೆ ಆ ನಮ್ಮನ ಕೊಯ ಕೊಯ ಬೆಗರೊಂದುಂಡು ಮಾರ ಆಯ ಮಾತ್ರ ಜಾಕೆಟ್ ಬಾರ್ದು ಟೊಪ್ಪಿ ಬರೋದು ಅರೆ ಮೇಲೆ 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 ಮೇಗ ಅಂಗಿದ ಪರ ಸಂಕರನ ಆ ನಮ್ಮನ ಸೆಕೆ ಒಂದು ರೂಮ್ ಉಡು ಅಂಗಿದ ಪರ ಸಂಕರನ ದೇ ಅದನ್ನ ಏರಿ ಹೋಯ್ತು ನಾತ್ರಿ ಅಯ್ಯೋ ಏರಿ ರತ್ತಿ ಕಂಡನೆ ಅವು ಕಾಸ ಹತ್ತು ಬಾಡಿಗೆ ನಿಕ್ಕ ಮೂಲು ರೂಮ್ ಕೊಡ್ಪೆ ನಿಕ್ಕಿದ್ದಿ ಹಂಗೆ ಕೊಡ್ರೆ ಬೇಟ ನಿಕ್ಕು ಕೊಡ್ರೆ ಎಂಕ್ಲಿಗೆ ಮನಸ್ಸಿಗೆ ಓರಿ ಮಾತ್ರ ಒಂದು ರೂಮ್ ಉಡುಪು ಅಂಚಿನ ಒಂದು ಹಾಗೆ ಅವಶ್ಯಕತೆ ಅವ್ರಿಗೆ ಮರ್ಯಾದಿರ್ಬೋದು ಅವಾಗ ಯಾರಿಗೆ ಮೇಡಮ್ ಬಂದರೆ 2 ಜನ ಒಟ್ಟಿಗೆ ಪಡ್ಬೇಕು ಹಿಂಗೆ ರಾತ್ರಿ ಪೋಡಿಗೆ ಮತ್ತೆ ಜಾಸ್ತಿ ಆಗ್ತದೆ ಬಾಬುಜಿ ಹೆಂಗೆ ಬೇರೆ ರೂಮ್ ಕೊಡ್ತೀನಿ ಬಾಬುಜಿ ಯಾನು ಮೊದಲು ಓನರ್ ಬಂದಿಲ್ಲ ಆನೆ ಓನರ್ ಓಕೆ ಇಟ್ಸ್ ಮೈ ಆರ್ಡರ್ ಎಕಡಿಂಚಿನ ಬಂಡರು ಉದಾರಿ ಎನ್ನ ಮುದಾಡಿಗೆ ಇಲ್ಲು ಜೈಲು ಕೊಂಡ ಯಾನದೆ ಪೋಪಿನಿ ಅಕ್ಕಳು 2 ಜನ ಮೂಲೆ ಉಂಟು ಅಪ್ಪ ಒಂದು ಖಂಡನಿ ಇತ್ತು ಬಿತ್ತಾಯನ ಮಾರಾಜ ಬಾಕಿ ಯಾನಕ್ಕೆ ಯಾನ ಮನೆ ಯಾನ ಮಾರಾಜ ನೀನು ಖಂಡನಿ ಮಾರಾಜ ಯಾನ ಮಾಡೋದಿಲ್ಲ ಕೊರಿ ಮಾತ್ರ ಯಾವ ಬಾಡ ನೇ ಇನಿಯನ್ನ ಈ ಪಾತ್ರ ಕೇಳೋಡಿ ಈರೆನ್ನ ಪಾತ್ರ ಕೇಡು ಜಲ್ದ ಈ ನೀರ್ ಬೊಕ್ಕ ಯಾ ನೀರ್ನ ಬೊಡಿದಿಲಂತ ಈರೆನ್ನ ಕಂಡೆಲ್ಲ ಅವು ಕರೆಕ್ಟ್ ಈನ ತರೆ ತಮ್ಮಿ ತಾಳೆ ಹೆಂಚಿನ ನರ ಮಂದಿ ಮಾರ ದಾದಿ ನನ್ನ ಬಂದಿಯಾನೆ ಬಾಬುಜಿ ಬಾಬುಜಿ ಹೋಚಿ ಅಪ್ಪ ಗಂಡ ಕೆಲಸ ಇತ್ತೊಂದು ಈ ಮುಂತುರ್ದು ಪೋ ಆ ರೂಮ್ ಒರಿಯ ಪಡ ಈ ಮುಂದೆ ಬೇಟ ಗಂಟೆ ರೂಮ್ ಅಂತ ಕೊಡ್ಪೆ ಇಪ್ಪು ಸರಿ ಸರಿ ಹಾಯ್ ಒಡೆ ಒಬ್ಬನಿ ಮುಂದ ಮುಂದೆ ಇಂದ ಇತ್ತ ನಿಕ್ಕದಾನೆ ಅಡಿ ಆ ಬಾಡಿ ಆ ಬೇಟ ಗಂಟೆ ಮುಂದಾಡಿ ದಾಯ್ ಮೋಡಿ ಬಾಬುಜಿ ದಾಯ್ ಮೋಡು ಮಗ ಆ ಹೋಗಿ ಬೇಟ ಸಪರೇಟ್ ಪಡ ಮಾರಾಯ ಬೊಚ್ಚಿ ಬೊಚ್ಚಿ ಅಕ್ಕಳು ಉಂಟು ಎನ್ನ ಪುದಾಡಿ ಪುಂಜ ಅಕ್ಕಳು 2 ಜನ ಮೂಲೆ ಇಟ್ಟು ಕದಾದ ಅಂದಂದ ಅವು ಕರೆಕ್ಟ್ ಓಡಿಲ ಬೋಬಿ ಬಾಬುಜಿ ಮಿರಟ್ ತಾನೆ ಅದು ಅಪ್ಪ ಗಂಡ ಆ ಟ್ರೈನ್ ಪಾಡು ಅಪಗಂಡ ಒಂಜಿ ಕೆಲಸ ಮಲ್ಪೊಡು ಈ ನಿತ್ತು ಜಪ್ಪುಡು ಈ ತೀರ್ತಿ ಜಪ್ಪುಡು ಅಯ್ಯೋ ಯಾಕಳು ಓಲ್ಲ ಜೆತ್ತ ಸೈ ಪೆರಿರೇಗದಾನೆ ಆ ತೆತ್ತೆ ಬಲ್ಬು ಇಡೀ ದಿನ ಕರೆಂಟ್ ಬಲ್ಬ್ ಪೊತ್ತೊಂದೆ ಪಡು ತೆಕ್ಕಾಯಿರ ಬಲ್ಲಿ ಇಡೀ ದಿನ ಬಲ್ಬ್ ಮೊತ್ತ ನಿಂತಿನ ಕರೆಂಟ್ ಬಿಲ್ ನನ್ನೇ ಮತ್ತೆ ಕಟ್ಟುವೆ ಅವಕ್ಕೆ ಕರೆಂಟ್ ಬಿಲ್ ಯಾನ್ ಕಟ್ಟುವೆ
ಎಪ್ಪೆ ದೇ ದೇ ಕರೆಂಟ್ ಬಿಲ್ ಕಟ್ಟೋಬಿಟ್ಟೆ ಎಂಕಲ್ ಬಾಡಿಗೆ ಕೊರ್ಪಿ ಎಂಕಲ್ ದೇ ಓ ಇನ್ನ ಏ ಪುದರ್ದ ಜಯಂತ್ ಜಯಂತ ಯಾಕಂದ್ರೆ ಜಾ ಅಲ್ಲಿ ಕರ್ಜಾ ಪಾತ್ರ ಉಂದ ಎಂಕದಾನ ಮಣಿಪ ಕುಲ್ದಾನೆ ಎಂಕದಾನ ಕೈಕ್ ಕಾಜಿ ಬಂದು ಕುಲ್ದಾನ ಅಂದೆ ಅಂದ ಕುಡ್ಬಿಜ ಓ ಅಗತ್ಯಜಿ ಓ ಕೂತ್ಕೊಂಡು ಅಗತ್ಯಜಿ ಮೇಡಮ್ ಪಂಡದಾತನೆ ದೇ ಓ ನಾ ಜಯಂತ ತೂಪುಂದದ ಈ ಒಂದು ಕೆಲಸ ನಮ್ಮ ಕೆಲಸ ಆಜ ಪಣ್ಣ ಪಣ್ಣೊಂದು ಇಪ್ಪಾಡೆ ಹೋಗ್ಬಿಜೆ ಆಯ್ತು ಬೇತರು ನಮ್ಮ ಬೇತರು ನಂಗೆ ಧೈರ್ಯ ನಮ್ಮ ಬೇತರು ನಲಿಪುನು ದಯ ಪನ್ನಗ ಬೇತಗಾಡೆ ಕ್ಯಾನ್ ರೂಮ್ ಸೆಟ್ ಮಾಡ್ತ ಕೊರಿಗೆ ಅಂತ ಕುಚಿಟ್ಟು ನಲಿಪುನೆ ದಾನಿ ವಿಷಯ ಬೇರೆ ಅದು ಬರ್ತು ನಿನ್ನ ಕಾಸು ಅಗತ್ಯರಿಜಿ ಎನ್ನ ಮೇಕ ಯೋಡತ ದಾಯಿಗೆ ಕಾಸು ಇಚ್ಚಿನಿ ಅದು ಕಾಸು ಪನ್ನಗ ಆಗ ವಲ್ಲ ಪಾಪ ಇದು ಬೈದೆತ ಆಗ ಬೇಜಾರಾದ ಬಲ್ಲೆತ ಅಂತ ಕಾಸು ಕೊಟ್ಟು ಕಡಪುರ ಗಾಂಜ ಅದಾಯ ಬುಟ್ಟಿ ಬಿಡಿ ಬಂತ ನಾನು ಬೇತ ರೂಮ್ ಹೋಗ್ಬಿಜಿ ನಾನು ನೇ ರೂಮ್ ಉಂಟು 5 ಮಂದಿ ನಿರ್ಧಾರ ಉಂಟು ಒಂಚೂರು ಅಡೆ ಪೋ ಜಯಂತ ದಾದಿ ಅದೇ ಮೇಡಮ್ ನಾನು ಪನ್ಪುಣಿ ಜಯಂತಿ ಬಾರಿ ಪೊರ್ಲತ್ತ ಪೊರ್ಲಿ ಅದ ಯಾನ ಪೊರ್ಲು ಆನ ಏನೋ ಜಾಸ್ತಿ ಪೊರ್ಲು ಜಯಂತಿ ಅಂತಿದ್ದ ದಾನಿ ಆನ ಪೊರ್ಲುಗು ಅವು ಟೊಪ್ಪಿ ಅಡ್ಡ ಬರೋದುಂಡು ಆ ಟೊಪ್ಪಿನ ದೆಪ್ಪಿಲೆಗೆ ಯಾನು ಬೇತಗಾಡೆ ಎಡ್ಡೆ ಟೊಪ್ಪಿ ಕನ್ನ ತಗೋರ್ಪೇನೆ ಬೇತಗಾಡೆ ಹಿಡ್ದು ಎಡ್ಡೆ ಟೊಪ್ಪಿ ಬೇತಗಾಡೆ ಹಿಡ್ದು ಎಡ್ಡೆ ಟೊಪ್ಪಿ ಕನ್ನ ತಗೋರ್ಪೆ ಐತನಿಕ ಆಯನ ಟೊಪ್ಪಿ ಅಗತ್ಯ ಜಾವ ಬಲ ಅಂದ ಎಂಕು ಟೊಪ್ಪಿ ದೀಪಿನ ದಾಲ ಮಾರ್ಲಿ ಟೊಪ್ಪಿ ಎಂಕು ಟೊಪ್ಪಿ ಬೊಚ್ಚಿ ಆಯ ಟೊಪ್ಪಿ ದೆಪ್ಪರೆ ಪಂಡಿನಿ ఆయన పొర్లు తోడి ನೆಟ್ ಎನ್ನದಲ್ಲ ತಪ್ಪಿಜ್ಜಿ ಏನ ಆರಿಡಿಗೆ ಬರಿಯರ್ ಪಂತೀನಿ ಎನ್ನ ತಪ್ಪಾಡು ಯಾರು ಅಜ್ಜ ಮಲ್ಪರ ಬಲ್ಲಿತ್ತನೆ ಎಂಕಲಾಲೆಗಿನ ಎಲ್ಲಿಪ್ಪನಾಗ ಲವ್ ಇತ್ತನೆ ಅಪ್ಪೆಲ್ಲರು ಒತ್ತಾಡಿದ್ರು ನಾನು ಮತ್ತೆ ಹೊಲ್ತುಕೊಂಡಿ ಅನ್ನ ಮತ್ತೆ ಹಿಡ್ಬೇಕು ನಿಂಕ ಮಲ್ಪರ ಬಲ್ಲಿತ್ತನೆ ಎನ್ನ ತಪ್ಪಾಡಿ ಹಾಕಿ ಚಿನ್ನು ಚಿನ್ನು ಅಲ್ಲಿ ಇರ್ಲಿರ್ತೀನಿ యాని చిన్ను ఈయన తప్పు దాలిచ్చవి ఎంత తప్పాತು ಎಂಕ ಹಾಕಿ ఈయన తప్పు దాలి అద్దిజి ನಮಗೆ ಇರುವೆರಿಗಳ ಮದ್ಮೆದ ಒಪ್ಪಿಗೆ ಇತ್ತಿನಿ ಅಪ್ಪೆ ಮಗ್ಬೋಡಿದ್ದಿ ನಮ್ಮ ಮದ್ಮೇನಿ ಅಂದು ಈರ್ನಲ ತಪ್ಪುಂಡು ಇನ್ನಲ ತಪ್ಪುಂಡು ತುಲಿ ನಮ್ಮ ದುಂಬುದಿನ ಮಾತ ಮದತ್ತು ನಮ್ಮ ಪೊರ್ಮಿನ ಜೀವನ ಮಲ್ಪುಕವಿ ಚಿನ್ನು ಯಾನಿರೆಗಿನಿ ಸೇಮಿದ ಪಾಯಸ ಮಲ್ಪುಕೊರ್ಕವಿ ಇದವಲ್ಲ ಇದಲ್ಲ నీకు సంకలన ನಾವು పొన్నుంದು పండ్ర అంద యా నువ్వు పోత అంగి బర దేత ಇನ್ನೊಂದು ದೇದಿಜಿ ಮಾರ ಸಂಕಲನ ನೀನು పొన్నుంದು పండ్ర ಆ ಅವಳ ಸೊರೆ ಎದುರು ಬಂದ್ರೆ ಎಂಕ ಸೇಮೆದ ಪಾಯಸ ಬೋಡು ನಾನು ಆಜ ನಿತ್ತಪು ನೆನ್ನುನ್ ಮಾರ ಕೊಂಚ ಚಿನ್ನು ಸೇಮೆದ ಪಾಯಸಕ್ಕೆ ಬಾರ ಈ ನಮ್ಮ ತಪ್ಪು ಮಾಡ್ತದಲ್ಲ ನಿನ್ನಲ್ಲ ಇಂಜಿನದೇ ನಿನ್ನ ಅತ್ತಿ ವಾ ಪೊಂಜವಿ ಕಂಟನಿ ಬೇತೆ ಪೊಂಡನಿ ಇಲ್ಲಡೆ ಲೆತ್ತೊಂದತ್ತಲ ವಾ ಬುಡಿದಿನೆಲ್ಲ ಮಲೆಪಲ್ಲಿ ಕುಲ್ವಲ ಆ ಪೊಂಜು ಸೀದ ಪೋಯಿನಿ ಅಂದ ಅಂದ ತಾತ ವಸ್ತಿಂದಿನ್ನು ಯಾನ ಆತ ಐಟವು ಪೊಂಜನ ತಪ್ಪಿಚ್ಚಪ್ಪ ತಪ್ಪಿಜ್ಜಿ ಮಂಡ ಅವು ದಾರ ನಿಕ್ಕದೆ ಅವು ಏನ ನಿಕ್ಕದೆ ಬಿಟ್ಟು ಅತ್ತಿ ಇಂಕ ಆ ಪೊಂಜು ಮನೆಪಲ್ಲಿ ಸೀದ ಪೋಡತ್ತಿ ವಿಷಯದ ಅದದ ಅವಡಿಂಕ್ ಅವು ವಿಷಯ ಅಬರ್ತಿಡಿ ನಿಕ್ಕದೆ ಅಬರ್ತು ಈ ರೀತಿ ಪನ್ಪರ ತಿಜ್ಜ ನಿಂದ ದಾವತ್ರ ಅಂಡದ ಬಾಯನ ಕಟ್ಟರೆ ದೊಂಡದ ಬಾಯ ಕಟ್ಟರೆ ನಿಕ್ಕಲ ಪೊಂಜನಕಲ ಬಾಯಿ ಬಿಟ್ಟಿದ್ದೆ ಅಯ್ಯೋ ದೇವರೇ ಯಾನ್ ಏನೆಲ್ಲ ಪನ್ಪುಜ್ಜಿ ಬಟ್ ಇಂಕ ವಿಷಯದ ಅದದ ಅವಡಿ ಪನ್ಪುಜನ ಆ ಪನ್ಪುಜ್ಜಿ ನಿಗಾನು ಜದ ನಿಗಾಂಟಿ ಪನ್ಪುಜ್ಜಿ ಅನ್ ಇತ್ತೆ ನಿನ್ನನ್ನು ಬರವಂತ ನೇರಿ ಆಂಜು ಏನನ್ನು ಬರವಂತ ಆ ಪೊಂಜು ಹಲೋ ಹಲೋ
ಕಾರ್ಯಕ್ರಮನ ಮುಂದುವರಿಸೋದು ನಿರಂತರ ತೆಲಿಕೆದ ಕಡಲ್ ಮೀನವನಂಚಿನ ಈ ಒಂಜಿ ತೆಲಿಕೆದ ಗೊಂಚಲು ಕಾರ್ಯಕ್ರಮಗಳು ಈ ಒಂಜಿ ಪೊರ್ತುಗು ಅಪ್ಪ ಶಾರದನ ಸುಗಿಪಿನಂಚಿನ ಒಂಜಿ ಹಲೋ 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 ಊಟ ಆಗದವರು ಊಟ ಸ್ವೀಕರಿಸಿಕೊಳ್ಳಿ. ಊಟ ಆಗದವರು ಕಾರ್ಯಕ್ರಮ ನೋಡ್ತಾ ಊಟವನ್ನು ಸ್ವೀಕರಿಸಿಕೊಳ್ಳಿ, ಆಯ್ತಾ? ಹಲೋ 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 ಚೆಕ್ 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 ಹಲೋ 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 ಒಂಜಿ ಶಾರದನ ಸುಗಿಪಿನಂಚಿನ ಭಕ್ತಿಗೀತೆ ನಿಖಲ ದುಂಬತ್ತಗ ದೀಪನಂಚಿನ ಪ್ರಯತ್ನ. ಹಲೋ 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 ಭ್ರೀಂ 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 ಚಾಪತುಷ್ಟೇ ಹಿಮರುಚಿ ಮುಕುಟೇ ವಲ್ಲಕೀ ವ್ಯಗ್ರಹಸ್ತೆ ಮಾತರ್ನಮಸ್ತೆ ದಹ ದಹ ಜಡತಾಂ ದೇಹಿ ಬುದ್ಧಿಂ ಪ್ರಶಾಂತಾಂ ವಿದ್ಯೆ ವೇದಾಂತ ವೇದ್ಯೆ ಪರಿಣತ ಪಠಿತೆ ಮೋಕ್ಷತೆ ಮುಕ್ತಿ ಮಾರ್ಗೇ ಮಾರ್ಗಾತೀತ ಸ್ವರೂಪೇ ಭವ ಮಮ ವರದೆ ಶಾರದೆ ಶುಭ್ರಹಾರಿ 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 ಜೋಕಲ ಮಿತ್ತು ಮಾತಾ ಮಲ್ಲಕಲ ಮಿತ್ತಲ ಉಪ್ಪಡಿ ಪನ್ಪುನ ಪ್ರಾರ್ಥನೆ ದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದು ನಿರಂತರ ಮನೋರಂಜನೆ ಕೊರ್ಪುನಂಚಿನ ಈ ಒಂಜಿ ಹಾಸ್ಯದ ಕಾರ್ಯಕ್ರಮ ತೆಲಿಕೆದ ಗೊಂಚಲ್ಡು ಈ ಒಂಜಿ ಪೊರ್ತುಡು ನಿಕ್ಲಿನ ಕುಡರ ತಿಳಿಪಾಯರೆ ಬರೊಂದುಲೇರಿ ಒಂಜಿ ಕಂಡನಿ ಬೊಡೆದಿಂದು ಬಂಡಿ ಬೊಕ್ಕ ಮದುವೆ ಆದ ಕಣ್ಣನಿ ಬಡಿದೆ ಅಪ್ಪೇರು ಬಡಿದೆ ಆಯ್ನಾಲು ಬಂಜಿನಾಲ ಅಪ್ಪಲು ಬಂಜಿನಾಲ ಅನಗ ಅಲ್ಲನೆ ಆಯ್ನಂಚಿನ ಒಂಜಿ ಆಸೆಲು ಆಕಾಂಕ್ಷೆಲು ಬಯಕೆಲು ಮಾತ್ರ ಸುಮಾರು ಪುಡು ಅವೇನು ಈಡೇರ್ಸಾವುನ ಕರ್ತವ್ಯ ಜವಾಬ್ದಾರಿ ರಡ್ಡಲ ಕಂಡನ್ಯನ ಆಂಡಲ ಐತ ನಡುಟು ಮೂಢನಂಬಿಕೆ ಪನ್ಪುನ ಒಂಜಿ ವಿಚಾರ ಬತ್ತನ್ ನಾಂಡ ಐಟ್ ತೆಲಿಕೆ ಎಂಚ ಪುಟ್ಟುಂಡು ಕುಸೇಲಿ ಎಂಚ ಪುಟ್ಟುಂಡು ಪನ್ಪುನಿ ನಿಖಲ್ನ ದುಂಬತ್ತಿಗೆ ಬಂಜಾರ ತೆಲಿಪಾವನ ಮುಖ್ಯನ ತೆಲಿಪಾದ ಕೊರ್ರೆ ಬರೊಂದುಲ್ಲೇರು ನಿಖಲ್ನ ಮೋಕೆದ ಜೋರದ ತಾಟಿದೊಟ್ಟಿಗೆ ಎತ್ಕೊಳ್ಳಿ ಉಮೇಶ್ ಬಿಜಾರ್ ಬೊಕ್ಕ ಲಕ್ಷ್ಮೀಶ ಗಂಜಿಮಠ. ಹಲೋ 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 ವಾಲ್ಯೂಮ್ ಕೊರ್ಲಿ ಹಲೋ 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 ಎಸ್
ಮಿತ್ತ ನಮ್ಮ ಜನಕ್ಕಲಿಗೆ ಫಸ್ಟ್ಗೆ ಏರಾಯಿ ಎಂಕ ಮದ್ಮೆ ಮಲ್ದೇನ ಆಗ ಬೆರಿ ಪತ್ತದ ಹಾಕೊಡು ದಯ ಪಂಡ ಒಂಜಿ ಬೊಡೆದಿ ಬೈದಲ್ಲ ಸತ್ಯವನ್ಪೆ ವಾನಮನೆದ ಕೋಕೈದ ಬೊಡೆದಿ ಬನ್ನಾಗ ಕುಲ್ಲು ಸಯ್ಯನಜಿ ಆತ್ ತೋರಲ್ಲ ഞാനൊന്ന് സിംഗറത്തി ഏപ്പല ഞാൻ പദ്യ പണ്ടത് പോപ്പിനി ಎಂಚ ಈ ಟೈಮ್ ಅಲ್ಲಿ ಬಂಜಿನ ಐಕ್ ಬೋರೇನ ಪದ್ಯೋನೆ ಏಪಲ ನಾನು ಪಂಡದು ಹೋಪಿನಿ ಆ ಪದ್ಯ ಪದ್ಮಾವತಿಯೇ ಕುಕುತಿಂದನ ಇಡಿಯೇ ಪದ್ಮಾವತಿಯೇ ಕುಕುತಿಂದನ ಇಡಿಯೇ ನಾರದಮೃದು ಎನ್ನೆಗೆ ತಿಂಡಿ ಮಾಸದಲ್ಲಿ ಮಲಗಿದಂಗೆ ಕರ್ಮದ ಜೂಸು ಈ ನಮ್ಮನೆ ಪೂರ ಪದ ಬಂದದು ಮಾನದು ಪೋ ಇಜಿಂದప్పుడు ಪೂಜಾಲ ಹಾತು ಜೋರುಲ್ಲ ಇತ್ತೆ ಟೆಸ್ಟ್ಗೆ ಹೋಪ ಅಂತ మన ಬಂಜಿನಲ್ಲ ಟೆಸ್ಟ್ಗೆ ಹೋಕ ಅಂತ ಬಂತೆ ಬನ್ನಗ ಲೇಟ್ ಆಗ್ತದೆ ಬೆಚ್ಚ ಆಗ್ತದೆ ತೂಲೆ ಹೊತ್ತಲ್ಲ ಓ ಪದ್ಮಾವತಿ ಬಲತಿ ಬಲ ಬಲ ಆಡತ್ತ ಕನಕಲು ಓಡ ಅದು ಟೆಂಪ ಬಿದ್ದಾಡ್ಲೆ ಕಾಂಡು ಮಿಲ್ಲು ಬೋಡ ಒಂದು ಬೆಂಕಿ ಬೋಡಿತ್ತನ ಅಪ್ಪ ಕಂಡ ಧರ್ಮದರ್ಕದಾರ ವಸಂತ ಚಕ್ಕಕ್ಕೆ ಯಾನು ಖಂಡಿತವಾದ ನೆರ್ಪೇನೆ ಯಾರು ತಿಕ್ಕು ಜೇರತ್ತ ಕೈಗೆ ತಿಕ್ಕೊಡಾರು ಅಂತ ಆಯ್ತು ಆಗಲಿ ಮಣ್ಣ ಬಂದು ಮಲ್ಲ ಟೆಂಪ ಹತ್ತಿಲಕ ಬರ್ಪ ಕನಕಲು ಓಡ ತಂದೆ ఒక ఇంచో అట్లా నించిన సావ అందమ్మ పొంజోల బంగ పొంజోలే గుర్తు నిక్లే గుర్తు అంచులే అల్లే మల్ల జనతలక పన్పతాయి ఎక్లే బైదిన పంచి నిక్లే బైదు అల్లో నికులు పొన్నులు మల్ల శోమాలు పరత నిన్ మల్ల పెద్దున విషోడు పెద్దును ఈ వర్తియే పెద్దున బాకి దాకులు పెద్దు చేరా పెద్దంజినకులు రట్టే జనా ఏరి మమతా బ్యానర్జీల జయలలితాల అకులు మాత్రం పెద్దంజ ఉల్దిని ఓహో ఐదు తుమ్మంజి బగిలి ఎత్త దాత బగిలిని ఇది ఐత బగిలిని దాదే ಆನುಲೆಗ್ ಮಿನಿ ಬಂಜು ಆಯ್ತು ನಿಕ್ಲೆಗ್ ಬಂಜಿ ಬೈತೋಡಿ ಎಂಕ್ಲೆಗ್ ಬರ್ತಿನ ಕಷ್ಟ ನಿಕ್ಲೆಗ್ ಬೈದು ఏ అంక మిని బంజు అవుతుందంట యాన పారబోతులు ఏడి వస్తా అంటే కుట్లాడు పెద్దది బుల్లెట్ వరకు టక్ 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 ధర్మధర్ కదా జవనీర కూరయిస్తుందా పెద్దది వచ్చినావు ಬಯ್ಯಾಡ ಕಬಡ್ಡಿ ಇಡ್ಡ ಏನು ಬರ್ಪೆ ಆತ ಕೆಪಾಸಿಟಿ ಅವಕ ಈರು ಪೆದ್ದದು పెద్దది ఇష్టం వస్తుంది దర్పణ కబడ్డీ కుప్ప ఇంచ విశ్వాసం ಬರ್ಪ ಅವಕ ರಡ್ಡುగా ఇట్లా ఒక రడ్డు కట్టతంది ఒక ఇంచెంచెనేరు ಆಸ್ಪತ್ರೆ ಬಾಲಿ ಅನ್ಮೇಲೆ ತೊಂಬರ್ಪೇನೆ ಇಲ್ಲಾಡು ಬಾಲ್ಯ ಉಂಡ ಬಾಲಿ ಇಚ್ಚಾವಲ್ಲ ಆಸ್ಪತ್ರೆ ಎಂಕ ಬಾಲ್ಯದనే నెప్పెచ్చి మారే ఏనేంటి పెద్దలు వరపుని గొబ్బును బాలే ఉండ బాల వరపుడు ఎంచ ఇత పెద్ద గుడ్డేడు వచ్చి కంచి వాటినాడ పెద్ద తుంబు వరపు చెప్ప కంచి వచ్చి తారీతి మళ్ళీ అది వరపు అంచ బాలేరందా ఇది ఆయన పెద్దనా ఇవొక్క తెచ్చి సావు ఆచరణ అంతే కంటే కెపాసిటీ అంతే పోయ్యా పెద్దగా ఓడి పెద్దగా ఈరోడి పెద్దగును టెస్ట్కి పోయ్యా అంచ పల్లి టెస్ట్కి పోయి ఏ పోంజి పుల్లె కంటే పిదాట్ పరుకుల్లో దాడిరు దాది ಗೊತ್ತುಂಡಿ పని ఏతు వాళ్ళ బంజినాల తెడ్డేడు పాతిరోడా ಬಂಜಿನಕ್ಲ ಆಸೆನುಂಡತಿ ಕಂಟೈನರ್ಲು ನಡಪೋಡ ಬರ್ಚ ಖಂಡಿತವಾದು ದಾಯ ಬಣ್ಣಗೆ ಒಂಜಿ ಪಾತೆರ ನಿನ್ನ ಬಾಯಿಡು ಒಂಜಿ ನುಡಿ ಮುತ್ತು ಲೆಕ್ಕ ಪಾತೆರ ಹತ್ರತ ಅವು ಸೂಪರ್ ಪಾತೆರ ಅಂದೆ అని ಓಳು ಕೊಡ್తుండಲ್ಲ ಬಗಲೇರ ನಡಿ ಇಲ್ಲ ಅಂದಿ ಬಗಲಿತ್ತಿ కంటాని బగ్గులు ఏమిటి గుడ్లు బగ్గులు పని అంతే అవతారే ఇతే ఏం వండిని ఆశ యాన నిన్న ప్రతియొంజి కంటైనర్లకి అగల నిన్న యాన ప్రతియొంజి కంటైనర్లకి దాచితే పండుగ నిక్కులు భారీ ಒಂಜಿ ಕ್ರಮೊಟ್ಟು ಮಧ್ಯಮೆ ಪುರಾಣಕ್ಕೆ ಮಸ್ತ್ ಖರ್ಚು ಮಲ್ಪಾರು వాళ్ళకి ఖర్చు మల్పారు ಒಂದು ಗಿನ್ನಾರು ಮಲ್ಪರೆ ಖರ್ಚು ಮಲ್ಪಾರು ಮಾತ್ರ ಎಕ್ಲ ಖರ್ಚು ಮಲ್ಪಾರು ಓ ಇಟ್ಲ ಕ್ಯಾರ ಮಲ್ಪಾರು ನಿಕ್ಕಲು ನಿಕ್ಲೇಗೆ ಬಡಗಿ ಒಂದು ಆಸೆ ನಡಪಾರ ತೀರ್ತಿಂದಂಟ ವಾ ಕರ್ಮ ಖರ್ಚು ಮಲ್ಪನೆ ನಿಕ್ಕಲು ಅದಿ ಬೆಚ್ಚಾಪ ಜಗ್ಗಿ ఒక వాగర్ మోనికలు మధ్య అప్పుడే కొంచెం ఆశ పడితే కొంచెం ఆశ పునః నడపవచ్చా అతి ఇతని నీకు ఆశ ఉందా ఏంటి నడపవచ్చా నడపల్లి నడపవే ఆశ ನಡಪುನಾಯಿ ನಡಪು ಆಸೆ ಕಾಸರಗೋಡಿಗೆ ಹೋಯ್ತು ಇನ್ನು ನನ್ನ ಹೆಂಡತಿಗೆ ಆಸೆ ಇಲ್ಲ ಇನ್ನೂ ಹೋಯ್ತು ಆಯ್ತಲ್ಲ ನಡೆಸಿದೆ ಆಡತಾ ಓ ಪೆದ್ದಗುಂಡ ಇತ್ತೆ ಆಸೆ ನಡಪವನ ಅಂಚನ పెద్దగుండ పంట ఎంజిన్ అనిపెడుతున్నా ఎంచిని మాలుండా ఐకం గొత్తుండి ఇన్న రెడీ ఉండు సేకరన్న తొలి సేకరన్న ఆరు చూపిందుల ఎంకే గొత్తు బోడితున్ను మా తందాపులో దాదది పెద్దగుండ ಆಸೆ ಅಂಚನ ಆಸೆ ಪಂಪಿನ ಬಂಜಿನಕ್ಲೆ ಗುಂಡತಿ ಒಂಜಿ ತೂಪಿನ ಆಸೆ ಒಂಜಿ ತಿಂಪಿನ ಆಸೆ ಒಂಜಿ ಕೇಳಿನ ಆಸೆ ಮತ್ತೆ ಎಪ್ಪುಡು ಗೊತ್ತುಂಡೆ ಅಂತ ಈ ಸಂದರ್ಭಡು ನಾನು ಏರ್ಟೆಲ್ ಟವರ್ ಬಿತ್ತು ಹೋದು ಇಡೀ ಧರ್ಮ ತಡ್ಕೊಂಡು ತೂಪಿನ ಮನಸ್ಸು ವರ್ಪು నేను ಕಡಪುಣ್ಣ ಅಂದ್ರೆ ಒಂಜಿ ಭದ್ರಾಡಾರ ಗಂಟೆಗೆ ಒಂಜಿ ಜೀನ್ಸ್ ಪ್ಯಾಂಟ್ ವಾರ್ದು ಬುಲೆಟ್ ಇಡ್ಬೇಕಂತ ಮನಸ್ಸು ವರ್ಪು ಕಡಪುಣ್ಣ ಅಂದ್ರೆ ಅವಿನ್ ಮತ್ತೆ ಕೇನು ಜಿ ಪಕ್ಕದ ಆಸೆ ನಿನ್ನ ಅಂದಿ ಈ ಆರ್ಕೆಸ್ಟ್ರಾ ಪದ್ಯ ಪನ್ಪುನಾರತಿ నాకు ఏపల్ల చెప్పు నా పక్క నీకు బగ్గలది పోపు జన ఎంచిన పద్యస్తావు చెప్పున జ్ఞానికి నిద్ర బతిప్పు జంకు
ಓ ಅಪ್ಪ ನೇನೆ ಬೊಕ್ಕ ಪೆರ್ಮಾರಿಗೆ ವಾದ್ಯ ಅಂತೀನಿ ಅಂದೆ ಎಂಕಿನಿ ಉಂಡತಿ ಆ. ಈನ ಬಾಯಿಡೀ ಪದ್ಯಕ್ಕೆ ಅತ್ತ ಮಾರೆ ಬಾಯಿಡ್ ಅತ್ತಂದೆ ಬೆತಗಾಡಿಟ್ಟು ಅಂತೀನಿ ಎಂಕು ಗೊತ್ತು ಜೀವ ಅವ್ ಬಾಯಿಡೆ ಅನ್ಪುಣೆ ವಾದ್ಯ ಅರ್ಧನಾ ಬಾಯಿ ಗಾಳಿ ವಾದ್ಯ ವನ್ನಾಗ ಒಂಜಿ ಒಟ್ಟಾರೆ వంటದು ಒಪ್ಪನ ಐಕ ತಲಗಟ್ಟು వంటದುಂಡು ಒಂಜಿ ಪ್ಲಾಟ್ಫಾರ್ಮ್ వంటದುಂಡು ಐದು ಒಕ್ಕ ಪದ್ಯ ಆಪು ಅರ್ಧ ಅಂಟತಾ ಇದಕ್ಕೆ ಬೋಡು ವಿಯರುಂಡು ಪದ್ಯ ಹೌದಾದವನು ದಾದಿ ಬೋನ್ಲೆಸ್ ಕೋಡ್ಲೆಸ್ ಇದಕ್ಕೆ ಸ್ವರ ಇಜ್ಜಿ ಆಂಡಲೆ ನಿಕ್ ಬೋಡ ಅದು ಒಂಜಿ ಆಪಣದು ನೋಡಿ, ಬಂಜಿನ ಕ್ಲಾಸ್. ಹಲೋ ಚೆಕ್ ಹೌದಾ ಈಗ ಅವು ಒಂದು ಏಪಲ ನಮಕ್ ನಮ್ಮ ಎಂಚಿನ ಪಂಡನ್ನಾಗ ನಮಕ್ ಮೊಕುಲು ಬೋಡು ಅಕುಲು ಇಜ್ಜೇರ್ದಂಡ ಸಂಸ್ಥೆ ಅಕುಲು ಇಜ್ಜೇರ್ದಂಡ ಅಡೆ ಮುಟ್ಟೆತ್ತು ಐಕೆ ಬೋಡ ಟೆಸ್ಟ್ ಮಾಡ್ತಾರೆ ಚೆಕ್ ಚೆಕ್ ದಬಗ ಹಾಕಲು ಪದ್ಯಕ್ಕೆ ಬೋಡ ಇಲ್ಲಕ್ಕೆ ದೀಪಿ ಸರಿ ನನ್ನ ಒಂದು ಆಗುಂಬೆ ಸದರಿನ ಒಂದು ಚಾರ ಸದರಿನ ಒಂದು ಪ್ಲಾಟ್ಫಾರ್ಮ್ ನನ್ನ ಪದ್ಯ ఉండాలి ఇంచిని ఐట్ అరియే ప్యారి పాడిన మాత్రన బేతిదాల ఇజ్జోడు ಹಲೋ ಹರಿ ಪಾಡಿದೀನಿ ಮಾತ್ರ ನನ್ನ ಹುಡ್ಕಾಡ್ದು ಕಾಪಿಟ್ರಿ ದುಂಬೆ ಕಾಪಿಟ್ರಿ ತೆತ್ತಂಡ ಉರುಪು ಬೇಯ್ತದೆ ನಮ್ಮ ಮಕ್ಕಳು ಮುಗುಲಾರಿ ಉಂಟು ಅಂದೆ ಐಕ್ಯ ಬರ್ಪಿಡಿ ಬೇಸೆನ್ಸ್ ಬೋಡು ಅತ್ತಾಂಡ ಒಟ್ಟಾರೆ ಬಗ್ಲಿಂದ ಒಪ್ಪನತ್ತೆ ರಟ್ಟು ಜನ ಬಗ್ಲಿಂದ ದಾಣೆ ಹಾಕೊಂಡು ಕಲ್ದಾಕದು ಗಿಡ ಪೂಜೆ ಅವನ ಅಲಚ್ಚೆ ನಾವು ಕೊಡಿ ಈ ಪಂಡ ನಂಬ ಆ ಬೊಚ್ಚ ದಯ ಮನೆಗೆ ಅವು ಪಂಡಂದ ಕೂಡ ಬಿಟ್ಟು ಡೆಡ್ಡೆ ವಿಷಯಲೇನು ಪೂರ ನಿಕ್ಕೆ ಪನ್ ಪ್ಯಾನ್ ಈಗ ನಂಜಿ ಪದ್ಯ ನಾವು ಪಂಡ ನಿಕ್ಕೆ ಗೊತ್ತಿಲ್ಲ ಇಚ್ಚಿ ಕೊಡ್ಲಿ ಇಸುಕಲ ಅಕ ಪಡದಲೆ ಪುನಕುಲು ಬರ್ತಿರಿತಿರೆಲ ಓ ಪುಂಡಿ ಓ ಕೋರಿ ಕಕ್ಕೆ ಎಲ್ಲಂಜುವಾಳ ಮೊಲ್ಲ ಅಮ್ಮೇರು ಮಾರಪ್ಪಣ್ಣೆ ಮಾಡದು ಆರು ತೀರ್ಬೇರು ಅದಕ್ಕೆ ಪದ್ಯ ಮೂಜಿನ ದಿನ ಕುಣಿಕಿ ಏನು ತಡಪೇಡು ಕಾಣುತ್ತದೆ ಇಪ್ಪೆ ನಿನ್ನ ಪದ್ಯಗೆ ಎಂದು ಶ್ರೀಲಂಕಾದ ಕಕ್ಕೆಯಲ್ಲಿ ಉರವೈದೀನಿ ನಿನ್ನ ಸಾವದ ಎಟ್ಟಿ ಸುಖ ಸೋಕ ಇದೆಯಾ? ಸೋಕ ಕರ್ಮ ನಿನ್ನ ಎನ್ನ ಬಾಯ್ಕೆಗೆ ದಿನದಿ ತರತಿ ದಿನ ಚೇಂಜ್ ಮಾಡ್ಬೋದಲ್ಲ ಜಾತ್ರೆಗೆ ದಿನ ದಿನ ಹತ್ತ ನಿಕ್ ಭಾರತ ದೇಶದ ಒಂಜಿ ದುರಂತ ಬಂಡದ ಆತ ಅಣ್ಣಾಗ ಒಂಜಿ ಬಾಲೆ ಆ ಒಂಜಿ ಪುಟ್ಟಿನ ಬಾಲೆಗೆ ಒಂಜಿ ಅಪ್ಪನ ಒಂಜಿ ಬಾಯ್ಕೆದು ಓಡುದು ಮನ್ಪಿನ ಆಸೆ ಅಪ್ಪು ಅವ ನೆರವೇರಿಸಿದ್ರೆ ಇಜ್ಜಿ ಅವು ದಾಗಿ ನೆರವೇರಿಸಿ ಬಂಡ ನಮ್ಮ ಒಂಜಿ ಅಜ್ಞಾನ ನಮ್ಮ ದುಂಬೆ ಬಾಯ್ಕೆ ಅಲ್ಪು ಅವು ತಪ್ಪತ್ತ ನಿಕ್ಕಿತ್ತೆ ಬಾಯ್ಕೆ ಇಜ್ಜಿ ಈ ಬಾಲೆ ಪೆದ್ದೋಡು ಐದು ಬೊಕ್ಕ ಬಾಲೆ ಪೆದ್ದದ ಐ ಬೊಕ್ಕ ಬಾಲೆ ಆನು ಮಗೆ ನಂಡ ಸಾಲೆ ಪೋಪಿ ಸಾಲೆ ಪೋದು ಒಂತೆ ಸಮಯದ ಬೊಕ್ಕ ಆಗಿ ದಸರಾ ರಜೆ ಬಂತಿಕ್ಕುಡು ಆ ಟೈಮ್ ನಿನ್ನ ಬಾಯ್ಕೆ ಮಾಡ್ತಂಡ ಅಪ್ಪನ ಒಂಜಿ ಬಾಯ್ಕೆನ ಕಣ್ಣಾರೆ ಆ ಬಾಲೆ ತೂಪುಂಡು ಕಾಲಿ ಆಚೆಕ್ ಮಾತ್ರ ಐದು ಬೊಕ್ಕ ಐದು ಟಾಪಿನ ಹಂಚಿನ ಫಾಯ್ದ ಹಂಚಿನ ಅಂದ್ರೆ ನಿಕ್ಕೇನು ಮನ್ಪೆ ಏನು ನಿಕ್ಕೇನು ಇನ್ನು ಅಲ್ಪೆ ಬಾಳ ಓಟೆಗಳ ಬೆಂದಿಗಿಂದದು ನಿಕ್ಕೊಂತೆ ಬಳಸುವೆ ಅಂತ ಒಂಜಿ ಒಂಜಿ ನಿಕ್ಕೊಂಜಿ ಉತ್ತರಕ್ಕೆ ಶ್ರೀಮಂತ ಕಾರ್ಯಕ್ರಮಗೂ ಏನು ನಿಕ್ಕ ಬಳಸುವೆ ಅದ ಪುಂಡಿ ಅವು ಒಂದು ಚಕ್ಕುಳಿ ಉಂಡೆ ಮಾಡದು ಈಗ ತಿನ್ಪ ಯಾನು ಒಂತೆ ತಿನ್ಪಿನಿ ಒಂತೆ ತಿನ್ಪ ಊರಿನ ನೇರೆ ಕೊರ್ಪ ಊರ್ದಕ್ಲೆ ಪಟ್ಟು ನೀ ಅಕ್ಕಲ್ಲ ಅಮ್ಮೇನೆ ಎನ್ನ ಕಾಸಲ್ಲಿ ತಿನ್ನಂದಿ ಸಾದಿ ಹೋಯ್ರಿ ಹಾಕೊಂಡು ಯಾನು ಭಂಗ ಆಗ್ತದೆ ಬೆಂದಿದ್ದು ನಿಕ್ಕು ಪೊರ್ತೊಂಡೆ ಚಕ್ಕುಲಿ ಇವರು ಬಳಸಲು ಅಕ್ಕಳು ಊರ್ದಕ್ಕಳು ತಿನ್ನೋಡ ಅಂದೆ ಅವೇ ಬೊಕ್ಕ ಬಾಕಿ ಅಂದ ಏನು ಬಳಸುವೆ ಆಯ್ತು ಕಿ ತಿನ್ಪ ಏರೆಗೆ ಒರಿದಿನ ಕೊರ್ಪ ಈರೆಗ್ ಅತ್ತ ಎಂಕು ಒರಿದಿನ ಕೊರ್ಪ ಬೊಕ್ಕ ಏರೆ ಕೊರ್ಪ ಬಾಲೆಗೆ ಏನು ಬೆಂತಿನ ಎನ್ನಲ ಬಂಜಿಗೆ ಬೊಕ್ಕ ಬಾಲ್ಯದ ಬಂಜಿಗೆ ನಿನ್ನ ಕುಟುಂಬದ ನೀಟಲನ್ನೇ ಬಂಜಿ ಹೋಗ್ಬಣತ್ತ ಅಪ್ಪಕ ಐಟೋ ಬಾಯ್ದತ್ತಾವು ಅಪ್ಪಕ ಅವನ್ ಯುದ್ಲ ಐಡಿ ಇಲ್ಲ ಬೊಕ್ಕ ದಿ ಯಾನು ಐಡಿ ಪಂಚನ ಮಲ್ಪರ ಉಂಡಲ್ಲ ಐಡಿ ಉಂಡ ಬೊಕ್ಕ ಆಯೆ ಮಲ್ಲಾದು ಆಯೆ ಕೊಂಚ ಎಡ್ಡೆ ಕೂಡಿದ ಪೊನ್ನು ನಾಡ್ದು ಆಯಗ ಮದ್ಮೆ ಮಲ್ತದು ಆಯನ ಬುಡಿದಿಗ್ಲೆ ಎಂಕ್ಲ ಒಟ್ಟಿಗೆ ಬಾಯ್ಕೆ ಪಡಿಂಚ ಓ ದೇವರೇ ಸೂಪರ್ ಆಯ್ತು ಆ ಜನ ಕೈ ಕೊರೆ ಬಿದಾಡ್ದಲ್ಲಿ ಬಾಯ್ಕೆ ಹಾಪಿ ನೇಪಿ ಯಾಪ ಬಂಜಿಡ್ ಬಾಲೆ ಪುನಕ ಮಾತ್ರ ಬಾಯ್ಕೆ ಹಾಪಿ ಬಾಲೆ ನೆಲ ಟೊಪ್ಪನಾಗ ಓಕೆ ಬಾಯ್ಕೆ ಓಕೆ ಬಾಯ್ಕೆ ಬಂಡ ಆಯ್ಜಿ ಅಂದಿ ಎನ್ನ ಬಾಯ್ಕೆ ಗುಂಡತಿ ಎನ್ನ ಮೈಲ ಮಂಡದ ಮಾತ ಪುಂಜ ನೊಕ್ಲ ಬರ್ಪೀರು ಮೈಲಾಂಡಲ ಅವ್ರು ಕೂಡ ಪೂರ ಎಲ್ಲಿ ಪಾಸನ ಪಾಡ್ದ್ಯಾನ ಕೆಜ್ಜಾನ ಮೈಲಾಂಡಲನು ಮೂಲು ಎಂಕುಲೇ ಬಂಡೆ ಚೊಡಪುನಾಗ ಮೈಲಾಂಡಲು ಬರವರ್ಪಣ ಜಾಗ್ರತೆ ಏರೆಗಳ ಪಂಡಂದಂಡ ಮರಳು ವಾಚ್ಯರಲ್ಲ ಮೈಲಾಂಡಲಾಗೆ
ನಮ್ಮ ಅಂದೆ ಹೆಂಗ್ ಗೊತ್ತು ಜಮಾತ ನಮ್ಮ ಇಲ್ಲಿ ಅತಿ ಅಂದೆ ಈರೆನ್ನ ಬಾಯ್ಕೆ ಓಲ್ದೀಪುನೊಂದು ಇತ್ತಿನ ಈರೆ ಅನೌನ್ಸ್ಮೆಂಟ್ ಮಲ್ಪೋಡು. ಇನ್ನ ಸೀಮಂತ ಕಾರ್ಯಕ್ರಮವನ್ನು ಮಂಗಳೂರು ನೆಹರು ಮೈದಾನದಲ್ಲಿ ಇಡಲಾಗುತ್ತದೆ. ನಿನ್ನನ್ನು ಇಲ್ಲಿಂದ ಮೆರವಣಿಗೆ ಧರ್ಮದ ಅಡ್ಕದಿಂದ ಮೆರವಣಿಗೆಯಲ್ಲಿ ಕೊಂಡು ಹೋಗ್ಲಿಕ್ಕೆ ಒಂದು ಟಿಪ್ಪರ್ನ ಬಾನೆಟ್ನ ಮೇಲೆ ನಿನ್ನನ್ನು ಸರ್ವಾಲಂಕಾರ ಭೂಷಿತಲಾಗಿ ಕೂತ್ಕೊಳಿಸೋದು. ಇಲ್ಲಿ ಒಂದು ಕಿರೀಟ, ಇಲ್ಲಿ 4 ಕೈ ಎಕ್ಸ್ಟ್ರಾ, ಆ ಕೈಯಲ್ಲಿ ಕತ್ತಿ ಕೊಟ್ಟು ಉರುವನೆ ಬರ್ಚನೆ ಪಿಕ್ಕಾಸ್ಗಳನ್ನ ಕೊಡಲಾಗುವುದು. ಇಲ್ಲಿಂದ ಒಂದು 35 ಟಿಪ್ಪರ್ಗಳ ಜೊತೆ ನಿನ್ನ ಮೆರವಣಿಗೆ ಸಾಗಿ ಅಲ್ಲಿ ನಿನ್ನನ್ನು ನೆಹರು ಮೈದಾನದಲ್ಲಿ ಪ್ರತಿಷ್ಠಾಪನೆ ಮಾಡಲಿಕ್ಕೆ. ಖಾಲಿ ಪ್ರತಿಷ್ಠಾಪನೆ ಮಾಡುವುದಲ್ಲ, ಅದರ ಮುಂಚೆ ಒಂದು ಪೇಪರ್ಗೆ ಆಡ್ ಬೇಕಲ್ಲ, ಅದಕ್ಕೆ ಒಂದು ಆಡ್ ಎಂತಂದ್ರೆ ಇದೇ ಬರುವ ತಾರೀಕು 7ರಂದು ಶ್ರೀ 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 ಪದ್ಮಾವತಿ ಅವರಿಗೆ ಸೀಮಂತ ಕಾರ್ಯಕ್ರಮವಿರುವುದರಿಂದ ತಾವೆಲ್ಲರೂ ಜೋಗುಲು ಬಾಲೆಲು ಕಂಜಿಲು ಕೈಕಂಜಿಗಳೊಂದಿಗೆ ಬರ್ತಾರೆ. ಶ್ರೀಮುರಿಗನ್ನ ಪ್ರಸಾದವನ್ನು ಸ್ವೀಕರಿಸಿ ಬಾಯ್ಕೆ ಸೃಷ್ಟಿಕರ್ತನಾದಂತಹ ಬಾಲೆಯ ಅಮ್ಮೆರನ್ನು ಕವರ್ ಕೊಟ್ಟು ಸನ್ಮಾನಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ಳುವ. ಅಷ್ಟೇ ಅಲ್ಲದೆ ಬಂಧುಗಳೇ, ಕವರ್ ಕೊಟ್ಟು ಕುಯ್ಯನ ಹಾಗೆ ಮನೆಗೆ ಹೋಗಬೇಕು ಎನ್ನುವಂತಹ ಫೀಲಿಂಗ್ ತಮಗೆ ಬರಬಾರ್ದಲ್ಲ, ಅದಕ್ಕೆ ಬೇಕಾಗಿ ಇವಳ ಅಪ್ಪೆ ಸಂಕಮಕ್ಕ ಅವರಿಂದ ಕೂಚಿಪುಡಿ ನೃತ್ಯ. ಖಾಲಿ ಅಪ್ಪೆಯನ್ನು ಮಾತ್ರ ನಲಿಸಿ ನಾಚಿಕೆಟ್ಟಿಸ್ತಾರಂತ ಹೇಳ್ಬಾರ್ದಲ್ಲ, ಅದಕ್ಕೆ ಇವಳ ಅಮ್ಮೇರು ತಾಲೀಮು ಲಿಂಗಪ್ಪ ಅವರಿಂದ ಚಾತ್ತಪುಡಿ ನೃತ್ಯ. ಇದನ್ನೆಲ್ಲ ಧರ್ಮಾರ್ಥವಾಗಿ ವೀಕ್ಷಿಸಬಹುದು ಬಂದು. ನಾಚಿಕೆ ಅಪ್ಪಜ ಬಾಯ್ಕೆಗ್ಲ ಕವರ್ ದಿಯರೆ ಪನ್ಪರತ್ತೆ ಈ ಮಂಜಿ ಪನ್ಪುಜೆ ಅನ್ಸಾಂತೆ ಬಕ ಇರ್ಲಿಲ್ಲ ಅಡುಜ್ಜೆ ರಾಕ್ಲೆಲ್ಲ ನಲಿಪಲೆ ಕಾಣ್ತದೆ ಬಾಯ್ಕೆದಾನಿ. ಇದು ಯಾಕೆ ನಿನ್ನ ಪೆದಂಪುರ ಇರ್ತದೆ ಎಂದ ಯಾನು ಇತ್ತೇನೆ ಬಲ್ದೆ ತಂದು ಗುಯಿಲ್ಲಾಗೆ ಮರಲೆಲ್ಲ ಕವಾತೇರಿ ಅಂತ ತಾನೆ ಎಡವಾತೇರು ಅಂದ ಈ ಬಲ್ದೆ ತಂದು ಗುಯಿಲ್ ಗೆಂಚಲ ಆಗಿನಿ ಅವು ಗೊತ್ತು ಜನ ಬಾಯಿ ಜನ ಬಾಯಿ ಎಂಜೆಲ್ಲ ಬರು ಅವು ಬೇಸಂಗತಿ ನಾನು ಎನ್ನ ಬಾಯಿ ಒಂಜೆಲ್ಲ ಮಲ್ದಿನ ಆಯ್ತು ಅವು ಅಳತೆ ನಾವು ಪಾತೇರ್ನಾಗ ಬೆಚ್ಚಾಪ್ಡೆ ಎಂಗಳ ಬೆಚ್ಚಾಪ್ಡೆ ಅಲ್ಲ ಎಂಜೆ ವಾತೇರಿ ಏನು ವಾತೇನೆ ಈಗ ನೀ ಕೆಂಜಿನತ್ತೆ ಬಾಯಿ ಕೆತ್ತ ಒಂಜಿ ಕೋಡಿ ಮುಲೆಟ್ಟಿ ನನ್ನ ಕುಲ್ಲವನೆ ಒಂಜಿ ಎಲ್ಲಿ ಇರೆ ಬಾರದೇರೆ ಒಂಜಿ ಪುಂಡಿ ರಡ್ದೊಂದಿ ಬಾಯ್ಕೆ ಒಂಜಿ ಮಗಲ್ಲೇ ಪೆರೆ ದೊಂದಿಲ್ಲ ಉಂಡತ್ತೆ ಎಲ್ಲಂಚೀರಿ ಗೊಟ್ಟಕ್ಕ ಕಾಪರತಿ ಆನಿ ಉಲಾಯ್ಲೆಪ್ಪು ನಾನು ಮಲಮಲ್ಲ ಪುಂಡಿ ಮಲ್ತೀಪೇವಿ ಅಂಡ ಯಾನು ಗೊಟ್ಟಕ್ಕ ಅದು ಪೋಪೆ ಯಾನ್ ಸುನಾಮಿದಿ ಪೋನಾಗ ಸಿಂಗಲ್ ಪೋಪುಜಿ ಮಾತಲ್ಲ ಪೂಜೊಂದಿ ಹೋಗಿ ಅರೆ ಹೆಂಗ ಕುಟ್ಟೋಣ ನಮ್ಮ ಕೀ ಪುಡ್ತಿರ್ತಾವೆ ಗಲಾಟೆ ಪೊಕ್ಕಡಿದ್ದು ಸಾಲ್ದು ಕುಟ್ಟಾಟಿಗೆ ದಾದಿ ಗೊತ್ತುಂಡಿ ಬಾಯ್ಕೆ ದಾನಿ ಉಂಡತಿ ಬಂಗಾರ ಪಾಡ್ನ ಕ್ರಮ ಉಂಡುಗೆ ಏರೆ ಮೂಜಿಗಾಸ್ದೆ ಇವಾಲ್ತೀನಿ ಮಾರೆ ಆ ಕ್ರಮವನ್ನು ಎಬ್ಬೆ ದಾಯ್ತಾ ತೆರಿಗೆ ಆಡು ಬಂಗಾರ ಆಡ ಏತು ಕಿಲೋ ಓಡ್ಲಿಕ್ಕೆ ಅಯ್ಯೋ ಕಿಲೋನಾ ಅಯ್ಯೋ ಲೀಸ್ಟ್ ಮಲ್ಪುಲಿ ಎಂಕ ಕೊತ್ತಂಬರಿ ಸರ ಜೀರಿಗೆ ಸರ ಬೆಳ್ಳುಳ್ಳಿ ನೀರುಳ್ಳಿ ಇದನ್ನು ಸಮ ಕೊಚ್ಚಿದ್ದು ಒಂಜಿ ಬಣ್ಣಲೆಗೆ ಬಾಡ್ಲಿ ಬೊಕ್ಕೊಂಚೂರು ಐಕೊಂಚೂರು ಎಣ್ಣೆ ಬಾಡ್ಲಿ ಬುಕ್ಕ ಒಂತೆ ಮಟನ್ದ ಮಾಸಗಣತ ಬಾಡ್ಲಿ ಬೊಕ್ಕೊಂತೆ ಮೂಕುದ ಪೊಡಿ ಬೊಕ್ಕ ಗರ್ಗಸ್ದ ಪೊಡಿ ಇನ್ನು ಬಾಡ್ಲಿ ಬೊಕ್ಕ ಕಲಟ ಬೊಂಬಾಟ್ ಭೋಜನ ಎಂತಾನೆ ಸೀಕಾಯಿ ಅಂದ್ರೆ ಅಂತೆ ಬಗ್ಲೆರೋ ಫಲ ಅಲ್ಲ ದಾಲ ಗಿರಿಕಿದ್ದೆ ಬಂಗಾರಕ್ಕ ಎನ್ನೊಂಜಿ ಪರ ಸೈಕಲ್ ಚೈನುಂಡು ಐಕ್ ಮಂಜಾಲ್ ಬೈಟು ಪಾಡ್ದು ನಿಕ್ಕೆ ಎನ್ನಕ್ಕೆ ಕೆಲವಾಡುವೆ ಇಡೀ ಧರ್ಮದ ಅಡ್ಕೊಡು ಬಲಿವಲ್ಲ ಇಡೀ ಧರ್ಮದ ಅಡ್ಕದ ಪೊಂಜು ಇಲ್ಲಿ ಬೆಚ್ಚಾಪುಂಡು ದಾಯವಾಣಿಗೆ ಎಷ್ಟು ತೊಳ್ಳೆ ಬಂಗಾರ ಹಾಕಿದ್ದಾನೆ ಅವಳ ಗಂಡ ನಮ್ಮ ಗಂಡಂದಿರು ಏನು ಪ್ರಯೋಜನ ಇಲ್ಲ ಬಂದು ಅಕಲ ಅಕಲು ಗಲಾಟೆ ಆಗ್ತಂದು ಇದು ಇವರು ತೂಗೋರ್ಬೇಕು ಆಯ್ತು ನಮ್ಮ 2 ಜನ ಬೀಡಿಯೋ ಈರ್ನ ಸೈಕಲ್ದ ಪರ ಚೈನ ಈರೆ ಪಾಡೊಂದು ಬಲಿ ಬಲಿ ಎಲ್ಲಂಜಿ ದೀಪಾವಳಿ ದಪ್ಪಗ ತೆಡ್ಲ ಹಾಕುಂಡತಿ ಅಪ್ಪಗ ಒರಿಯುವಾರಿ ಓಕೆ ಇಂಚಿನ ಮಾಡಲು ಬಾತಿಯನ್ನು ಮಾರಾಯ್ದೆ ಈಗ ಕಂಡಣ್ಣದ ಇರಜೆ ಒಂತೇಂಡಲ ಎನ್ನ ಸತ್ಯನ ಹತ್ತಿರ ಒಂತೇಂಡಲ ಅನ್ನೋದು ಹಾಡ್ಬೇನೆ ಈ ಟೈಮ್ ಇರ್ ಬಂಗಾರ ಪಾಡುವರಿ ಅಮ್ಮಡೆ ಮೇಲಿಲ್ಲ ಆಗುವ ಅಮ್ಮಾರು ಜೋಕ್ಲಿತ್ರ ಪೆಟ್ಟ ಹಾಕೊಂಡು ಸಾರೇ ಗಟ್ಲೆಗೆ ಹಾಕೊಂಡು ಆಯ್ತು ಒಟ್ಟಿನಾಲೆ ಜೋಕ್ಲಿದಲ್ಲ ಪೆಟ್ಟ ಅಂದ ಇತ್ತಿನ ಗುಳಿಲಾಗಿ ಬಲ್ದೆ ತೊಂದ್ರೆ ರಡ್ಡು ಜೋಕುಲ್ಲ ಸರಿ ಇಲ್ಲ ದಾಲ ಟೆನ್ನಿಸ್ಗೆ ಬಂದಿಲ್ಲ ಅಮ್ಮ ದೇವರ ಎಂಚಿನ ನೋಡಿ ನಾನು ಪಂಪಿನಿಗೇನು ನಮ್ಮ ಟೆಸ್ಟ್ಗೆ ಹೋರಂಡು ಡಾಕ್ಟರ್ ನಾಡಿ ಟೆಸ್ಟ್ಗೆ ಹೋದ್ರು ರಾತ್ರಿ ಆಟ ಉಂಟು ಮಾತ ಉಂಟು ನಮ್ಮ ಕವಂತು ಎರವರಂಡ ದೇಮಾತ್ ನಾಟನ ಅಂದಂದು ಅಯ್ಯೋ ದೇವರೇ ದೇಮಾತ್ ಮಾಟ ಪಂಜಿನ ಕುತ್ತುವರೆ ಬಲ್ಲಿ ಏರ್ ಬಂತೀನಿ ರಾವು ಏನ್ ಅಜ್ಜಿ ಲೆಪ್ಪು ದಾಯ್ಗ ñakka ತೋರ್ಪೆರೆ ದಾಯ್ಗೆ ಪಾಪ ಅತ್ತು ಆಚೆಟ್ಟು ಒಂದು ಯಕ್ಷಗಾನ ಒಂಜಿ ತುಯರೆ ಬಲ್ಲಿಂದ ಅಜ್ಜಿ ಬಂದ್ಪಡತ್ತೆ ದಾಯ್ತೆಗೆ ಅದಕ್ಕೆ ಕಾರಣ ಉಂಟು ಎಂತಿದ ಕಾರಣ ದೇಮಾತ್ ಮಾಟ ಪಂಜಿನ ಕುತ್ತು ಈರ್ಡೊಂಡತಿ ಬಂಚಿಟ್ಟು ಎರು ಪುಟ್ಟುಂಡುಗೆ ಬಣ್ಣಾಗ ಈ ದೇವಿ ಮಾತ್ಮೇಡು ಮೈಸಾಸುರ ಈ ಸಂದರ್ಭಡು ಅವೇನು ತೂಯಿಗೂಡ್ಲಿ ಆ ಒಂಜಿ ಸಂದರ್ಭಡು ಆಕರ್ಷಣೆ ಈ ಬೆದ್ದನಾಗ ಮೈಸಾಸುರ ಅಂದುಗಿ ಈ ಸಂದರ್ಭ ತೂಯರಲ್ಲಿ ತೂವರೆ ಬಲ್ಲಿ ಈ ಸಂದರ್ಭ ಒಂದು ಎಲ್ಲ ಕ್ರಿಕೆಟ್ ಮ್ಯಾಚ್ ತೂದು ಕೊಯ್ಲಿ ಬ್ಯಾಟಿಂಗ್ ಮಾಡ್ಕೊಂಡು ಕೊಯ್ಲಿ ಬಿಟ್ಟುವಿ ಅಜ್ಜಿ ಮಾರೆ ಅಜ್ಜಿ ತಿಕ್ಕೋಡಿ ಹೆಂಗ್ ಕೊಯ್ಕಲ್ಲ ಅಪ್ಪಗಂಡ ನಮ್ಮ ಆಟೋಗೆ ಹೋಗು ಬಾಲೆ ಎರ್ದು ಎರು ಬಿಟ್ಟು ನಾನು ವೆಸ್ಟ್
ನಮ್ಮ ಇಲ್ಲ ಅಡ್ಡಿ ಎರು ಬಿಟ್ಟೋಡು ಒಂಜಿ ಹತ್ತರ ಅಡ್ಡಿ ಎರು ಬಿಟ್ಟೋಡು ಆ ಅಡ್ಡಿ ಎರ್ಲೇನು ಗುಟುಬಾರ್ದು ಅವಬಾರ್ದು ಬಾರ್ದು ಬುಲೆತ್ತದು ಮಳೆ ಆಲ್ಪೋಡು ಮಳೆ ಆಲ್ತದು ಕಂಬಳಾಗಿ ಹಾಕೋಡು ಕಂಬಳಾಗಿ ಇರತ್ತದೆ ಆ ನಮ್ಮ ಜೋಕುಲು ಎರಲು ಮೆಡ್ಲು ಹಾಕೋಡು ಆನಿ ನಿನ್ನ ಅಜ್ಜಿಗೆ ತೆಡ್ಲು ಹಾಕೋಡು ಆ ಮೆಟ್ಲು ಬತ್ತೊಂದು ಕೊಂಬು ಹತ್ಯೆ ಕರ್ನಾಲ್ಡಿ అని ಎಲ್ಲಡೆ ಹೊರಡು ಓಕೆ ಆ ಮೆಟ್ಲು ಕೊಂಚ ಮುತ್ತ ಹೊರಡು ಮುತ್ತ ಹೊರತು ಆ ಮೆಟ್ಲಾಕಿ ನಾಕಿ ನನ್ನ ಜೋಕುಲು ಇಲ್ಲೇ ಪೋಡು ಓ ಎನ್ನ ಜೋಕುಲೇ ಅಪ್ಪಗಕ್ಕಳು ಅಮ್ಮಯ್ಯೋ ಅವಂತ ఈయన బాయ్ ఎంచిన బరదుండు ఎన్న బంజరి మిని పుట్టోడు ఈ సందర్భంతో దూరం చెప్తా అంటే కొట్టు బాల్ చేస్తుంది అనుకునే రైలు దాడి కూరే మన్నెలక మీరు బాచారు ఏడో వచ్చేది ఏమంటాడు కంటాని వాడిని ಏನು ಮಾತ್ರ ಏನೋದು ಊರ್ಯಾಕಲು ಅಜ್ಜಿಗೆ ಗೊತ್ತಿದ್ದಾಲ ಅಜ್ಜಿ ಗೊತ್ತಿದ್ದೇನೆ ಪುರ ನಮ್ಮ ತೆತ್ತೋರು ನಮ್ಮ ಬಂಟೂರ್ಕ ಅಜ್ಜಿಗೆ ಏನು ಅಂಟೇನು ಆ ಕೇರಿದ ಟೈಮ್ಗೆ ಏರ್ಲ ಪೂಜೆ ಇನ್ನೊಟ್ಟಿಗೆ ಕಂಟಾನಿ ಮಾತ್ರ ಅವನೇನೆ ಪುದಿಲ್ಲ ಇತ್ತೆ ಹೋಪಿನ್ ಟೆಸ್ಟ್ ಹೋಪಿನ್ ಹತ್ರ ಆಟ ದುಪ್ಪಿನ್ ಅರ್ಥ ತನಿಕೆ ಮನುಷ್ಯನ ಗೊತ್ತಂದಿಕ್ಕೆ ಗೊತ್ತುಂಡಿ ಬಂದೆ ಯಾನು ಒಂದೇ ಬರ್ತದ ಅಡಿಗೆ ಊರು ಸಾಯ್ವೆ ಹೋಯ್ತಾ ಅನ್ನೋರ ಕುರರ ಬಂದ್ರೆ ಆಗ್ಬಿಟ್ಟು ಅತ್ತೆ ಹೆಂಗ್ ಕಂದ ಕೇಂಡಿಜಿ ಒಂದೇ ಭಾರತ ಟ್ರೈನ್ ಮಾರಾಯ್ತಿ ಸಾಧಾರಣ ಹೆಂಗ್ ಪುಲೆ ಪುಲೆ ಎಂಕ್ ಮಲೆ ಪುಲೆ ಹಲೋ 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 ಕಾರ್ಯಕ್ರಮ ಮುಂದುವರಿಸೋದು ಎಪ್ಪಲ ನಮ್ಮ ಕುಶಲದ ನಡುಟು ಆಸೆದ ಬಯಕೆದ ನಡುಟು ಎಪ್ಪಲ ಮೂಢ ನಂಬಿಕೆ ಬರ್ರ ಬಲ್ಲಿ ಪಂಪನೆ ನಿಖಲ ದುಂಬತ್ತಗು ಸೂಕ್ಷ್ಮವಾದ ತಿರಿಪಾದ ಕುರಿಯರ್ ತಿಳಿಕೆದ ಮುಖ್ಯನ ಕುಡಂಜಿ ಪರತ್ ತುಳು ಸಿನಿಮಾದ ಗೀತೆ ನಿಖಲ ದುಂಬತ್ತಗು ಪ್ರಸ್ತುತ ಮಲ್ಪನಂಚಿನ ಪ್ರಯತ್ನ ಪಗೆತ್ತ ಪುಗ್ಗೆ ಸಿನಿಮಾದ ಆಯ್ಕೆ ಮಲ್ಪನಂಚಿನ ಒಂದು ಮಧುರವಾಯಿನ ಗೀತೆ ನಿಖಲ ದುಂಬದು ಮೂಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ
ಪಗೆತ ಬಗೆ ಸಿನಿಮಾದ ಆಯ್ಕೆ ಮಾಡ್ತಾನೆ ಹೆಚ್ಚಿನ ಈ ಒಂಜಿ ಮಧುರವಾದ ಗೀತದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸಲು ಹೆಚ್ಚಿನ ಸಂಖ್ಯೆಯ ಪುಂಜೋಲು ಸೇರಿದಾರ ಮೇಲೂ ಬಾರಿ ಪುರ್ಲಕಟ್ಟದ ಕಾರ್ಯಕ್ರಮ ಯುವಕ ಮಂಡಲ ಯುವಕ ಸಂಘ ಗ್ರಂಥಾಲಯ ಬುಕ್ ವಾಚನಾಲಯ ನೇತೃತ್ವ ಆಶ್ರಯ ನಲಪನಂಚಿನ 23ನೇ ವರ್ಷದ ಗಣೇಶೋತ್ಸವ ಕೋಡೆರ್ದಿಂಚಿ ಆಟೋಟ ಸ್ಪರ್ಧೆ ಮತ್ತು ಆ ಒಂದೊಂದು ಬಾರಿ ಕೆಲಸ ಒಂದೊಂದು ಬಾರಿ ಒಂಜಿ ಕಾರ್ಯಕ್ರಮ ಚಟುವಟಿಕೆ ಮತ್ತ ಮಸ್ತ್ ಮಸ್ತ್ ಆ ಒಂದೊಂದು ರೆಸ್ಟ್ಲೆಸ್ ಇತ್ತನಲ್ಲ ಒಂಜಿ ಬಾರಿ ಸಂಖ್ಯೆಡ್ದು ಪುಂಜೋಲು ಸೇರಿದಾರ ಅವು ಒಂಜಿ ಖುಷಿಟ್ ಅಕ್ಲಿಗೆ ಒಂಚೂರು ದಾದಾಂಡ ಒಂಜಿ ಕೊರಡು ಪನ್ಪುನ ನಿಟ್ಟಿಡು ಅಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಆದ ದಾದಾಂಡ ಒಂಜಿ ಕೊರಡು ಪನ್ಪುನ ನಿಟ್ಟಿಡು ಈ ಒಂಜಿ ವೇದಿಕೆಡು ವಿಶೇಷವಾದ ಪುಂಜೋಲಿಗೋಸ್ಕರ ಒಂಜಿ ನೃತ್ಯಡು 7 ಸರ್ತಿ ಸೀರೆ ಬದಲಾವಣೆ ಮಲ್ಪುನಂಚಿನ ಒಂಜಿ ವಿಶೇಷ ನೃತ್ಯ ಎಂಗಲ ತಂಡದ ಪೆರ್ಮೆದ ಕಲಾವಿದೆ ಹರಿಶ್ಚಂದ್ರ ಪೆರಾಡಿ ಮೇರು ಪತಂಬರುದುಲಿರ ಆರ್ನ ಒಟ್ಟುಗು ಉಮೇಶ್ ಬಿಜಾರ್ ಅಂಚನೆ ಹರೀಶ್ ಬಂಗೇರ ಸಾತ್ಕೋರ್ ರಗುಲಿರು ಎಂಚ ರೆಡಿಯಾ ನಿಗುಲ್ ರೆಡಿ ಆತಾ ಎಕಡೆ ಪಂದಿತ್ತು ರೆಡಿ ಅರ್ಥ ಪುಣಾಂಡ ನಿಕ್ಲ ತಾಟಿದ ಆಶೀರ್ವಾದ ತಿಕ್ಕನಂದಾಂಡ ಎಸ್ ಥ್ಯಾಂಕ್ ಯು ಇತ್ತೆ ನಿಕ್ಲ ದುಮ್ಮತ್ತಿಗೆ ಒಂಜಿ ನೃತ್ಯಗೆ 7 ಸರ್ತಿ ಸೀರೆ ಬದಲಾವಣೆದ ನೃತ್ಯ కారగిచ్చి పచ్చెదునిపు కారగిచ్చి పచ్చెదునిపు ಉಡಲು ದುಲೈದ ಕನ ಏನನ ಪನೀಡು ಮೂಕಿದ ಬರಸ ಶುರುವೆ ಆಸೆದಾರ ಬಸ ಕಲಟುಲ ತೆರೆಯಂದೆ ಪೊನ್ನರು ಪೊನು ಪಡೆಯಿನ ಗೊಂಬೆ
मैं तो कल की सुबह तक तेरा हुआ कटरा सिक हूँ नहीं कोई निकम्मा काजू कतली कमर खींचे सबकी नजर तेरे लटके झटके बोले रे छम्मा छम्मा गट पीऊंगा तुझे सुक्का रकमा I wake up to a little bit of drool on my pillow, feel like it's gonna be a bad day. Yeah, I'm tired of shit, and the coffee ain't hit yet, damn ain't that great. I don't wanna go to work, cause my boss is a jerk, and I'm not even that paid. I need a change in my life, cause I don't feel alive, and there's nothing that makes me happy. Hold my beer for a minute, I'm about to quit my job, cash in for a ticket. I'm going on a trip, and I don't plan to visit. I'm gonna stay there till I feel like I'm winning, and this is just the beginning. I need a big change, help me feel like living. I need a big swing. ಹಲೋ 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 ಎಂಚ ನಮ್ಮ ಪೊಣ್ಣು 7 ಸೀರೆ ಚೇಂಜ್ ಮಲ್ತಲ್ಲ ಪೊಣ್ಣತ್ತು ಆಣಾದ ಬುಟ್ಟುಂಡಲ್ಲ ಸೌಂದರ್ಯ ಡವಡು ನಾಟ್ಯ ಡವಡು ಒಳ್ಳೆ ರೀತಿ ಪೊಣ್ಣ ಕಮ್ಮಿ ಜಿ ಪನ್ಪನೇನು ಹಲವಾರು ಬಾರಿ ವೇದಿಕೆಯಲ್ಲಿ ತೋಚ್ಪಾದ ಕೊರ್ಪಿರಿಯಂಗ್ಲ ತಂಡದ ಪೆರ್ಮದ ಕಲಾವಿದೆ ಹರಿಶ್ಚಂದ್ರ ಪೆರಡಿ ಕುಡರ ಅರೆಗೊಂಜಿ ಜೋರದ ತಾಟಿದ ಆಶೀರ್ವಾದ ತಿಕ್ಕಣದಂಡ ಬಾರಿ ಖುಷಿ ಅವು ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ಮುಂದುವರ್ಸೊಂದು ಒಂಜಿ ಕನ್ನಡ ಸಿನಿಮಾದ ಪದ ನಿಖಲ್ನ ದುಂಬತ್ತಿಗೆ ದೀಪನಂಚಿನ ಪ್ರಯತ್ನ ಸಹೋದರರ ಸವಾಲು ಸಿನಿಮಾದ ಆಯ್ಕೆ ಮಾಡ್ತಾನೆ ಅಂಚಿನ ಒಂಜಿ ಗೀತೆ ನಿಖಲ್ನ ದುಂಬತ್ತು ಹಲೋ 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 ಶಾರ್ಪ್ ಹಲೋ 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 ಶೇಕ್ ಶೇಕ್ ಡೀಲ್ ಕರಿ ಹಲೋ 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 ನನಗಾಗಿಯೇ ನಿನ್ನಂದವು ಏಳು ಕಣ್ಣುಗಳು ಏಳು ತುಟಿಗಳು ಕಳುಕಿಯಾಡುವ ನಡು ಬಿರುಸು ನರಳಲಿ ಮನವು ಕುಡಿಯಲಿ ಹೃದಯ ಹಾಡಲಿ ಕಣ್ಣು ಕಣ್ಣಲ್ಲಿ ತುಟಿಯಲ್ಲಿ ಸೇರಿ ನಲಿಯಲಿ ತನು ಅರಳಲಿ ಮನವು ತುಳಿಯಲಿ ಹೃದಯ ಹಾಡಲಿ ಪ್ರೇಮದ ನದಿ ಹೃದಯಗಳೆರಡು ತೆರೆದು ನನಗಾಗಿಯೇ ನಿನ್ನಂದವು ನಿನಗಾಗಿಯೇ ಈ ಜನ್ಮವು ಬರುವೆಲಿ ನಿನ್ನ ಬಿಡುವೆಲಿ ನಿನ್ನ ಎಲ್ಲೇ ಸಹೋದರರ ಸವಾಲು ಸಿನಿಮಾದ ಆಯ್ಕೆ ಮಾಡಿದ ಈ ಒಂಜಿ ಮಧುರವಾದ ಗೀತದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸಲು ಅಕ್ಕೇರಿದ ಒಂಜಿ ಪ್ರಾಸನ ಬಾಕಿಂಡ ಹಿಡಿದುಂಬು ಕೇವಲ 2 ನಿಮಿಷ ಸಂಘಟಕರಿಗೆ ವೇದಿಕೆಯನ್ನು ಬಿಡುದು ಬರೋದಿಲ್ಲ. ಹಲೋ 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 ಯುವಕ ಸಂಘ ಗ್ರಂಥಾಲಯ ಮತ್ತು ವಾಚನಾಲಯ ರಿಜಿಸ್ಟರ್ ಧರ್ಮತರ್ಕ ಇದರ ಸುವರ್ಣ ಮಹೋತ್ಸವದ ಅಂಗವಾಗಿ ಈ ವೇದಿಕೆಯಲ್ಲಿ ಶ್ರೀ ಉಮೇಶ್ ಮಿಜಾರ್ ಮತ್ತು ಬಳಗದವರಿಂದ ತೆಲಿಕೆದ ಗೊಂಚಲ್ ಎಂಬ ಕಾರ್ಯಕ್ರಮ ನಡೆಯುತ್ತಾ ಇದೆ. ಇನ್ನು ಕೇವಲ ಒಂದು ಸ್ಕಿಟ್ ಮಾತ್ರ ಬಾಕಿ ಇದೆ. ಅದರ ನಡುವೆ ಉಮೇಶ್ ಮಿಜಾರ್ ಮತ್ತು ಬಳಗದವರನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಸಂಘಾಟಕರು ಶ್ರೀ ಉಮೇಶ್ ಮಿಜಾರ್ ಮತ್ತು ತಂಡದವರನ್ನು ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ.
ಧರ್ಮತರ್ಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ, ಯುವಕ ಸಂಘ ಗ್ರಂಥಾಲಯ ಮತ್ತು ವಾಚನಾಲಯ ರಿಜಿಸ್ಟರ್ ಧರ್ಮತರ್ಕ ಇದರ ಸುವರ್ಣ ಮಹೋತ್ಸವ ಈ ಎರಡು ಕಾರ್ಯಕ್ರಮಗಳ ನೇರ ಪ್ರಸಾರವನ್ನು ಯಕ್ಷಲೋಕ ವೈಭವ ಇವರು ವಹಿಸಿಕೊಂಡಿದ್ದಾರೆ. ಅವರಿಗೆ ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ವೇದಿಕೆಯಲ್ಲಿ ಉಮೇಶ್ ಮಿಜಾರು ಮತ್ತು ತಂಡದವರನ್ನು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸ್ತಾ ಇದ್ದಾರೆ ಸಂಘದ ಅಧ್ಯಕ್ಷರಾದ ಶ್ರೀಯುತ ರಾಮಮೋಹನ್ ಚೆಕ್ಕೆ ಮತ್ತು ಕುಸಲ್ದ ಜವಾನೇರ್ ಸಂಘದವರು. ಶ್ರೀ ಉಮೇಶ್ ಮಿಜಾರು ಮತ್ತು ತಂಡದವರಿಗೆ ಹೃತ್ಪೂರ್ವಕ ಅಭಿನಂದನೆಗಳು, ಧನ್ಯವಾದಗಳು. ತೆಲಿಕೆದ ಗೊಂಚಲು ಕಾರ್ಯಕ್ರಮ ಮುಂದುವರಿಯುತ್ತದೆ. ಕೊನೆಯ ಒಂದು ಭಾಗ ಇದೀಗ ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸಲಿಕ್ಕಿದ್ದಾರೆ. ಈ 2 ದಿವಸಗಳಲ್ಲಿ ಇಲ್ಲಿ ನಡೆದಂತಹ ಸಂಪೂರ್ಣ ಕಾರ್ಯಕ್ರಮದ ಲೈವ್ ಕವರೇಜ್ ನಡೆಸಿದವರು ಯಕ್ಷಲೋಕ ವೈಭವ ಇದರ ತಂಡದವರು. ಅವರಿಗೆ ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹೆಚ್ಚು ಮಂದಿ ಈ ಚಾನೆಲ್ ಅನ್ನು ವೀಕ್ಷಿಸಿ ಅದರ ಸಬ್ಸ್ಕ್ರಿಪ್ಷನ್ ಮಾಡಬೇಕೆಂಬುದಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸ್ಟ್ಯಾಂಡ್ ಯುವಕ ಸಂಘ ಗ್ರಂಥಾಲಯ ಮತ್ತು ವಾಚನಾಲಯ ಧರ್ಮತರ್ಕ ಈ ಸಂಸ್ಥೆಯ 23ನೆಯ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಮತ್ತು ಸುವರ್ಣ ಮಹೋತ್ಸವ ಕಾರ್ಯಕ್ರಮ ಇದೀಗ ಕೆಲವೇ ಸಮಯದಲ್ಲಿ ಸಂಪನ್ನಗೊಳ್ಳುತ್ತಾ ಇದೆ. ಈ ಕಾರ್ಯಕ್ರಮಕ್ಕೆ ತನುಮನ ಧನದಿಂದ ನಮ್ಮೊಂದಿಗೆ ಸಹಕರಿಸಿ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣರಾದಂತಹ ಎಲ್ಲ ಬಂಧು ಮಿತ್ರರನ್ನು ನಮ್ಮ ಸಂಘದ ವತಿಯಿಂದ ನಾವು ಅಭಿನಂದಿಸ್ತಾ ಇದ್ದೇವೆ, ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ವಿವಿಧ ಸಂಘ ಸಂಸ್ಥೆಗಳು ನಮ್ಮೊಂದಿಗೆ ಸಹಕರಿಸಿವೆ. ಪ್ರಧಾನವಾಗಿ ಯುವ ಶಕ್ತಿ ಧರ್ಮತರ್ಕ, ಮಲೆಕುಡಿಯ ಸೇವಾ ಸಂಘ ಧರ್ಮತರ್ಕ, ವಿಷ್ಣುಮೂರ್ತಿ ಸೇವಾ ಸಂಘ ಧರ್ಮತರ್ಕ, ಶ್ರೀ ವಿಷ್ಣು ಮರಾಠಿ ಸಂಘ ಧರ್ಮತರ್ಕ, ಅಲ್ಲದೆ ಕಟ್ಟೆ ಗೆಳೆಯರ ಬಳಗ ಧರ್ಮತರ್ಕ, ಹೀಗೆ ಅನೇಕ ಸಂಘ ಸಂಸ್ಥೆಗಳು ನಮ್ಮ ಆ ಎಲ್ಲ ಸಂಘ ಸಂಸ್ಥೆಗಳಲ್ಲಿ ನಮ್ಮ ಮಿತ್ರರೇ ಇದ್ದಾರೆ. ಅವರೆಲ್ಲರೂ ಸಕ್ರಿಯವಾಗಿ ನಮ್ಮೊಂದಿಗೆ ಸಹಕರಿಸಿದ್ದಾರೆ. ಅವರಿಗೆ ಪ್ರತ್ಯೇಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ನಮ್ಮ ಈ 2 ದಿವಸಗಳ ಕಾರ್ಯಕ್ರಮದಲ್ಲಿ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಂಡ ಎಲ್ಲ ಸಾಂಸ್ಕೃತಿಕ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮಗಳನ್ನು ನಡೆಸಿಕೊಟ್ಟಂತಹ ಎಲ್ಲರಿಗೂ ಕೂಡ ಕೃತಜ್ಞತೆಗಳು. ಅದೇ ರೀತಿಯಲ್ಲಿ ಉತ್ತಮ ರುಚಿಕರ ಶುಚಿಯಾದಂತಹ ರುಚಿಕರ ಭಕ್ಷ್ಯ ಭೋಜಾದಿಗಳನ್ನು ಮಾಡಿಕೊಟ್ಟಂತಹ ಕನಿಯಾಲದ ಶ್ರೀ ಈಶ್ವರ ಬದಿಯಾರು ಮತ್ತು ಬಳಗಕ್ಕೆ ಪ್ರತ್ಯೇಕವಾಗಿ ನಮ್ಮ ಸಂಘದ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬರುವ ದಿನಗಳಲ್ಲಿ ಸಂಘದ ಚಟುವಟಿಕೆಗಳಿಗೆ ನಿಮ್ಮೆಲ್ಲರ ಹೃತ್ಪೂರ್ವಕ ಸಹಕಾರವನ್ನು ಕೋರ್ತಾ ಇದ್ದೇವೆ. ಯಾರಿಗಾದರೂ ಊಟ ಮಾಡಲಿಕ್ಕೆ ಬಾಕಿ ಇದ್ರೆ ಊಟದ ವ್ಯವಸ್ಥೆ ಇದೆ. ಇನ್ನು ಲೈಟ್ ಅಂಡ್ ಸೌಂಡ್ಸಿನ ಬಗ್ಗೆ ನಮಗೆ ಪ್ರತ್ಯೇಕವಾಗಿ ನಾನು ಹೇಳುವುದಿಲ್ಲ. ಯಾಕೆ ಹೇಳಿದ್ರೆ ನಮ್ಮದೇ ಸಂಘಟನೆಯ ಸದಸ್ಯರಾದಂತಹ ಯುವಶಕ್ತಿ ಬಳಗದವರ ಕೊಡುಗೆ ನಮ್ಮೊಂದಿಗೆ ಇದೆ. ಆದ ಕಾರಣ ಅವರಿಗೂ ಕೂಡ ನಾನು ಈಗಾಗಲೇ ಧನ್ಯವಾದವನ್ನು ಸಮರ್ಪಿಸಿದ್ದೇನೆ. ಕಳೆದ ವರ್ಷ ಯುವಶಕ್ತಿ ಮತ್ತು ಯುವಕ ಸಂಘದ ಆಶ್ರಯದಲ್ಲಿ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ನಡೆದ ನೆನಪಿರಬಹುದು. ಆ ದಿವಸ ಯಕ್ಷಗಾನ ಬಯಲಾಟ ಕೂಡ ಇತ್ತು. ಈ ವರ್ಷ ಕೂಡ ಅಂದ್ರೆ ಬರುವ 2026 ಅದರ ಆರಂಭದಲ್ಲಿ ಜನವರಿ 2ನೇ ತಾರೀಕಿಗೆ ನಮ್ಮ ಸಮೀಪದ ಸರೋಜಾ ಮಾಧವ ಸಭಾಭವನದ ಪರಿಸರದಲ್ಲಿ ಒಂದು ಯಕ್ಷಗಾನ ಪ್ರದರ್ಶನ ಇರಬಹುದು. ಆ ನಿರೀಕ್ಷೆಯಲ್ಲಿ ನಾವು ಇರೋಣ. ಆ ದಿವಸ
2ನೇ ವರ್ಷದ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆಗೆ ನಾವು ಆಲೋಚನೆ ಮಾಡ್ತಾ ಇದ್ದೇವೆ. ಅಲ್ಲಿ ಕೂಡ ನಿಮ್ಮ ತನುಮನ ಧನದ ಸಹಾಯವನ್ನು ನಾವು ಕೋರ್ತಾ ಇದ್ದೇವೆ. ಹಲೋ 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 ಸೌಂಡ್ ದಕ್ಕಲು ಒಂಚೂರು 4 ಸ್ಟ್ಯಾಂಡ್ ಮೈಕ್ದೆಲ್ಲ ಚೆಕ್ ಮಾಡ್ಬಿಟ್ಟು ಬಂದಕ್ಕೆ ಏನಂದಿಲ್ಲ ಬಾರಿ ಪೊರ್ಲುದ ವ್ಯವಸ್ಥೆ ಇನಿ 23ನೇ ವರ್ಷದ ಗಣೇಶೋತ್ಸವ ಯುವಕ ಸಂಘ ವಾಚನಾಲಯ ಬೊಕ್ಕ ಗ್ರಂಥಾಲಯದ ವತಿರ್ದು ನಡಪರಂಚಿನ 23ನೇ ವರ್ಷದ ಗಣೇಶೋತ್ಸವದ ಸಂದರ್ಭದ ಎಂಕ್ಲೇನ್ ಮೂಲ ಲೆಪಡಾದ ತೆಲಿಕೆದ ಗೊಂಚಿಲ್ ಪಂಪನ ಕಾರ್ಯಕ್ರಮವನ್ನು ಕುರಿಯರೆ ಅವಕಾಶ ಮಲ್ತು ಕೊರತನಂಚಿನ ಸಂಘದ ಅಧ್ಯಕ್ಷರು ಸರ್ವ ಸದಸ್ಯರುಗಳ ತರೆತಗ್ಗಾದು ಸುಲ್ಮೇಲಿನ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ಬಾರಿ ಪೊರ್ಲುದ ಧ್ವನಿ ಬೊಕ್ಕ ಬುಲ್ಪುದ ವ್ಯವಸ್ಥೆ ಯುವಶಕ್ತಿ ಬಳಗ ಮೊಕ್ಲೆಗಳ ತರೆತಗ್ಗಾದು ಸುಲ್ಮೇಲಿನ ಸಂದಾಯಿತ ಮಲ್ತಂದು ಈತ್ ಪೂರ್ತಿ ಎಂಗಳ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ತದು ಪ್ರೋತ್ಸಾಹ ಆಶೀರ್ವಾದ ಮಲ್ತನಂಚಿನ ಸರ್ವ ಕಲಾಭಿಮಾನಿ ಬಂಧುಲೆಗಳ ತರೆತಗ್ಗಾದು ಸುಲ್ಮೇಲಿನ ಸಂದಾಯಿತ ಮಲ್ತಂದು ಎಂಗಳ ಉದ್ದೇಶ ನೀಕಲ ತೆಲಿಕೆ ನೀಕಲ ಮನೋರಂಜನೆ ನೇಟು ಎಂಕುಲು ಯಶಸ್ವಿ ಆತ ಅಂದು ಇನ್ನೊಂದು ಕಾರ್ಯಕ್ರಮದ ಅಕೇರಿದ ಒಂಜಿ ಪ್ರಸನ್ನ ಬಾಕಿ ಉಂಡು ಬಂಧುಲೆ ಇನಿ ನಮ್ಮ ತುಳು ಚಲನಚಿತ್ರ ಕ್ಷೇತ್ರ ಬಾರಿ ಮುಂದುವರಿದಂಡು ಬಾರಿ ಬೇಗ ಬೇಗಡೆ ಪಜ್ಜೆ ಎದುರು ದಿವೊಂದುಂಡು ಅಂಚಿಂತವಲು 105ನೇ ಚಿತ್ರ ನೆತ್ತರಕೆರೆ ಮುರಣಿ ಇರುವಂತ ವರ್ಮನೆ ತಾರೀಕಿಗೆ ಬಿಡುಗಡೆ ಆತನು ಅಂಚನೆ ಸುಮಾರು ಜನ ತುಳು ಚಿತ್ರ ಮಲ್ಪೋಡು ಪನ್ಪುನ ಒಂಜಿ ಆಸೆ ದಿವೊಂದು ಬರ್ಪೇರು ಐಟ್ ಕೆಲವೇರು ಮೋಸಲ ಪೋಪೇರು ಮೋಸ ಪೋನಗ ಐಟ್ ತೆಲಿಕೆ ಇಂಚೆ ಪುಟ್ಟುಂಡು ಕುಸೇಲಿ ಇಂಚೆ ಪುಟ್ಟುಂಡು ಪನ್ಪುನೇನು ನಿಖಲ ದುಂಬತ್ತಿಗೆ ಬಂಜಾರ ತೆಲಿಪಾವು ಮುಖ್ಯನ ತೆಲಿಪಾದ ಕೊರ್ರೆ ಬರೋದಿಲ್ಲ ನಿಖಲ ಮೋಕ್ಯದ ಜೋರ್ದ ತಾಟಿದೊಟ್ಟಿಗೆ ಎತ್ಕೊನ್ಲಿ ಟೀಮ್ ಮಿಜಾರ್ ಇಡೀ ಊರಿಗೂ ತೂ ಕೊಡ್ತು ಸೀದಾ ಬಲಿಪ ಬೊಕ್ಕ ಮನದಾನಿ ಬರ್ತದೆ ಕೂಡ ಊರು ಕಟ್ಟುವೆ ಅಂಚಿದ್ದೆ ಎಂಡ ಕಾಸುಂಡು ಯಾನ್ ಏರೆಲ್ಲ ಗೆನ್ಪುಜಿ ಒರಿ ಎಲ್ಲ ಗೆನ್ಪುಲಜಿ ಈ ಭೂಮಂಡಲದ ಎನ್ನ ತೆತ್ತು ಬಟ್ನೆ ಕುಡೋರಿಜ್ಜಿ ದಾದ ಉಂಟು ಏರೆಲ್ಲ ಗೆನ್ಪುಜಾನೆ ಎಂಕ ಕಾಸು ಗೆನ್ಪರನೆ ಪುರ್ಸೊತ್ತಿಚ್ಚಿಗೆ ನನ್ನ ಜನಕ್ಲೇನು ಗೆನ್ಪನೇನು ನಿಖಿಲ್ ತೋಷ್ಪಾನು ಮೋಕೆ ನಿಖಿಲ್ ತೋಷ್ಪಾನು ಲವ್ವು ಇನ್ನು ಮಾತೆಯನ್ನು ಬಡಿದು ತೋಷ್ಪಾತಿತ್ತುಳ್ಳ ಅಲೇನೆ ಬಂಗಾರದ ಬಟ್ಟಲು ಉಂಪಾದು ವಜ್ರದ ನೀರು ಮೀಪಾದು ಬಂಗಾರದ ಬಟ್ಟಲು ಓಕೆ ಓಲ ನಿಪ್ಪು ಮಲ್ಲಾಕ್ಲೇನು ಆ ವಜ್ರ ನೆಂಚ ನೀರು ಮಲ್ಪಾರಿ ಯಾರು ಮಲ್ಪೆ ಎಂಟ ಕಾಸುಂಡು ಎಂಟ ಕೆಪಾಸಿಟಿ ಉಂಟು ಗೊತ್ತಜ ಎಂಕು ಒಟ್ಟಾರೆ ಪಿಕ್ಚರ್ ಮಲ್ಪೊಡು ಇಲ್ಲಾರ್ದು ಚೊರೆ ಮಲ್ತು ಬರ್ತೀನಿ ಇತ್ತು ನಿಕ್ಕಾವು ಯಾನ್ ಖಾಲಿ ಮೀಟಿದಾಯಲ್ಲ ಅಂದು ಇಲ್ಲಾರ್ದು ಚೊರೆ ಮಲ್ತದು ಪೂರ ಬಿಡ್ದು ಬರ್ತೀನಿ ಪ್ಯಾಂಟ್ ಅಂಗಿಲ ಬೊರ್ಚಂಕ್ ಅಂಗಿಚ್ಚಂದ ತೀತ್ ಬಂಗಾರ ಉಂಡಿಗೆ ಎಂಡ ಕಾಸುಂಡು ಯಾನ್ ಇಲ್ಲಾರ್ದು ಚೊರೆ ಮಲ್ತು ಬರ್ತೀನಿ ಎನ್ನ ಬೊಡಿತಿನ ಎದುರು ಯಾನ್ ಮಲ್ಲ ಪಿಕ್ಚರ್ ಮಲ್ತದು ಎನ್ನ ಕಾಸು ಡಬಲ್ ಮಲ್ಪಡೆ ಬೊಡಿತಿನ ಎದುರು ಪೋದು ಎನ್ನ ತಿಗಲೆ ಬೊಟ್ಟದು ಪನೋಡು ಎಂಡ ಕಾಸುಂಡಿಯಾ ಎಂಡ ಕಾಸುಂಡು ಎನ್ನ ತಿಗಲೆ ಒಡೆಗಲ ಕಲಪ ಬೊಡಿತಿನ ಒಂದ್ ನಿಮಿಷ ತೋಲ ಇತ್ತೆ ಬಡದಿಗೆ ಎಂಚ ಜಾಬ್ ಕಪ್ಪತ್ತಲ್ಲ ಅಲ್ಲ ಬಾಯಿ ಮುಚ್ಚ ಹಲೋ ಬಂದೆ ಆಪುಜಿ ಕುದ್ರೆ ಅಗತ್ಯಜ್ಜಿ ಹಲೋ ಈ ಪಾತ್ರೆನ ಅಗತ್ಯಜ್ಜಿ ಯಾನ್ ದಾದಕ್ಕಿನಿಂದ ಕಾಲು ಸಿಂಗಲ್ ಚಾಕಿನಿ ಈ ದಾದ ಬಂದ ಎಂಕ ಪುಜಿ ಬೋರ್ದನ ಮಲ್ತು ಬರ್ಲಿ ಅಂತ ಕ್ವಾರ್ಟರ್ ಕ್ಯಾಂಡನ ಅದು 90 ಕ್ಯಾಂಡನ ಈ ಅಂಚಮಂತ ಒಟರ್ ಪಾತ್ರಿಜ್ಜಿ ಹಲೋ ನಿಂದ ಪಾತ್ರೆನ ಅಗತ್ಯಜ್ಜಿ ಕುಂಟಾಡ್ತಾರೆ ಏನು ಕುಂಟ ಅಂತ ಈತ ಮುಲ್ ಬರಿಕೆ ಇಚ್ಚಿ ಅಗತ್ಯನಿ ಈ ಪಾತ್ರೆ ಬಂದತ್ತಾನೆ ಈ ಪಾತ್ರೆ ಫೋನ್ ಇಲ್ಲ ಕುಂಟಾನೆ ಇರ್ದೀಪ್ನಿ ಅದಿತ್ತಾನೆ ಸರ್ ಏನ್ ಕರೆಕ್ಟ್ ಬಂದ ಸರ್ ಬೋಡೆದನೆ ದೀಪರ ಬಂದಿರೋ ಸರ್ ಏನ್ ಪರವಳಿ ಇತ್ತ ಯಾವುದು ಯಾರೊಂಜಿ ಪಿಕ್ಚರ್ ಡೈರೆಕ್ಟ್ ಅಂದ ಸರ್ ಜೈ ನಂಬಿಕೆ ಡೈರೆಕ್ಟ್ ಸರ್ ಅತಿತ್ತ ನಂಬರ್ ಅಪ್ಪಿಸಿ ಡೈರೆಕ್ಟ್ ಸರ್ ಈ ಪಣ್ಣ ನಂಬರ್ ಇಲ್ಲ ಪೆಟ್ಟೆ ಈ ಬುಡಿದಿಗೆ ಹಾಕುಲಿಲ್ಲ
ಅದದು ಬೊಡೆದು ಎಂಕಾಕು ಐನು ಪುರ ನಾಲ್ಕು ಪಂಡ್ರಪ್ಪ ಸರ್ ಮತ್ತೆ ನಿನ್ನತ್ತೆ ಅನ್ನ ಆಚೆಗಿಟ್ಟಿದ್ದೀಚಿ ಮಾರ್ರೆ ಸರ್ ಇತ್ತೆ ಯಾನ್ ಮತ್ತೆ ಕಾಸು ಪಾಡ್ಲು ಅನ್ನಂದು ಎಂಟ ಕಾಸುಂಡು ಯಾನ್ ಪಿಕ್ಚರ್ ಕಾಸು ಪಾಡ್ದು ಪಿಕ್ಚರ್ ಮಾಡ್ಕೊಡು ತುಳು ವಿಚಾರ ಅವಲ ಎಂಕ್ ವಿಶೇಷದಾದ ಗೊತ್ತನ ತುಳುತಕ್ಕಲು ಒರಿಲ ಬಡ್ಚಿ ಬೊಕ ಪೂರ ಬೇತನೆ ಅವಡು ಎಂಕ್ ಬೇತ ಪಿಟಾಯ್ತ ಅವಡು ತುಳುತಕ್ಕಲು ಬೊಡ್ಚೆ ಬಡ್ಚೆ ಸರ್ ಇದು ಕೋಡೆ ರಾತ್ರಿ ಚೂರು ನೈಟ್ ನಿಂಗನಾಗ ಬಂತಾರೆ ನಿಂಗೆ ತುಳು ತಕ್ಕ ಬಡ್ಚಿ ಬೇತಕ್ಕೆ ಬಿದ್ದಕ ಆರ್ಟಿಸ್ಟ್ ಬೋರ್ಡ್ ಮಾಡಿದ್ವಿ ನೀರು ಪಣ್ಣ ನಂಬರ್ ಈಗ ನಿಂಗದು ಜೈದಾರ ಬೊಕ ಯಾನ್ ಮಂಡಕ್ಕೆ ಮಾಡ್ತದೆ ಬಾರಿ ಮನೊಂದು ಸ್ಟಾರ್ ಆಕ್ಟರ್ ಮಾತಾಡೋದು ಸರ್ ಅಂದ ಏರ್ ಮಾರ ನೀರು ಪಣ್ಣ ನಂಬರ್ ಸರ್ ಕನ್ನಡದ ಒಂದು ಸ್ಟಾರ್ ಆಕ್ಟರ್ ಮಾತಾಡಿದೆ ಕ್ರೇಜಿ ಸ್ಟಾರ್ ರವಿಚಂದ್ರ ಬರ್ತಾ ಅಂತ ನಮ್ಮ ತುಳು ಬಿದ್ದಾರ ಹಾಕೊಂಡು ಸರ್ ರವಿಚಂದ್ರ ಸರ್ ಅಂದ ಆತಕ್ಕೆ ಈಗ ಅಲ್ಕದ ಬುರಿಯಾರು ಇಂತ ನನ್ನೊಂದು ಅಂತ ಬುಧಾರ ಮೀನು ಬಂದು ಈ ಅದಕ್ಕೆ ಮತ್ತೆ ತಪ್ಪು ಅಂತ ಏರ್ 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 ಪಣ್ಣ ನಂಬರ್ ಸರ್ ಕುಸುಪು ಅವು ಬಡ್ಚಿ ಮೀನ್ ಮಾರ್ನ ಸೀನ್ ಇಜ್ಜೆ ಇಜ್ಜಿ ಅನ್ನ ಪಿಕ್ಚರ್ ಮೀನ್ ಮಾರ್ನ ಸೀನ್ ಇಜ್ಜಿ ಇಸುಬು ಉಪ್ಪಳದ ಇಸುಬು ಬರ್ಪನು ಬಡ್ಚೆ ಬಡ್ಚಿ ಇರೇಗ ಉಪ್ಪಳದ ಇಸುಬುಡ ಮಾತ್ರ ಗೊತ್ತಾನ ಬೇತಾರ ಗೊತ್ತೇಜ ನೇ ಇಸುಬು ಪನ್ನತ್ತೆ ಹೀರೋಯಿನ್ ಮಲ್ಲ ಹೀರೋಯಿನ್ ಸ್ಟಾರ್ ಹೀರೋಯಿನ್ ಕುಸುಮ ಬರ್ತಾ ಅಂತ ನಮ್ಮ ಕುಸುಬು ತಮಿಳ್ದ ಏ ಸೂಪರ್ ಮಾರ್ರೆ ಅಂದ ಹೌದೌದು ಈ ಪಾತ್ರ ಮತ್ತೆ ಸೆಟ್ ಮಾಡ್ತದನ ಸಟ್ ಕೋಡ ಪೂರ ಸಟ್ ಮಾಡ್ತಾನೆ ಅಕಲ ಪಾತೆದ ಹತ್ರ ಅಕಲ ಬರ್ತದೆ ನಮ್ಮ ಪಿಕ್ಚರ್ ಆಕ್ಟ್ ಮಾಡ್ತಾ ಬಂತಾರೆ ಬೇಮಣ್ಣ ಕಾಸು ಮಾಡೋಣ ಇತ್ತೆ ಯಾ ಒಂಜಿ ಕೇಳು ನಮ್ಮ ಪಿಕ್ಚರ್ ಬಲಿಪುವ ಸರಿ ಇವೇ ತಪ್ಪು ನಮ್ಮ ಕಾಲು ಪಿಕ್ಚರ್ ಸೂಟ್ ಮಾಡಪ್ಪ ಮನೆ ಬಂದು ಕುಲ್ವ ಬಲಿಪ್ಪ ಬರ್ತದೆ ನಮ್ಮ ಕೈ ಇಟ್ಕೊಳ್ಳಿ ಸರ್ ಈ ರೀತಿ ಕಾಸು ಮಾಡ್ತಾರೆ ಸರ್ ಈಗ ಕರೆಕ್ಟ್ ನಮ್ಮ ಬಲಿಪ್ಪ ಕಾಪರಲ್ಲಿ ಪಬ್ಲಿಸಿಟಿ ಕೊಡು ಸುರುಟ ಡೈರೆಕ್ಟರ್ ಅಂತಂತೆ ಸುರುಟ ಯಾರು ಬಲಿಪ್ಪ ಈ ಬಲಿಪ್ಪ ಸುರುಟ ಯಾರು ಬಲಿಪ್ಪ ಕಾಸು ಮಾಡ್ತಾರೆ ಈ ತಗೊಂಡಿಪ್ಪ ಯಾನ್ ತಗೊಂಡಿಪ್ಪ ಸುರುಟ ಯಾರು ಬಲಿಪ್ಪ ಎಣ್ಣೆ ಬೇಡ ಪಿಕ್ಚರ್ ಬಲಿಪ್ಪ ಏನ್ ಬಲ್ತೆ ಎಣ್ಣೆ ಬೇಡ ಪಿಕ್ಚರ್ ಬಲಿಪ್ಪ ಕಡೆಗೆ ಈ ಚಟ್ಟಿ ಬಲಿಪ್ಪ ಮತ್ತೆ ಕಾಸು ಮಾಡಿದ್ರೆ ಬಡಪತ್ತು ದೊಡ್ಡವರೇ ಇರಿ ಸರ್ ಕಾಸು ಬಡಪತ್ತು ಬೊಕ್ಕ ಬೊಕ್ಕ ಸೈನ್ ಹಾಪಾರ ಸರ್ ಅವು ವಿಷಯ ಮತ್ತೆ ಬೋರ್ಡ್ ಪುಣ್ಯ ಒಂದು ಎಂಚ ಪಿಕ್ಚರ್ ಕಾಸು ಮಾಡ್ಕೊತ ಎಂಚ ಸರ್ ಮೂರ್ತ ಸ್ಟಾರ್ಟ್ ಆದ ಕಾಸು ಮಾಡ್ಪಾರ ಎಂಚ ಅದು ತುಳಿತದೆ ಸರ್ ಸರ್ ಎನ್ನೊಂದು ಯೂಟ್ಯೂಬ್ ಚಾನಲ್ ಉಂಟು ಕುರ್ಮಿಲ ಅರಿಸೆ ಬಂದಿದೆ ಆ ಯೂಟ್ಯೂಬ್ ಚಾನಲ್ ನಮ್ಮ ಲೈವ್ ಬೋರ್ಡ್ ಒಂದು ಪಬ್ಲಿಸಿಟಿ ಕೊಡ್ಕ ನಮ್ಮ ತುಳು ಪಿಕ್ಚರ್ ಅಂತಂದಿಲ್ಲ ಒಂದು ನಿಮಿಷ ಒಂದು ತುಳುನಾಡದ ಸರ್ವಧರ್ಮದ ಕಲಾಭಿಮಾನದ ಬಂಧುಂಡ ಯಾನ್ ಕೇಂದ್ರದಾನ ಬಣ್ಣ ಒಂಜಿ ಪಂಚವರ್ಣದ ಪುಂಚದ ಮಣ್ಣದ ಈ ತುಳುನಾಡು ನಾಗಜಿಡೆ ಸರ್ಪಜಿಡೆ ಓ ಸರ್ಪಜಿಡೆ ಒಂಚೂರು ಪುಂಚದ ಮಣ್ಣು ಕಾದು ಕೊರ್ಲಿ ಈ ಜನಕ್ಕೆ ಸಾವು ಓ ಮೂನ್ ಫೋನ್ ಆನ್ ಹತ್ತಿ ಓಡಕ್ಕೆ ಲೈವ್ ಹೋಗ್ತಿದ್ವಿ ಆನ್ ಹತ್ತಿ ಲೈವ್ ಓಪನ್ ಒಕ್ಕ ಪುಂಚ ನಡಕೊಳ್ಳಿ ಕುಟುಂಬದರಿಗೆ ಹೋಗಿ ಆಡ ಅವನು ಹಾಯ್ ಹಲೋ ನಮಸ್ತೆ ಯಾನಿಕ್ಲ ಯಾನ್ ತೋಜು ಪಾತ್ರ ಈ ಪಾತ್ರ ಮುಖ್ಯ ಕೊಡ್ಲಿ ಮುಖ್ಯ ಲೈವ್ ಓಪನ್ ಈ ಪಾತ್ರೆ ಅಂಗಲಪ್ಪಿ ಎಂಚವರ ಪಾತ್ರ ಅಂಚ ಹಾಯ್ ಹಲೋ ನಮಸ್ತೆ ಯಾನಿಕ್ಲ ಮೋಕೆದ ಕುರ್ಮಿಲ ಅರಿಸಿ ಪಾತ್ರದಲ್ಲೇ ವಿಷಯದ ಬಣ್ಣ ಇನ್ನು ಯೂಟ್ಯೂಬ್ ಚಾನಲ್ ನಮ್ಮ ತುಳು ಪಿಕ್ಚರ್ ಮಾಡ್ತದಿಲ್ಲ ಈ ತುಳು ಪಿಕ್ಚರ್ಗೆ ಕಾಸು ಮಾಡ್ರ ನಿಕೋಪಡ ನೀರಾಯನ ಬೈದೇರಿ ಒಂಜಿ ಟೈಮ್ ನಿಕೋಪಡ ನಿಕ್ಕರ್ ಮಾಡ್ದ ಜನ ಬರ್ಬೋದು ಸರ್ ಬಡಬತ್ತು ಊರ್ಲು ಒಂಜಿ ಟೈಮ್ ನಿಕೋಪಡ ನಿಕ್ಕರ್ ಮಾಡ್ದ ಜನ ಇತ್ತ ಬಾರಿ ಮೇಲೆ ಕಾಸು ಮಾಡ್ತೀನಿ ಅವೇ ನಿಕ್ಕರ್ ಅಂತ ಮಂಡ್ಯ ಬರ್ತದೆ ತಿರ್ಗೊಂಡು ದಯಪಡ ಬಡಪತ್ತು ಸರ್ ಅಂತಾದ್ರೆ ನಿಕ್ಕ ಆಯ್ನಾಕ್ ಬೇಗ ಎನ್ನ ಚಾನಲ್ಗೆ ಸಪೋರ್ಟ್ ಲೋಸ್ ಏನ್ ಪುರಿಗಾಜಿ ಹತ್ತನ ಸಪೋರ್ಟ್ ಲೋಸ್ ಅಂತ ಅವು ಅವ್ರು ಬರೀತೀನಿ ಸಬ್ಸ್ಕ್ರೈಬ್ ಮಾಡ್ರಿ ಬರ್ಚಿ ಅವು ಮಲ್ಪ್ಲೆ ಗಂಟೆ ಮಾಡಿಸಲೆ ಅದು ಸ್ಕ್ಯಾನ್ ಉಂಟು ಅವನಿಗೆ ₹100 ರೀಚಾರ್ಜ್ ಉಂಟ್ಲೆ ಎಂಚಿನ ಅವಸ್ಥೆ ಮಾರಿ ಇತ್ತೆ ಆನ್ಲೈನ್ ನಟ್ಟು ನಿನ್ನ ನಟ್ಟು ಸರ್ ಪಬ್ಲಿಸಿಟಿ ಅಂತ ಪಬ್ಲಿಸಿಟಿ ಬೋರ್ಡ್ ಒಂದು ಇತ್ತೆ ಬಡಿದಿನ ನಿಕ್ಕ ಹೊರ ಬಂದ ವಾಸಪ್ಪ ನಿಕ್ಕ ಗಳಿಗೆ ಫೋನ್ ಬಂದೇ ಇದೆ ಬಡಿದಿರ ಎನ್ನ ಗ್ರಿಪ್ಪಿ ಪಡಂದು ಮರಲ ಕಟ್ಟಿ ಜಾಗ್ರತೆ ಗ್ರಿಪ್ಪಿ ಸರ್ ಅತ್ಯ ಇತ್ತೆ ಈ ಯೂಟ್ಯೂಬ್ ಪೂರ ಪಂಡ ಅಂಡ ರವಿಚಂದ್ರನ ಕುಶಿಪ್ನಲ್ಲ ಪುದರ್ ಪಂಡಿಜ ಬರ್ಪಣ ಆಗ್ಲತ್ತದೆ ಪಂಡ ಅಕ್ಲೆ ಗೊತ್ತಾರ ಸರ್ ಪಬ್ಲಿಸಿಟಿ ಗೊತ್ತಾರವಳ್ಳಿ ಗೊತ್ತವ್ರ ಜನಕ್ಕೆ ಪಂಡ ತುಳು ಪಿಕ್ಚರ್ ಆಕ್ಟ್ ಗೊತ್ತಾರವಳ್ಳಿ ಬಂತಾರೆ ಸರ್ ಅಕ್ಲೆ ಬರ್ತೇನೆ ಸರಿ ಸರಿ ಮಾರ್ಕೆಟ್ ಒಂದು ಅಕ್ಲೆಗೆ ಮಾರ್ಕೆಟ್ ಉಂಟಾ ಅಕ್ಲೆ ಪಣ ಮಾರ್ಕೆಟ್ ಇರತ್ತೆ ಪಂಡ ಮಾರ್ಕೆಟ್ ಆತು ವ್ಯಾಲ್ಯೂ ಉಂಟು ಸರ್ ವ್ಯಾಲ್ಯೂ ಉಂಟಾ ನಾನು ಸರಿ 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 ಓನ್ಲಿ ರಕ್ಕಲು ಓಲಾರಿಯಾ ಓಲುಲಾರಿ ಓದಾಗರೆ ನಿಕ್ಲು ಬಂದೋಡು ಸಾವನ್ ಮಣ್ಣಗರಿಪೋಣ ಇಂಚಿ ಬಾಲೆ ಬಂತ್ರಾದ ನಿಕ್ಲ ಪೂರ ರಡ್ಯುಲರಾ ಅಂದ ರಡ್ಯುಲತ್ತ ಬೊಕ್ಕ ಹಾಲು ಅಲ್ಲೆನೇ ಬಾರಿ ಬಂಗ ಮರ ರಡ್ಯುಲಲ್ಲ ಓಕೆ ಬಲೆ ಓ ಕಾ ಚಡ್ಡಿ ಮಾತ್ರ ಬೇತ ಮಂಡಿನ ಬೊಂಡಿಜ್ಜಿ ಅನ್ನಂದೆ ಹಾಗೆ ಗಂಧಗಾಲಿ ಗೊತ್ತಿ ರವಿಚಂದ್ರ ವಿಷಯನೇ ಗೊತ್ತು ನಿಕ್ ಬಲೆ ಸರ್ ಸರ್ ಅక్కడ ಬರ್ತಿರ್ಗೆ ರವಿಚಂದ್ರ ಕುಸುಬ್ಲು ಬರ್ತಿರ್ಗೆ ಆ ರಿಕ್ಷಾ ಬರ್ತಿರ್ಗೆ ಒಂಜಿ ರಿಕ್ಷಾದ ₹20 ಕೊಡ್ಲಿ ರಿಕ್ಷಾ ಅತ್ತ ಸರ್ ಅದತ್ತ ಫ್ಲೈಟ್ ಒಂದು ₹20,000 ಕೊಡ್ಲಿ ಸರ್ ಫ್ಲೈಟ್ ಬರ್ತೀನಿ ಸರ್ ಫ್ಲೈಟ್ ಬರ್ತೀನಿ ಎಂತ ಕಾಸು ಉಂಟು ಯಾನ್ ಕೇಳ್ಪುಜ ಅಂದ ಐಕದ ಇರನೇ ಅಂತ ಗೊತ್ತು ನಾನು ಪೆನ್ ಉಂಟು ಫ್ಲೈಟ್ ಉಂಟು ನೆಟ್ ಉಂಟು ಎತ್ತು ಅಕ್ಲ ₹20,000 ಫ್ಲೈಟ್ ₹20,000 ₹20,000 ಒಂದು ನಿಮಿಷ ಪುದರ್ ಯಾಮರಪ್ಪ
ಬರ್ತೀವಿ ಮಾರೆ ಏನು ಸ್ವಲ್ಪ ಬುಧರ್ ಬರ್ತಿ ಬುಧರ್ ಯಾಮರಪ್ಪ ಸರಿ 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 ಅಕ್ಕ ಬರ್ತೀರಿ ಸೈಕಲ್ ಅಕ್ಕ ವಾಹನ ಸೈಕಲ್ ಅಕ್ಕಲೆ ಸೈಕಲ್ ಒಂದು ಬಾರಿ ಪ್ರೀತಿ ಅಕ್ಕಲಿ ಒಂದು ಪಿಕ್ಚರ್ ದಳ ಇತ್ತಿನಾಡು ಸೀನ್ ಇತ್ತಿನಾಡು ಇತ್ತನೆ ಹೇಗಿದ್ದೀರಾ ಎಲ್ಲರೂ? ಚೆನ್ನಾಗಿದ್ದೀರಾ? ಇಷ್ಟದಾಗಿದೆ ತುಂಬಾ ಖುಷಿ ಆಗ್ತದೆ. ಯಾಕಂದ್ರೆ ಮಂಗಳೂರಿಗೆ ಬರುವಾಗ ನಾವು ಮುಂಚೆ ಎಲ್ಲ ಶೂಟಿಂಗ್ ಬರ್ತಾ ಇರುವಾಗ ತುಂಬಾ ಖುಷಿ ಆಗ್ತಾ ಇತ್ತು. ಇವಾಗಲೂ ಅಷ್ಟೇನೆ ಖುಷಿ ಆಗ್ತಾ ಇದೆ. ಓವರ್ ಆಕ್ಟ್ ಬಿಡ್ತಿ ಗೊತ್ತಾಗ್ಬಿಡು. ಸರ್ ನಮಸ್ತೆ ಸರ್. ನಮಸ್ಕಾರ. ಹೇಗಿದ್ದೀರಿ ಸರ್? ಚೆನ್ನಾಗಿದ್ದೀನಿ. ಏನಾದರೂ ತಗೊಳ್ತೀರಾ? ಇವರು ನಮ್ದು ಡೈರೆಕ್ಟರ್. ಯಾರು? ದುಡ್ಡು ಹಾಕೋ ಪ್ರೊಡ್ಯೂಸರ್. ಗುಲಾಬಿ ಹೂವೆ ಮುಗಿಲ ಮೇಲೇರಿ ನಗುವೆ. ತುಂಬಾ ಖುಷಿ ಆಗ್ತದೆ. ಯಾಕಂದ್ರೆ ಎಷ್ಟೋ ಸಾಗಲ ಮುಂಚೆ ನಾನು ಒಂದ್ಸಲ ಬಂದಿದ್ದೆ, ಆದ್ರೆ ಇಷ್ಟೊಂದು ಸುಂದರವಾಗಿದೆ ಈ ತುಳುನಾಡು ಗೊತ್ತೇ ಇರಲಿಲ್ಲ. ಆದ್ರೆ ತುಳುನಾಡಿನ ಒಂದು ಫಿಲ್ಮ್ಗೆ ಹಣ ಹಾಕೋದ್ರೆ ಅಷ್ಟೊಂದು ಸುಲಭವಾದ ವಿಷಯ. ಶಂಕರ್ನಾಗ್ ಮೈಟ್ ಬರತ್ತೆ ರವಿಚಂದ್ರ ಮೀಟರ್ ಸ್ವಲ್ಪ ಹಿರೇಗಿದ್ದ ಡೌಟ್ ಒಂದು ನಾನು ನನ್ನದು ಒಂದು ರವಿಚಂದ್ರನ್ ಇದು ಕುದ್ದದಾನೆ ಅವೇ ಗೊತ್ತಾನೆ ಈಗ ಮೋನೆ ಮನೆ ಗೊತ್ತಾನೆ ಡೌಟ್. ಸರಿ ಈ ರವಿಚಂದ್ರನ್ ಲೈವ್ ಮಿನಿ ಎದುರು ತೂತಾರ ಹಿಚ್ಚ ತೂತನೆ ರವಿಚಂದ್ರನ್ ಇದ್ದೇ ಗೊತ್ತಾ? ರವಿಚಂದ್ರನ್ ಇದ್ದೇ ಗೊತ್ತಾ? ಈ ಪನ್ನ ನಂಬರ್ ಸಾರಿ ನಮ್ಮ ಪಿಕ್ಚರ್ ಹಾಕಿ ಡೋಂಗಿಲ್ ಬರ್ಸಾರಿ ಪಿಕ್ಚರ್ ಇತ್ತಿದ ಮಲ ಸೂಪಾರ್ದು ಬರವಾಲ ತೋಚ್ಬೇಕು ಉದ್ದ ತೋಚ್ಬೇಕು ಅಂತ ನೀವು ನಿಜವಾದ ರಿಯಲಿ ರವಿಚಂದ್ರ ರವಿ ಅವರೇ ಏನಾದ್ರು ತಗೊಳ್ತೀರಾ? ಬರುವಾಗ ತಗೊಂಡೇ ಬಂದೆ, ಇಲ್ಲಾಂದ್ರೆ ಮಾತಾಡಕ್ಕಾಗಲ್ಲ. ನೋಡಿ ಅವು ತೆಕ್ಕೊಳ್ಳೋರಕ್ಕೆ ಏನತ್ತೆ ಬೇತೆ ಜ್ಯೂಸ್ಲಾರ ತೆಕ್ಕೊಳ್ಳೋರಕ್ಕೆ ಯಾನ್ ಬಂದಾಗ ಬರಂದೆ ಬತ್ತೆ ಇದನ್ನೇಕೆ ಮಾತಾಡ್ರೆ ಬಗ್ಗೆ ಚೇಂಜ್ ಮಾಡಿದ ಬರಂದೆ ಬತ್ತೆ. ರವಿಚಂದ್ರ ತುಳು ಬರ್ಬೋಣ? ತುಳು ನೀಡದಕ್ಕೆ ಮಾತೇಳಿ ಎಮ್ಮರ ಕೊರ್ಚ ಒಂದಿರುಂಟಾವು ನೀವು ತುಳು ಅತ್ತೆ ಮಲ್ಲೆಲ್ಲ ಬರ್ಬೋಣ? ಅವಲಿ ಮಾರೆ ಕುಸುಬು ಭಾರಿ ಇಂಟ್ರೆಸ್ಟ್ ಚಟ್ಟಿರುತ್ತಲ್ಲ ಅವತ್ತಿಗೆ ಕುಸುಬೋಲಿ ಕುಸುಬು ಕೋಳಲೆ ನಿಕ್ಕದಾನೆ ಬೆಮ್ಮಸರ ಸುಲಭಂಡ ದೇಶಾಡೊಂದು ಬರ್ತೀನಿ ಅನ್ನಕ ಒಂದು ಒಂದು ಆತ ಪರಿಚಯ ಹಚ್ಚಿತೀನಿ ಬಲ್ಲೇಗಡ ಬರುವಲ್ಲ ಬರಡು ಗೊತ್ತಾ? ಕುಸುಬು ಸೈಕಲ್ ಸೈಕಲ್ ಅಕ್ಕ ಬರ್ಬೇ ಸೈಕಲ್ ಬೆಲ್ ನಂದು ಬೆಲ್ ಸೈಕಲ್ ಹಾಯ್ ಧರ್ನಪ್ಪ. ಧರ್ನಪ್ಪ ಏರು ನಂಗೆ ದೇವಸ್ಥಾನ ನಟ್ರೇನ ನನ್ನ ಬಾಕಿ ಆಕ್ಚುಲಿ ಧರ್ನಪ್ಪ ಪಂಡ್ರ ಕಾರಣ ಉಂಟು ನಿಜವಾದ ಇನ್ನುಂಟ ಏರ್ಗಳ ಗೊತ್ತಿದೆ ಮೂರು ತಕ್ಕ ಏರ್ಗಳು ಗೊತ್ತಿದೆ ಇನ್ನಿ ಸತ್ಯ ಪಡಲಿಲ್ಲ. ನಿಜವಾದ ರವಿಚಂದ್ರನ ಪುದಾರಿ ಒರಿಜಿನಲ್ ಪುದಾರ್ ಧರ್ನಪ್ಪೇನ್ ಜಾತಕದ ಪುದಾರ್ ಧರ್ನಪ್ಪ ಜಾತಕದ ಪುದಾರ್ ಧರ್ನಪ್ಪೆಂದು ಪಿಕ್ಚರ್ಗೆ ಬತ್ತೇಕ ರವಿಚಂದ್ರನ ಆಯ್ತು ಅಂದ. ಮೇಡಮ್ ನಮಸ್ತೆ. ನಮಸ್ತೆ. ಹೇಗಿದ್ದೀರಿ? ಐ ಆಮ್ ಗುಡ್. ಗುಡ್. ಇವರೇ ನಮ್ದು ಪ್ರೊಡ್ಯೂಸರ್. ಓ ಹೌದಾ? ಸೂಪರ್ ಕಂಡಿದ್ದಾರೆ. ಅವ್ರ ಡ್ರೆಸ್ ಹಾಕಿದ್ದು ಒಂದ್ ಸ್ವಲ್ಪ ಕೂಡ ಗೊತ್ತೇ ಆಗ್ತಿಲ್ಲ. ಓ ಪುನಃ ಡ್ರೆಸ್ ಹಾಕಿದ್ದು ಗೊತ್ತಾಗಲ್ಲ. ಅದು ಇನ್ನು ಕೂಡ ಹಾಕ್ಲೇ ಇಲ್ಲ, ಖಾಲಿ ಚಡ್ಡಿಯಲ್ಲಿ ಇರೋದು. ಅವು ಅಲ್ಲ ಕಣ್ಣು ಆಪರೇಷನ್ ಮಾಡಿದ ಅಂಚ. ಅದು ಟ್ರಾನ್ಸ್ಪರೆಂಟ್ ಡ್ರೆಸ್ ಅಲ್ವಾ? ಟ್ರಾನ್ಸ್ಪರೆಂಟ್ ಡ್ರೆಸ್ ಅಲ್ಲ, ಅದು ಖಾಲಿ ಚಡ್ಡಿ ಮಾತ್ರ, ಡ್ರೆಸ್ ಹಾಕ್ಲಿಲ್ಲ. ಅದು ಮೇಯಲ್ಲಿ ಇರೋದು ರೋಮ್ ಅದು. ಡ್ರೆಸ್ ಬತ್ತಿಗಿರೋ ಸೈಪ ಮಾರ ಡ್ರೆಸ್ ಪಾಡ್ತಿ ನಾಚಿಕೆಟ್ಟು ಜನ ಅಂದೆ. ನಮ್ಮ ಕಾನ್ಸೆಪ್ಟ್ ನಾಚಿಕೆಟ್ಟಿ ಕಾನ್ಸೆಪ್ಟ್. ನಾನೇನೋ ನೀವು ಬಟ್ಟೆ ಹಾಕೊಂಡಿದ್ದೀರಿ ಅಂತ ಅನ್ಕೊಂಡು. ಪರವಾಗಿಲ್ಲ ನೀವು ಖುಷಿ ಸಾರಿ ಎಲ್ಲ ಸೀದಾ ಹೋಗ್ಬಿಟ್ಟೆ. ಅಲ್ಲಲ್ಲ ಅಲ್ಲ ನಾನು ಪೆರಡಿ. ನೀವಿಂತ ಆ ರೀತಿಯಲ್ಲಿ ಕೇಳಿದ್ದು
ಅಲ್ಲ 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 ನಿಮ್ಮನ್ನು ನೋಡುವಾಗ ಉಂಟಲ್ಲ ಒಂದು ಇಂಟ್ರೆಸ್ಟ್ ಬರ್ತದೆ, ಹೇಗೆ ಫಿಗರ್ ಮೇಂಟೈನ್ ಮಾಡಿದ್ದೀರಲ್ಲ. ಇವರು ಹೇಗೆ ಫಿಗರ್ ಮೇಂಟೈನ್ ಮಾಡಿ, ಇದರಲ್ಲಿ ಫಿಗರೇ ಇಲ್ಲ, ಅದರಲ್ಲಿ ಫಿಗರ್. What is the secret of my allergy? ಎಲರ್ಜಿ ಎನರ್ಜಿ ಎಲ್ಲ ಒಡೆ ಕಿಮ್ಮದು ನಾಚಿಕಟ್ಟ ಗೊತ್ತಾಗ್ಬಿಡು. ಎನರ್ಜಿ ಎನರ್ಜಿ Allergy. ಖುಷಿಬುಗು ತುಳುವರ್ಪಣ ಏನ್ ಸಾ ಮೂಳೆ ಬಿಟ್ಟು ಶೂಟಿಂಗ್ ಆಗ್ಬಿಡತ್ತ ಕುಸುಬು ತುಳು ನೀರು ನಿಲ್ಬೇಕಾ? यार कुठल्याही मस्त मूवी मला त्याच्या थोडी शोभपाती. ಓ ನೈಸ್ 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 ಭಾರಿ ಖುಷಿ ಆಗುತ್ತೆ. ಖುಷಿಬು ಇರೆಗೆ ತುಳುಟು ಬೆನೋಲಿಯಾ ತುಳು ಪಿಕ್ಚರ್ ಬೆನೋಲಿಯಾ ಬೆನಿ ಪನ್ನಗ ನಮಕ್ ಬಾರಿ ಒಂಜಿ ಎಡ್ಡೆ ವಿಷಯ ದಾಯನ ಪನ್ನಗ ಒಂಜಿ ಕಾಂಡೆ ಪುಲ್ಯ ಕಾಂಡಲಕ ಪೇಪರ್ ಬಾರ್ದಿ ಆಚೆ ತಂದೆ ಊದು ಬತ್ತಿ ಒಂತರ ರೈಲ್ ಬಾಡೆ ಪೇಪರ್ ಬಾರ್ದಿನೊಂದು ಊದುಬತ್ತಿ ಮಾಡ್ದಿನೊಂದು ಊದುಬತ್ತಿ ಮಾಡ್ದಿನೊಂದು ಅವತ್ತೊಂದು ಪೆತ್ತ ಗಿಡ ಹತ್ತಿದಿನೊಂದು यार ಏತ್ ಕರೆಕ್ಟ್ ಕೋರ್ದೆ ಪೀದಿಗಿದೆ ಏತ್ ಜಾಲಗ ಅಂಬೆ ಆಗ್ತಿದೆ ಅನ್ಪೋಡು ಹೆಚ್ಚು ಹಣ್ಣು ಉನ್ಮತ್ತದಾದೆ ಸರ್ ಇರೇ ಒಂಚೂರು ಡೌಟ್ ಒಂದು ಆ ಕೋರ್ದ ಪಿ ಎಪ್ಪ ಅಂಬಿ ಪಾಡ್ನೆ ಬಂದು ಸರ್ ಸರ್ ಅಕ್ಕಿ ಪಣ್ಣ ನಂಬರ್ ಸರ್ ಈತ ಬಂದ ಸ್ಟಾರ್ ಆಕ್ಟರ್ ಆಗಲಿ ಅದೇ ಮನ್ನಸ್ತಿಗೆ ಇಂಚಿ ಸರ್ ಒಂಜಿ ರೋಲ್ ಕೊರ್ನ ಆ ಐಟು ನೊರೆಕಾಯ ಪ್ರವೇಶ ನೊರೆಕಾಯ ಪರಕಾಯ ಪ್ರವೇಶ ಪರಕಾಯ ಪ್ರವೇಶ ಇತ್ತಂಜಿ ಪೇರ್ ಮಾನ ರೋಲ್ ಕೊರ್ನ ಸರ್ ಕುಸುಬುಗು ಆ ಪೇರ್ದ ಪಾತ್ರ ಉಲೈ ಬೋಪೆನ ಪೇರ್ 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 ಪೀರ್ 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 ಬಾಜನ ತುಲೈ ದೇಕದು ಬರ್ಪಾಲ್ ಆ ಭಾಜನ ಏತು ಮಲ್ಲಪ್ಪುಡ್ ಮಾರೆ ಪರಕಾಯ ಪ್ರವೇಶ ಆಪೇರ್ ಸರ್ ಇನ್ವಾಲ್ವ್ಮೆಂಟ್ ಆಪಿ ಒಂದು ಸರಿ ಎಂಟು ಭಾರಿ ಖುಷಿ ಅಂಡ್ ನಿಕ್ಲಿಗೆ ತುಳುಕ್ ಮತ ಎಂಚ ಬೆರಲೇತ ಒಂದು ರವಿ ಪೊಪ್ಪಂಚಲ್ಲಿ ಆರು ಅರ್ನಾತಿ ಒಳ್ಳೆರು ಮಿಜಾರ್ದ ಪದ್ಮಪ್ಪನ ಕೇಳ ರವಿಚಂದ್ರನ ಪಪ್ಪನ ಕೇಳಿ ರವಿಚಂದ್ರನ ಪಪ್ಪ ತೀರ್ದೇರಿ ಎನ್ನ ಪಪ್ಪ ಆಕ್ಸಿಡೆಂಟ್ ಅದು ಕೋಡಿ ಮೇಲೆ ನಿನ್ನ ಪಪ್ಪಗೆ ಮಣ್ಣು ಬರಕ್ಕೆ ರವಿಚಂದ್ರನ ಪಪ್ಪನ ಕೇಳಿ ಅಪ್ಪಾಜಿ ನನ್ನ ಅಪ್ಪಾಜಿ ಎಲ್ಲಿ ನೋಡಿದ್ರು ಅಲ್ಲಿ ಇರ್ತಾರೆ ನನ್ನ ಅಪ್ಪಾಜಿ ಅವ್ರು ಎಲ್ಲಿ ಹೋದ್ರು ನನ್ನನ್ನು ನೋಡ್ತಾ ಇದ್ದಾರೆ. ಯಾಕಂದ್ರೆ ನನ್ನ ಅಪ್ಪಾಜಿ ಅವರು ಅತಲ ವಿತಲ ಪಾತಾಳ ತಲಕೆಲಲ್ಲಿದ್ದರು ನನ್ನನ್ನು ಗಮನಿಸ್ತಾ ಇದ್ದಾರೆ ನನ್ನ ಅಪ್ಪಾಜಿ. ನಿನ್ನ ಕಂಗಳ ಬಿಸಿಯ ಹನಿಗಳು ನೂರು ಕಥೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಏಳು ಸುಳ್ಳು ಹೇಳಿವೆ. ಒಂಜಿ ಸುಳ್ಳುಡೆ ನಾಚಿಕಗಳನ್ನು ನಾಚಿಕ ಗೊತ್ತಾರ ರವಿಚಂದ್ರನ್ ರಾಜಕುಮಾರ ಇಂಚಿನ ಮಾರ ಏ ಸೂಪರ್ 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 ಊಟ ಮುಟ್ಟ ಮಲೆ ಮಂಗಳವನ್ನ ಬಂಗಾರ ಮಾತ್ರ ಬೊಂಡಿಜ್ಜಿ ನಮ್ಮ ಎಂಜಿನ ಮಾತ್ರ ಪಾಸ್ ನಾವು ಏನು ಮಾತ್ರ ಪಾಸೆ ನಮ್ಮಿದ್ದೇನು ಮಂತ್ರಿಲ್ಲ ಪಾಸ ಆ ಅಪ್ಪಂಡಿಗೆ ಆನಿತ್ತೆ ಕಲ್ಪ ರಾಜ ದೇವಸ್ಥಾನ ಗತಿಪೋಯಿ ಅದನ್ನ ಶೋಕಾಂಡ ಏನು ಅಂಡಿ ಅಡ್ಡಿ ನಾನು ಅನ್ಪಾರೆ ತಪ್ಪು ಕೂತಿದ್ದು ನಾನು ಸೂಪರ್ ಆಗ್ತದೆ ಎಂಚಿನ ಕಂಠ ನಮ್ಮ ರವಿ ಸರ್ನ ಐದೊಕ್ಕ ಸೊಂಟ ಖುಷಿಗುಣ ಆ ಸೊಂಟ ಈ ಕಂಠ ಒಲ್ತು ಕಂತ ಕುಂಟ ಒಲ್ತು ಕಂಠ ಸೂಪರ್ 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 ಇದಕ್ಕಿಂತ ಕಂಠ ಸೊಂಟ ಬಂದ ಸೂಪರ್ ಸೂಪರ್ ಪಿಕ್ಚರ್ಗೆ ಕಾಸ್ಪೋಟ ನಿಗಂಟ ಸರ್ ಕಾಸ್ಪೋಟ ನಿಗಂಟ ಎಷ್ಟು ಮುಗಲೆ ಬೋಡು ಸರ್ ಒಂದು ಜ್ಯೂಸ್ ಬರಲಿ ಕ್ಯಾರೆಟ್ ಜ್ಯೂಸ್ ಹೌದು ಕ್ಯಾರೆಟ್ ಜ್ಯೂಸ್ ಒಂದು ಲಿಂಬೆದ ಜ್ಯೂಸ್ ಬರ ಮೂಜಿ ಕ್ಯಾರೆಟ್ ಜ್ಯೂಸ್ ಮೂಜತ್ ನಿಕ್ಲ ಬೇಡ ಆ ಮೂಜರೆ ಕ್ಯಾರೆಟ್ ಜ್ಯೂಸ್ ಅರೆ ನಿಕ್ಕೆ ಎಲ್ಲಿ ಐತೆ ಅಮ್ಮೇರಿ ತಪ್ಪು ಅಂತೇಳಿ ಎಲ್ಲಿ ಜೀವಾಗ ಯಾವ್ದವು ಈತ ವಿಷಯ ರವಿ ಸರ್ನ ಕಂಠ ಭಾರಿ ಖುಷಿ ಅಂಡ್ ಹೆಂಗ್ ಕೊಂಚಿ ಸಿಚುವೇಶನ್ ಕೊಡ್ತ ಎನ್ನ ಸ್ಕ್ರಿಪ್ಟ್ ಒಂದು ಸಿಚುವೇಶನ್ ಸಂದರ್ಭ ಪಡ್ಕೊಂಡು ಒಂದು ಮುಂಡು ಪಾಳ್ಯ ಪಡ್ಕೊಂಡು ಒಂದು ಭಾರಿ ಡೇಂಜರಸ್ ಗ್ಯಾಂಗ್ ಮುಂಡು ಬಾಲ್ಯ ಅವ್ರು ದಂಡು ಪಾಳ್ಯ ಬೇತೆ ಒಂದು ಮುಂಡು ಪಾಳ್ಯ ಮಾಡೋದಿತ್ತು ಮಾತಾಡ ಖಾಲಿ ಮುಂಡು ಮಾತ್ರ ಮಾಡಿ ಗೊತ್ತಾಯ್ತಾ ಆ ಮುಂಡು ಪಾಳ್ಯ ಗಿರಿಜಾ ಪನ್ಪನ ಒಂಜಿ ಪುಂಜು
ಗಿರಿಜಾ ಪನ್ಪನ ಒಂಜಿ ಪೊಂಜು ಗಿರಿಜಾಗ ಪ್ರಾಯ ಇರ್ತಿ ಒಂಜಿ ಆಸ್ಪತ್ರೆ ನಾವು ಬರ್ತಿ ತುಂಬಾ ಗಿರಿಜಾ ಪನ್ಪನ ಒಂಜಿ ಪೊಂಜು ಆ ಪೊಂಜು ಒಂಜಿ ಕಡೆ ಒಂಜಿ ಐಟಮ್ ಲಕ್ಕದ ಐಟಮ್ ಲಕ್ಕದು ಒಂಜಿ ಕಡೆ ಇಟ್ಕೊಂಡು ದೀತು ದೆಂಗ ದೀದು ಬಯ್ಯ ಅನ್ನಕ ಕೂಡ ಪೋದು ಅವೆನ್ ದೆಪ್ಪರ ಪೋನಕ ಕತ್ತಲೆ ತೋಜಿ ಈ ಒಂಜಿ ಸಿಚುವೇಶನ್ ಎಂಕ್ ಸಾಂಗ್ ಬೋಡು ರವಿ ಸರಿ ಬರೆಯೋಡು ರವಿ ಸರಿ ಪನು ಸಾಂಗ್ ಉಂಡ ಇಜ್ಜಿ ನಡಜ್ಜಿ ಎಂಡ ಏಪಲ ಒಂದು ಉಂಡ ಎಂಡ ಒಂದು ಏಪಲ ಕೋಟ್ಲೆ ಸುತ್ತ ಎಂಕ್ ಶ್ರುತಿ ಬೋ ಕುಸುಬ್ಗೆ ಮುಡ್ಕೊರ ಕಾಸು ನೋಡಿ ಚಿತ್ರ ಬಲ ಹಲೋ ಯಾನ ಅವೇನು ಬನ್ನಿ ಎಂಕ ಶ್ರುತಿ ಬೋಡು ಯಾನ ಪಗ ಯಾನ ಅರೆಗೆ ಬೋಡ ಸಿಚುವೇಶನ್ ಲಕ್ಕ ಇರ ಪೋತಿನ ಅಂಚಾದ ಗಿರಿಜಾ ಪಂಪಿನ ಪಂಪಿ ಬೀತಿನ ತತ್ತಡದೆ ಗಿರಿಜಾ ಚಿಲಿನೊರ ಪೊತ್ತವುದೇ ಬೀತಿನ ತತ್ತಡದೆ ಗಿರಿಜಾ ಚಿಲಿನೊರ ಪೊತ್ತವುದೇ ಸತ್ಯ ಬನಡು ರವಿಚಂದ್ರನಿಗೆ ಯಕ್ಷಗಾನ ಇಂಚೆ ಗೊತ್ತು ಯಕ್ಷಗಾನ ಇಂಚೆ ಗೊತ್ತು ಕೂಡೊಂದು ವಿಷಯ ಏರ್ಗಳ ಗೊತ್ತು ಇನ್ನು ಲೀಕ್ ಔಟ್ ಆಕ್ಚುಲಿ ರವಿಚಂದ್ರನ ಅಮ್ಮೇರಿ ವೀರಸ್ವಾಮಿ ಬಾರಿ ಮಲ ಮೈಸೂರು ವೇಸದಾರಿ ಭಾರಿ ಪುದರ್ದ ವೇಸದಾರಿ ಅಂತ ಆ ನೆತ್ತಿನ ಬೈದಿಲ್ಲ ರಕ್ತ ಬೈದಿಪ್ಪ ಸಯ್ಯೋನುಲ್ಲ ಮೂಡು ರಕ್ತ ಕಟ್ಟ ಬೈದು ಒಂದು ಇತ್ತೆ 6 ವಾಮೇಲೆ ನಡೀತೀನಿ 6 ವಾಮೇಲೆ ನಡೀತೀನಿ ವೀರಸ್ವಾಮಿ ಈ ಎತ್ತರ ಮೇಲೆ ತೂತಾರೆ ಯಾನ ಆಚೆ ಮೇಲೆ ತೂತೆ 6 ಎಲ್ಲ ಮೇಲೆ ನಡೀತೀನಿ ಅಂದ ಆವಲು ಮಾರ ಬಾರಿ ಬಾರಿ ಖುಷಿ ಒಂಜಿ ತುಳುನಾಡ್ದ ಒಂಜಿ ಕಲೆನ ತೆರೆಯಂದಿರ್ತಾರೆ ಏಕ ಅವು ಬಾರಿ ಖುಷಿ ಈ ಪಿಕ್ಚರ್ ಉಂಟತ್ತೆ ಖಾಲಿ ತುಳುತು ಮಾತ್ರ ಯಾನು ಬೆತ್ತ ಬೆತ್ತ ಭಾಷೆ ತೆಪ್ಪೆ ಬೆತ್ತ ಬೆತ್ತ ಪೂರ ಭಾಷೆ ತೆಪ್ಪೆ ತುಳು ಆಯ್ಬೇಕು ತಮಿಳ್ ತಮಿಳ್ ಒಂದು ಸಿಚುವೇಶನ್ ಬಂದಾಗ ಒಂಜಿ ಪದ್ಯ ಬಿಡು ಉಂದೆಲ್ಲ ರವಿ ಸರಿ ಬರೆಯೋಡು ರವಿ ಸರಿ ಬರೋದು ಈಗ ತಮಿಳ್ ಬರ್ಪುಡ ದಾದಬಂಡೆ ಅದು ತಮಿಳ್ ಅದೇನಿ ಸರ್ ಈ ದಾದ ಎರಡು ಮಾತೇರ್ನಿ ಅದು ಕೇಳಿ ಸರ್ ಒಂದು ಬಾಯಿ ಹೊತ್ತು ತಮಿಳ್ ಅತ್ತತ್ತು ಈ ಎರಡು ಮಾತೇರ್ನು ನರಮಂಡಿ ಒಂದು ಇರಡ ತಮಿಳ್ ಹತ್ತದ ಬರ್ತೀವಿ ನಮ್ಮದು ತಮಿಳ್ ಬರ್ಬಿಟ್ಟಿಗೆ ಬರ್ಬಿಟ್ಟಿಗೆ ಅಪ್ಪಗಂಡ ತಮಿಳ್ ಬರ್ತೆ ಅಂತ ತಮಿಳ್ ಬರ್ತೆ ಅವ ಯಾ ಬಂದ್ರೆ ಹೊಸ ವಿಷಯ ಹೊಸ ಪಣ್ಣಾಗ ಇನ್ನು ಮುಟ್ಟ ಉಲ್ಲ ಬರಂದಿನ ಅವ ಅವ ಅದರ ವಿಚಾರದ ಬಗ್ಗೆ ನಾನು ಗೊತ್ತಿಗೆ ಕಾಲವಿಂದ್ರಿ ಕಾಲವಿಂದ್ರಿ ಆಟ್ರವ ಸಿಂದ್ರಿಲಾಕಿ ರಂದ್ರಿ ಮಾಲಪ್ಪ ಆಟ್ರವ ಸಿಂದ್ರಿಲಾಕಿ ಕಂದಲಾಲ ಸಿಂದ್ರಿಲಾಕಿ ವರ್ಮ ಸೂಪರ್ ಸೂಪರ್ ರವಿ ಸರ್ ಪಾಡ್ಯ ಕಾಸ್ ಪಾರ್ಟ್ನರ್ ನಿಗಂಟು ಇತ್ತೆ ಪದ್ಯ ಸೂಪರ್ ಅಂಡ್ ಆರ್ಟಿಸ್ಟ್ ಆಗಿ ಬರೋ ಓಕೆ ಅಂಡ್ ಓಕೆ ಮತ್ತೆ ನಂಬಿಕೆ ಆಗುತ್ತೆ ಸರ್ ನಂಬಿಕೆ ಸರ್ ಡಿಲೇ ಮಾಡ್ಬೇಕು ಸರ್ ಅಕಲೆ ಅಡ್ವಾನ್ಸ್ ಮಾಡ್ಬೇಕು ಸರ್ ಅಡ್ವಾನ್ಸ್ ಮಾಡ್ಬೇಕಾ ಅಕಲೆಗೆ ರವಿಚಂದ್ರ ಬಂದು 5 ಲಕ್ಷ ಯಾವತ್ತಾ ಯಾವ ಜಾಸ್ತಿ ಕೊಡ್ಪೆ ಅಂತ ಬೋಡಿತ್ತು ನುದಿಕ್ಕ 5 ಲಕ್ಷ ರೂಪಾಯಿ ಕುಸುಬುಗಳ ಬಾರಿ ಡಿಮ್ಯಾಂಡ್ ಉಂಟು 5 ಲಕ್ಷ ರೂಪಾಯಿ ಉದಾರೆ ರವಿಚಂದ್ರ ಬಂದ ಕೆತ್ತು ಪದ್ಮ ಒಂದು ಬರೆಯೋದು ಪ್ಯಾರಾಡಿ ಬರಲ್ಲ ಸರಿ ಹಲೋ ಹಲೋ ದಾದಾರುಣ ಮುಗಿ ವಾಕರ್ಮ ಮದ್ವೆ ಬಂತೀನಿ ನಾಯಿ ತಾನೆ ಇತ್ತಿ ಮದ್ವೆ ಜನ ತಾನೆ ನಿನ್ನ ಅಪ್ಪೆಗೆ ಇಷ್ಟ ಇಜ್ಜ ನಿನ್ನ ಇಲ್ಲಿ ಪಕ್ಕದ ನಿನ್ನ ಅಪ್ಪೆನ ಹೋಯ್ತು ಅಂತ ಬರ್ತದೆ ಪೆಟ್ರೋಲ್ ಮೇಲೆ ತೂಕ ಕೊಡ್ತಾ ಇದ್ದಿ ಅರುಣ
ಎಂಕ್ 4 ತಿಂಗಳು ಕೂದಿವೆ ತತ್ತೀನಿ ಇಂಜಲ ಇಂಜಬಲ ಇಂಜಬಲ ಭಾರಕಿಷಣೆ కొంచెం టాలెంట్ ఇచ్చిన కొంచెం డెడికేషన్ ఇచ్చిన మంచి నాలుగు యాక్టింగ్ ఎంత తుడిపించారు మల్పుడు ఏత కాసు ఖర్చు వాళ్ళకి ఎంత తుడిపించారు మల్పునే నీకంటే ಪಾತರಿಯಾ ಮಿಸ್ ಕಾಲ್ ಬರ್ಲಿ ಇತ್ತಲ್ಲಿ ಮಿಸ್ ಕಾಲ್ ಎಂತ ಬರ್ತೀನಿ ಹಲೋ ಪನ್ನ ಪಪ್ಪ ಹೊರ ಬೇಗ ಬಲೆ ಪಪ್ಪ ಅಮ್ಮಗೆ ಜೋರು ಗಂಜಿ ಬೇನೆ ಪಪ್ಪ ನಮ್ಮ ಹಾಸ್ಪಿಟಲ್ಗೆ ಬೈದೆ ಪಪ್ಪ ಪಪ್ಪ ಎಂಗೆ ಮಸ್ತ್ ಬೋಡಿಗೆ ಉಣ್ಣು ಪಪ್ಪ ಬೇಗ ಬಲೆ ಪಪ್ಪ ಪ್ಲೀಸ್ ಪಪ್ಪ ಕಾಲ್ ಬರ್ದು ನೀನು ಫೋನ್ ತಪ್ಪಿಚಾರ ಬಾಳ ಪಂಡದು ಇನ್ನೇನು ಬರ ಅನ್ಕೋನಿ లేకపోతే ఈడ కాసు బంగారు పడుతుందా ఐకు బొడిదర ప్లాన్ నేను నమ్మొచ్చు సార్ ಗೊತ್ತು ಸರ್ ಏಕ್ ಪೂರ ಗೊತ್ತಿದ್ಯಾ ಬಾರಿ ಮಾತಾಡೋ ಬಾರಿ ಮಾತಾಡು ಪಾಪಯ್ಯ ಬೊಡಿಟಿ ಏನನ್ನ ಲವ್ ಮಾಡ್ತು ಮತ್ತೆ ನಾನು ಗೊತ್ತುಂಡ ಅಲ್ಲ ಅಲ್ಲ ಅಮ್ಮೇಡ ಬೋಡಿದ ಕಾಸುಂಡು ಎಂಕೋಸ್ಕರ ಎನ್ನ ಪಿರಿಯಡ್ ಬತ್ತಿನಲ್ಲ ಯಾನೇ ತಪ್ಪು ಮಾಡ್ತು ಕಾಲು ಹೋಗಿ ಚಾತ ವಿಷಯಗಳಂತ ಗಲಾಟೆ ಮಾಡ್ತು ಬತ್ತ ಗೊತ್ತುಂಡ ಎನ್ನ ಬಾಲೆ ಸುಳ್ಳು ಬಂದ್ಬಿಡ ಹುಷಾರಿಚ್ಚಿಗೆ ಯಾನಂತ ಅಕ್ಕಲೊಟ್ಟಿಗೆ ಉಪ್ಪುಡತ್ತ ಯಾನ್ ಯಾಪಿದಾವೆ ನಿಖುಲ್ ತಾಳ ಮಂಡೆ ಚೊಲ್ಕೊಚ್ಚಿ ನಿಖುಲ್ ಒಂದು ಕೆಲಸ ಅನ್ಪಿ ಪಿಕ್ಚರ್ ಯಾನ್ ನನ್ನರ ಮಾಡ್ತಾರೆ ಅವು ಪಾಡ್ದಿನ ಕಾಸು ಉಪ್ಪಡು ನಿಕ್ಲಿಗೆ ಉಪ್ಪಡು ಇಲ್ಲದ ಮಂಡೆ ಚೋಡ್ದಾದ ನಮ್ದು ಬಕ್ಕಾರ ಈ ಕಾಸು ಬತ್ತ ಒಂದು ನಂಕದಾದ ನಾ ತಪ್ಪತ್ತ ನಮ್ಮ ಒಚ್ಚಿ ಮಾಡ ಒಂದು ಇಲ್ಲು ಬೆಲ್ಲ ಕಾಡ ಮಾಡ ನಮ್ಮ ಎಂಚಾಲ ನಮ್ಮ ಬೆಂದಿನ ಒಚ್ಚಿ ಉಪ್ಪಡು ನಿಕ್ಲಿಗೆ ತುಳುನಾಡ್ತಾಕಲು ಅಂಚಿನ ಜನಕುಲತ್ತೆ ಯಾನ್ ಪಂಡತ ಬೊರ್ಚಿ ಬಂದೆ ಯಾನ್ ಎಂಚರ್ ಬಗೆರ್ತಿಲ್ಲ ಯಾನ್ ಸುಧಾರ್ಪ ಹೆಂಗ್ ಬೊರ್ಚಿ ಪಿಕ್ಚರ್ ನನ್ನ ನೋಡ್ಬೇಕ ಬರ್ಬೇನೆ ಸೀದ ಪೋಯಿನಿ ಪೋರ ಕಾರಣ ಉಂಟು ನಾನೇ ಆ ಜನ ಸೈನೇ ಬಾರ್ತಿಚ್ಚು ಮಾರ ಅದೇ ಯಾನ್ ಕೇಳಿ ಒಂದು ಡ್ರಾ ಅಂದ ಡ್ರಾ ಅರೇಂಜ್ ನಾವಲ್ಲ ಕಿಡಿಪ್ಪ ಇದ್ದಾನೆ ಬಾಯ್ದ ಮಾತ್ರ ಕೇಳಿ ನಿನ್ನ ನಮ್ಮ ದಾದ ಅಲ್ಪುಗ ನಿನ್ನ ಕೊಕ್ಕರೆ ಮಲ್ತದ ಈ ಎಂಕ ಬೂಡು ಯಾನ್ ನಿಕ್ಕ ಬೂಡು ಯಾನ್ ದಾದ ಮಲ್ಪುಡು ಈ ಕೆರೆಟ್ ಓಡ ಬೂಡು ಇಲ್ಲಿಗೆ ನಮ್ಮ 2 ದಿವಸಗಳ ಕಾರ್ಯಕ್ರಮ ಮುಕ್ತಾಯವಾಗ್ತಾ ಇದೆ. ಎಲ್ರಿಗೂ ಶುಭರಾತ್ರಿ ಹೇಳುವ ಮೊದಲು ಒಂದು ವಿಚಾರ, ನಮ್ಮ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಸಮೀಪದ ಶ್ರೀ ದುರ್ಗಾ ಪರಮೇಶ್ವರಿ ವಿದ್ಯಾಸಂಸ್ಥೆಗಳ ವ್ಯವಸ್ಥಾಪಕರು, ಪ್ರಿನ್ಸಿಪಾಲರು, ಮುಖ್ಯೋಪಾಧ್ಯಾಯರುಗಳು ಮತ್ತು ಅಧ್ಯಾಪಕ ವೃಂದ ತಮ್ಮ ಹೃತ್ಪೂರ್ವಕ ಅಥವಾ ತನುಮನ ಧನ ಸಹಾಯ ನೀಡಿದೆ. ಅಲ್ಲದೆ ಯಕ್ಷಗಾನಕ್ಕೆ ಅವಶ್ಯವಾದಂತಹ ಮೇಜು, ಪೀಠೋಪಕರಣಗಳು ಇತ್ಯಾದಿಗಳನ್ನು ಒದಗಿಸಿದ್ದಾರೆ. ಊಟದ ಬಟ್ಟಲು ಕೂಡ ಶಾಲೆಯಿಂದಲೇ ವ್ಯವಸ್ಥೆ ಮಾಡಿದ್ದಾರೆ. ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ 2 ದಿವಸಗಳು ನಮ್ಮೊಂದಿಗಿದ್ದು ಸಹಕರಿಸಿದ್ದಾರೆ. ಅವರಿಗೆ ಪ್ರತ್ಯೇಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ನೀರಿನ ವ್ಯವಸ್ಥೆಯನ್ನು ಮಾಡಿದಂತಹ ಸಮೀಪದ ವಿಷ್ಣು ಆಚಾರ್ಯ ಮತ್ತು ಶಿವರಾಮಾಚಾರ್ಯ ಸಹೋದರರ ಇಬ್ಬರಿಗೂ ಕೂಡ ನಾವು ಪ್ರತ್ಯೇಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಕೊನೆಯ ಹಂತದಲ್ಲಿ ನಮ್ಮ ನಿರೀಕ್ಷೆಗೂ ಮೀರಿ ಜನ ಸೇರಿದ ಕಾರಣ ಆಸನದ ವ್ಯವಸ್ಥೆ ಸ್ವಲ್ಪ ಕಡಿಮೆ ಆಗಿತ್ತು. ಆವಾಗ ಸಮೀಪದ ರೇವತಿ ಮುಂಚಿಕಾನ ಇವರು ನಮಗೆ ಆಸನದ ವ್ಯವಸ್ಥೆಯನ್ನು ಉಚಿತವಾಗಿ
ಒದಗಿಸಿದ್ದಾರೆ. ಅವರಿಗೆ ಪ್ರತ್ಯೇಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಊಟಕ್ಕೆ ಯಾರಾದರೂ ಬಾಕಿ ಇದ್ದಲ್ಲಿ ರಾತ್ರಿಯ ಭೋಜನವನ್ನು ಸೇವಿಸಿ ತೆರಳಬೇಕಾಗಿ ಇನ್ನೊಮ್ಮೆ ಪ್ರೀತಿಪೂರ್ವಕ ಕೇಳಿಕೊಳ್ತಾ ಇದ್ದೇವೆ. ಇದೊಂದು ಪ್ರಕಟಣೆ. ಸಂಘದ ಸದಸ್ಯರುಗಳು ದಯವಿಟ್ಟು ನಮ್ಮೊಂದಿಗೆ ಸಹಕರಿಸಬೇಕು, ಸ್ವಲ್ಪ ಹೊತ್ತು ನಿಲ್ಲಬೇಕು. ಅತ್ಯವಶ್ಯಕ ಶುಚೀಕರಣ ಕಾರ್ಯಗಳನ್ನು ಮಾಡಿದ ಬಳಿಕ ನಾವು ತೆರಳಬಹುದು.